ಮಿತ್ತ ಏರ್ದು ತಿರುಗಿ ನಾರು ಏರುಗಾ ಏರ್ದು ತಿರುಗಿ ನಾರು ಏರುಗಾ ಭದ್ರ ಕಲ್ಕಿ ಅಯವದನ ದೇವರತ್ತೆಗ ಭದ್ರ ಕಲ್ಕಿ ಅಯವದನ ದೇವರತ್ತೆಗ ಪತ್ತು ರೂಪ ಭೂಮಿ ಮಿತ್ತ ದೆತ್ತಿ ನೇರುಗಾ ಪತ್ತು ರೂಪ ಭೂಮಿ ಮಿತ್ತ ದೆತ್ತಿ ನೇರುಗಾ ಮಲ್ಲ ಶಕ್ತಿ ಪಡೆಯಿ ರಾಮ ದೇವರತ್ತೆಗ ಲೇ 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 ಗಾ ಲೇ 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 ಗಾ ಲೇ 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 ಗಾ ಲೇ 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 ಗಾ ಲೇ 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 ಗಾ ಲೇ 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 ಗಾ ಲೇ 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 ಗಾ ಲೇ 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 ಗಾ ಸದನಾಕ ಬಂದ ಮುದದಿ ಮುಕುಂದ ಸದನಾಕ ಬಂದ ದದಿಯ ಮೀಸಲು ಬೆಣ್ಣೆ ತಿಂದ ನಿನ್ನ ಕಂದ ಆನಂದ ಗೋಪಿಕೆ ನಿನ್ನ ಮಗ ಜಾರ ಇವ ಚೋರ ಸುಕುಮಾರ ಗೋಪಿಕೆ ನಿನ್ನ ಮಗ ಜಾರ ಇವ ಚೋರ ಸುಕುಮಾರ ಗೋಪಿಕೆ ನಿನ್ನ ಮಗ ಜಾರ ಇವ ಚೋರ ಸುಕುಮಾರ ಮುದದಿ ಮುಕುಂದ ಸದನಾಕ ಬಂದ ಮುದದಿ ಮುಕುಂದ ಸದನಾಕ ಬಂದ ನದಿಯ ಮೀಸಲು ಬೆಣ್ಣೆ ತಿಂದ ನಿನ್ನ ಕಂದ ಆನಂದ ಗೋಪಿಕೆ ನಿನ್ನ ಮಗ ಜಾರ ಇವ ಚೋರ ಸುಕುಮಾರ ಗೋಪಿಕೆ ನಿನ್ನ ಮಗ ಜಾರ ಇವ ಚೋರ ಸುಕುಮಾರ ಮಾರನ ಪಿತತ ಮನೆಯೋಳು ಪೊಕ್ಕ ಮಾರನ ಪಿತತ ಮನೆಯೋಳು ಪೊಕ್ಕ ಹಿಡಿಯ ಹೋದರೆ ಕೈಗೆ ಸಿಕ್ಕ ಹಿಡಿಯ ಹೋದರೆ ಕೈಗೆ ಸಿಕ್ಕ ನೋಡಿ ನಕ್ಕ ಭಾರಿ ಢಕ್ಕ ಗೋಪಿಕೆ ನಿನ್ನ ಮಗ ಜಾರ ಇವ ಚೋರ ಸುಕುಮಾರ ಗೋಪಿಕೆ ನಿನ್ನ ಮಗ ಜಾರ ಇವ ಚೋರ ಸುಕುಮಾರ ಹರೆಯಾದ ಪೋರಿ ಜರದ ಕಂಗೋರಿ ಹರೆಯಾದ ಪೋರಿ ಜರದ ಕಂಗೋರಿ ಭರದಿಂದ ಸೀರೆಯ ಸೆಳೆದ ಭರದಿಂದ ಸೀರೆಯ ಸೆಳೆದ ಕರವ ಪಿಡಿದ ಮಾನ ಕಳೆದ ಗೋಪಿಕೆ ಮಗ ಜಾರ ಇವ ಚೋರ ಸುಕುಮಾರ ಗೋಪಿಕೆ ಮಗ ಜಾರ ಇವ ಚೋರ ಸುಕುಮಾರ ಬಹಳ ದಿನವಾಯ್ತು ಕೇಳುವುದ್ಯಾಂಗೆ ಬಹಳ ದಿನವಾಯ್ತು ಬೇಳುವುದ್ಯಾಂಗೆ ಗೋಪಾಲನ ಮನಸ್ಸೊಮ್ಮೆ ಹಂಗೆ ಗೋಪಾಲನ ಮನಸ್ಸೊಮ್ಮೆ ಹಂಗೆ ಒಮ್ಮೆ ಹಿಂಗೆ ಬೇಳುವುದ್ಯಾಂಗೆ ಗೋಪಿಕೆ ನಿನ್ನ ಮಗ ಜಾರ ಇವ ಚೋರ ಸುಕುಮಾರ. ನಿನ್ನ ಮಗ ಜಾರ, ಇವ ಚೋರ ಸುಕುಮಾರ. ರಾಧೆಯ ಮನದ ಮೋದ ಮುಕುಂದ, ರಾಧೆಯ ಮನದ ಮೋದ ಮುಕುಂದ, ಶ್ರೀದ ವಿಠಲ ನಾಟ ಚಂದ, ಶ್ರೀದ ವಿಠಲ ನಾಟ ಚಂದ, ನಯನಾನಂದ ಆನಂದ. ಗೋಪಿಗೆ ನಿನ್ನ ಮಗ ಜಾರ, ಇವ ಚೋರ ಸುಕುಮಾರ. ಗೋಪಿಗೆ ನಿನ್ನ ಮಗ ಜಾರ, ಇವ ಚೋರ ಸುಕುಮಾರ, ಸುಕುಮಾರ ಸುಕುಮಾರ. ಕುಲವೋ ರಂಗ ಅರಿಯಲಾಗದು, ಆವ ಕುಲವೆಂದರಿಯಲಾಗದು, ಗೋವ ಕಾಯ್ದ ಗೊಲ್ಲನಂತೆ. ಆವ ಕುಲವೆಂದರಿಯಲಾಗದು, ಗೋವ ಕಾಯ್ದ ಗೊಲ್ಲನಂತೆ. ದೇವಲೋಕದ ಪಾರಿಜಾತವು ಹೂವ ಸತಿಗೆ ತಂದನಂತೆ. ದೇವಲೋಕದ ಪಾರಿಜಾತವು ಹೂವ ಸತಿಗೆ ತಂದನಂತೆ. ಆವ ಕುಲವೋ, ಆವ ಕುಲವೋ ರಂಗ ಅರಿಯಲಾಗದು, ಆವ ಕುಲವೋ ರಂಗ ಅರಿಯಲಾಗದು. ಗೋಕುಲದಲ್ಲಿ ಹುಟ್ಟಿದನಂತೆ, ಗೋಗಳನ್ನು ಕಾಯ್ದನಂತೆ. ಗೋಕುಲದಲ್ಲಿ ಹುಟ್ಟಿದನಂತೆ, ಗೋಗಳನ್ನು ಕಾಯ್ದನಂತೆ. ಕೊಳಲನೂರಿ ಮೃಗ ಪಕ್ಷಿಗಳ ಮರುಳು ಮಾಡಿದನಂತೆ. ಕೊರಳನೂರಿ ಮೃಗ ಪಕ್ಷಿಗಳ ಮರುಳು ಮಾಡಿದನಂತೆ. ತರಳತನದಿ ವರಳನೆಗೈ ತರವ ಬಿಡಿದು ಮತ್ತೆ ಹಾರಿ. ತರಳತನದಿ ವರವನೆಗೈ ಮರಳ ಮುರಿದು ಮತ್ತೆ ಹಾರಿ. ತೊರೆದು ಬಾಯಿಯೊಳಗೆ ಈರು ಲೋಕವ ಇರಿಸಿ ತಾಯಿಗೆ ತೋದಂತೆ. ಆವ ಕುಲವೋ ರಂಗ ಅರಿಯಲಾಗದು, ಆವ ಕುಲವೋ ರಂಗ ಅರಿಯಲಾಗದು. ಗೊಳ್ಳತಿಯರ ಮನೆಗೆ ಹೊಕ್ಕು ಕಳ್ಳತನವ ಮಾಡಿದನಂತೆ. ಗೊಳ್ಳತಿಯರ ಮನೆಗೆ ಹೊಕ್ಕು ಕಳ್ಳತನವ ಮಾಡಿದನಂತೆ. ಒಲ್ಲದ ಪುತನ್ ವಿಷವನುಂಡು ಮೆಲ್ಲನೆ ಪ್ರಣವ ಕೊಂದನಂತೆ. ಮೆಲ್ಲನೆ ತಣ ವಿಷವ ಕೊಡಿದು ಮೆಲ್ಲನೆ ಕೊಂದನಂತೆ. ಪಕ್ಷಿ ತನ್ನ ವಾಹನವಂತೆ, ಹಾವು ತನ್ನ ಹಾಸಿಗೆಯಂತೆ. ಪಕ್ಷಿ ತನ್ನ ವಾಹನವಂತೆ, ಹಾವು ತನ್ನ ಹಾಸಿಗೆಯಂತೆ. ಮುಕ್ಕಣ್ಣ ತನ್ನ ಮೊಮ್ಮಗನಂತೆ, ಮುದ್ದು ಮುಖದ ಚೆಲ್ವನಂತೆ. ಮುಕ್ಕಣ್ಣ ತನ್ನ ಮೊಮ್ಮಗನಂತೆ, ಮುದ್ದು ಮುಖದ ಚೆಲುವನಂತೆ. ಆವ ಕುಲವೋ, ಆವ ಕುಲವೋ ರಂಗ ಅರಿಯಲಾಗದು, ಆವ ಕುಲವೋ ರಂಗ ಅರಿಯಲಾಗದು. ಕರಡಿ ಮಗಳ ಕಂದನಂತೆ, ಶಿರದಿ ಮಗಳು ಮಡದಿಯಂತೆ. ಕರಡಿ ಮಗಳ ಕಂದನಂತೆ, ಶಿರದಿ ಮಗಳು ಮಡದಿಯಂತೆ. ಧರಣಿಯನ್ನು ಬೆಳೆದಳಂತೆ, ಇರುಳು ಲೋಕದ ಒಡೆಯನಂತೆ. ಕರೆಯವನ್ನು ಬಿಡಿದನಂತೆ, ಇರುಳು ಲೋಕದ ಒಡೆಯನಂತೆ. ಹಡಗಿನಿಂದ ಬಂದನಂತೆ, ಒಡನೆ ಮಧ್ವರಿಗೊಲಿದನಂತೆ. ಹಡಗಿನಿಂದ ಬಂದನಂತೆ, ಒಡನೆ ಮಧ್ವರಿಗೊಡೆಯನಂತೆ. विद्यारम्भे विवाहे च प्रवेशे निर्गमे तदा संग्रामे शुभकार्येषु विघ्नस्तस्य न जायते। शुक्लां भरदनं विष्णुं शशिवर्णं चतुर्भुजं प्रसन्नवदनं ध्याये सर्वविघ्नोपशान्तये। अभीप्सितार्थसिद्ध्यर्थं पूजितो यस्रास्वैः सर्वविघ्नहरस्तस्मै गणाधिपतये नमः। सर्वमङ्गलमाङ्गल्ये शिवे सर्वार्थसाधिके शरण्ये त्र्यम्बके गौरी नारायणे नमोस्तुते। सर्वदा सर्वकार्येषु नास्तेषां मङ्गलं येषां हृदि स्तो भगवान् मङ्गलाय तनवरिः। तदेव लग्नं चतनं तदेव ताराबलं चन्द्रबलं तदेव विद्याबलं दैवबलं तदेव लक्ष्मीपदे ते नैव स्मरामि। यत्र योगेश्वर कृष्णो यत्र पार्थो धनुर्धरः तत्र कार्येषु श्री भुवनेश्वराः। देवादिशन्तु नः सिद्धिं ब्रह्मेशान जनार्दन। ब्रह्मा सरस्वतीभ्यां नमः, वायुभारतीभ्यां नमः, भ्यां नमः, दुर्गायै नमः नमः, अभयङ्कराय नमः, मातापितृभ्यो नमः, मेभ्यो नमो नमः। प्रारम्भकाले निर्विघ्नमस्तु, शुभं सुप्रसन्ना वरदा भवन्तु। ॐ कल्याणात्मकगात्राय कामितार्थप्रदाय प्रणतक्लेशनाशाय गोविन्दाय नमो नमः। तत्पुरुषैर्मणिगणखचितैः स्नापिता हेमकुम्भैः नियुक्ता हस्तद्वयेन कमले धारयन्तीं स्वले वक्रतुण्ड महाकाय कोटिसूर्य समप्रभ निर्विघ्नस्त्रिपुरान्तकारे भानुशशे भूमिशोभदश्च सत्यधर्मरताय च भजतां कल्पवृक्षाय। ಬಾಲಕೃಷ್ಣ ಮಂದಿರ ಕುಂಪಲ ಮುಲ್ಪ ದಿಂಜ ವರ್ಷದಿಂಚಿ ಆ ದೇವರನ ಪ್ರತಿಷ್ಠೆ ಆದ ಮುಲ್ಪ ಇತ್ತಿನ ಸಮಸ್ತ ಭಜಕೆರ್ ಮಾತ ಒಟ್ಟು ಕೂಡ್ದು ಆಯಾಯ ದಿನ ಬರ್ತದೆ. ಮುಲ್ಪ ಭಜನೆನ, ಸೇವೆನ, ಪೂಜೆನ ವರ್ಷಂ ಪ್ರತಿ ನಡಪುನಂಚಿನ ಭಾರಿ ವೈಭವಡು ಸಾಂಸ್ಕೃತಿಕ ಕಾರ್ಯಕ್ರಮನ ಪ್ರತಿ ಒಂದು ಉತ್ಸವಲು ನಡತೊಂದುಂಡು. ಅಂಚಿನ ಸನ್ನಿಧಾನಡು ಮುಲ್ಪ ಆ ಕೃಷ್ಣನ ಮತ ಸಹ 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 ಮತ ಬೈ ಮಹಾಜನಪುರ ಒಟ್ಟಾದ ಮುಲ್ಪರ ಮಹಿಳಾ ವೃಂದ ಒಟ್ಟಾದ ಮುಲ್ಪರ ಕೃಷ್ಣನ ಸಾನ್ನಿಧ್ಯ ಮುಲ್ಪ ಇಪ್ಪುನಾಗ ಆ ಲಕ್ಷ್ಮೀ ರಾಧೆ ಆರ್ನ ಒಟ್ಟಿಗೆ ಇಪ್ಪಡು ಪಂಡದು ಇಚ್ಛೆ ಇತ್ತದು. ಆಲು ಆ ಕೃಷ್ಣ ದೇವರಿಗೆ ಏಪಲ ಬಾಕಿ they ಬಾಕಿ ದೇವರೇ ಇಪ್ಪುಂಡು. ಆಂಡ ಕೃಷ್ಣ ದೇವರಿಗೆ ಮುಟ್ಟಡೆ ಅವು ಲಕ್ಷ್ಮೀ ಜಂಡ ರುಕ್ಮಿಣಿ ಸತ್ಯಭಾಮ ಅವು ಇತ್ತನ್ನ ಮಾತ್ರ ಆಯಗ್ ಮತ್ತೆ ಭಾರಿ ಒಂಜಿ ಖುಷಿ ಆಪುಂಡು, ಸಂತೋಷ ಆಪುಂಡು. ಅವೇ ರೀತಿಡ್ ಆ ಮನ ಬತ್ತದು ಆ ನಿಕ್ಲೆಗ್ ಮಹಿಳಾ ವೃಂದಕ್ಕೆ ಮತ್ತು ಮನಸ್ಸು ಕೊರ್ದು ಆ ಅಮ್ಮನೇ ಮನಸ್ಸು ಕೊರ್ತನ ಆ ಪ್ರಯುಕ್ತವಾದ ಭಾರಿ ವೈಭಡು 21ನೇ ವರ್ಷದ ಕಾರ್ಯಕ್ರಮ ಮುಟ್ಟ ಭಾರಿ ವೈಭವಡಾದ 22ನೇ ವರ್ಷದ ಈ ಕಾರ್ಯಕ್ರಮನು ವರಮಹಾಲಕ್ಷ್ಮಿ ವ್ರತ ಪೂಜೆನೆ ಇನಿ ಮಲ್ಪುನ ಪಂಡದ ಸಂಕಲ್ಪ ಮಲ್ತದ. ಅಂಚನೆ ಮುಲ್ಪ ಧರ್ಮದರ್ಶಿಲು ಅರ್ಚಕ ವೃಂದಿರಿ ಆತನೆ ಮಹಿಳಾ ವೃಂದಲು ಭಕ್ತಾದಿಕೆ ಮಟ್ಟ ಒಟ್ಟು ಕೊಡ್ದು ಭಟ್ರೆಲ್ಲ ಆಮಂತ್ರಣ ಮಲ್ತದೆ. ಇನ್ನಿತ ದಿನ 22ನೇ ವರ್ಷದ ಈ ವರಮಹಾಲಕ್ಷ್ಮಿಯ ಪೂಜೆ ಇಲ್ಲಿ ನಡಪರ ಉಂಡು. ಆ ಪ್ರಯುಕ್ತವಾದ ಒಂಜೆ ಊರ ಒಂಜಿ ಕಾರ್ಯಕ್ರಮ ಮಲ್ಪುನಾಗ ಎಂಕ್ಲು ಎಂಕ್ಲು ಹಿರೇಡು ದಿಂಚೆ ಎಂಕ್ಲು ಒಂಜಿ ಆ ಒಂಜಿ ಅಧಿಕಾರ ಕೊರ್ತನ ಉಂಡು. ಅವು ಅತ್ತಂದೆ ಒಂಜಿ ಎಂಕ್ಲೆಗ್ ಪೂರ ಇಂಚಿಂಚ ಒಂಜಿ ಪೂಜೆ ಆವಡಂಡ ದಾಲ ಒಂಜಿ ಇಲ್ಲ ಇಟ್ಲಿ ಒಂಜಿ ಉದ್ಯೋಗಡ್ ಪೋಪುನಾಂಡ ಎಂಕ್ಲೆ ಹಿರಿಯಕ್ಲು ಒಂಜಿ ಪಂತನೆ ಎಂಚಿನ ಪಂಡ they ಕುಲದೇವರೇನು, ಇಷ್ಟ ದೇವರೇನು, ಗ್ರಾಮ ದೇವರೇನು, ಮಯ ಇಲ್ಲದ ಆರಾಧ್ಯ ದೇವರೇನು ನೆನೆತೊಂದು ಪ್ರಾರ್ಥನೆ ಮಲ್ತುಕೊಂಡ ಅವು ಕಾರ್ಯಕ್ರಮನ ಭಾರಿ ಪೊರ್ಲುಡಾಪುಂಡು. ಅಂಚನೆ ಎಂಕ್ಲೆ ಉದ್ಯೋಗ ಪೋನಾಗ ಆ ಅಂಗಡಿದ ಬೀಗದ ಕೈ ಬೊಕ್ಕ ಒಂಚೂರು ದುಡ್ಡು ಮತ್ತ ಆ ದೇವರನ್ನ ಸನ್ನಿಧಾನ ದೀದು ಇನಿ ಯಾನಿತ್ತೆ ವ್ಯಾಪಾರಕ್ಕೆ ಪೋಂದುಲ್ಲೆ ವಾಮಂಜಿ ದೋಷ ಇತ್ತಿನ ನಿವಾರಣೆ ಮಲ್ತ್ಕೊರ್ಲೆ, ಎಡ್ಡೆ ಸಂಪಾದನೆ ಮಲ್ತ್ಕೊರ್ಲೆ, ಎಂಕ್ಲು ಮುಟ್ಟುಡ್ದು ಸಾಮಾನು ಕೊಡತ್ತನೆ ಎಂಕ್ಲೆಗ್ ಅವು ಎಡ್ಡೆ ಆವಡು ಪಂಡ ಪ್ರಾರ್ಥನೆ ಮಲ್ತದು. ಅಲ್ಪಾಡ್ದ ಬೊಕ್ಕ ಬೀಗದ ಕೈ ಪಡದು ಪೋಪು ವ್ಯಾಪಾರ ಆಯ್ಪಕ ವ್ಯಾಪಾರಡು ಕಟಿಪಿಟಿ ತೊಂದರೆలు ಬಾರಂದೆ ಎಡ್ಡೆ ರೀತಿ ದಾವಡ ದೇವರೇ ಪಂಡ ಪ್ರಾರ್ಥನೆ ಮಲ್ತು ಹೋದು ಪುನಃ ಪೂರ ಕಾರ್ಯಕ್ರಮ ಬೇರೆ ಮತ ಆದು ಬಯ್ಯಾಡ್ ಬರ್ತದೆ ಕೈ ಕಾಡ್ದಿಕ್ಕದು ಆ ದುಡ್ಡು ಸಮೇತ ಬೀಗದ ಕೈ ಸಮೇತ ದೇವರ ಎದುರು ಸೀದು ದೇವರೇ ಯಾನ್ ಪ್ರಾರ್ಥನೆ ಮಲ್ತು ಪೋಯೆ ಎಂಕ್ಲು ವ್ಯಾಪಾರಡು ಎಡ್ಡೆ ಸಂಪಾದನೆ ಆಂಡಿ ಜನಕ್ಲೆಗ್ ಭಾರಿ ಸಂತೋಷ ಆಂಡಿ ದಾಲ ಕಟಿಪಿಟಿ ಗಲಾಟೆ ದಾಲ ಇಜ್ಜಿ ಭಾರಿ ಅಡ್ಡಿ ನಿನ್ನ ಪ್ರಾರ್ಥನೆ ಮಲ್ತನೆ ಎಡ್ಡೆ ಆಂಡಿ ಅಂಚನೆ ಪಂಡದು ಅರಡನ್ ಒಂಜಿ ಕೃಷ್ಣಾರ್ಪಣ ಪಂಪೇರು ಒಂಜಿ ಪ್ರಾರ್ಥನೆ ಬೊಕ್ಕೊಂಜೆ ಬ್ರಹ್ಮಾರ್ಪಣೆ ಅಂತ ಪಂಪೇರು. ಸುರುತ ಪ್ರಾರ್ಥನೆ ಮಲ್ತದ ಕಾರ್ಯಕ್ರಮ ಪ್ರಾರಂಭ ಆಯ್ತು ಬೊಕ್ಕ ಒಂಜಿ ಬ್ರಹ್ಮಾರ್ಪಣೆ ಬುಡ್ಪುನ ಪಂಡದುಂಡು. ಅಂಚನೆ ಆ ದೇವರಿಗೆ ಇಂಚೆ ನೀನು ಉದ್ಯೋಗ ಮಲ್ತೊಂದು ಬತ್ತೆ ದೇವರೇ ನನ್ನ ನಿತ್ತಿಗೆ ಇನ್ನ ಸೇವೆ ಮಲ್ಪನ ಜನ ಭಾಗ್ಯ ಕೊರಲಿ ಜನಸೇವೆ ಮಲ್ಪನ ಭಾಗ್ಯ ಕೊರಲಿ ಪಡೋದು ದೇವರ ಪನೋಡ್ಗೆ. ಅಂಚನೆ ಇನಿ ಪೂರ ಜನರ ಧರ್ಮದರ್ಶಿಲು ಮಾತ ಮುಲ್ಪ ಮಹಿಳಾ ವೃಂದಲು ಮಾತ ಇತ್ತದೆ ಇನಿ ಕಾರ್ಯಕ್ರಮ ಪ್ರಾರಂಭ ಆಪುನ. ಪ್ರಥಮತಃ ಮುಲ್ಪದ ಶ್ರೀ ಗೋಪಾಲ ಬಾಲಕೃಷ್ಣ ದೇವರೇನೊಂಜಿ ಪ್ರಾರ್ಥನೆ ಮಲ್ಪುಲೆ. ಬೊಕ್ಕ ಮುಲ್ಪ ಇತ್ತಿನ ಪರಿವಾರ ದೇವರೇನು ಮಾತ ಪ್ರಾರ್ಥನೆ ಮಲ್ಪುಲೆ, ಮಹಾಗಣಪತಿ ದೇವರನ್ನು ಪ್ರಾರ್ಥನೆ ಮಲ್ಪುಲೆ, ಆಯ್ತು ಬೊಕ್ಕ ವರಮಹಾಲಕ್ಷ್ಮಿ ಎಲ್ಲ ಸ್ಮರಣೆ ಮಲ್ತದ್ದು ಪ್ರಾರ್ಥನೆ ಮಲ್ತದೆ. ಅಂಚನೆ ಮುಲ್ತ ಈ ಗ್ರಾಮಗೂ ಸಂಬಂಧಪಟ್ಟನ ಗ್ರಾಮ ದೇವರು ಹೋಗುಂಡ ಆ ಗ್ರಾಮ ದೇವರನ್ನು ಪ್ರಾರ್ಥನೆ ಮಲ್ಪುಲೆ. ಅವತ್ತನೆ ನಿಕಲ್ ನಿಕಲ ಇಲ್ಲಡ ನೀಪಲ ಏಪಲ ದೀಪ ದೀದಿ ಅಂಚನೆ ದೇವ್ರ ಇಲ್ಲಡಿತ್ತನ ಪೂದೇದು ದೇವರ ಪ್ರಾರ್ಥನೆ ಮಾಡ್ತಾನ ಇಲ್ಲದ ಆರಾಧ್ಯ ದೇವರೇನು ಮಾತ ಪ್ರಾರ್ಥನೆ ಮಾಡ್ತದೆ, ಗುರು ಹಿರಿಯಕ್ಲೇನು ಮಾತ ಪ್ರಾರ್ಥನೆ ಮಾಡ್ತದೆ. ಅಂಚನೆ ಇನಿ ಎಂಕು ದೇವರನ್ನ ಸನ್ನಿಧಾನಡು ವರಮಹಾಲಕ್ಷ್ಮಿ ಪೂಜೆಯನ್ನು ದೀಪ ಬೆಳಗದು ಅಂಚನೆ ಈ ಕಾರ್ಯಕ್ರಮ ಪ್ರಾರಂಭ ಮಾಡ್ಕೊಮ. ಅಂಚನೆ ಪ್ರತಿ ಒಂಜಿ ಕಾರ್ಯಕ್ರಮದ ಹಂತ ಹಂತಡು ಭಾರಿ ವೈಭವಡು ಎಡ್ಡೆ ರೀತಿದ ಎಂಕ್ಲೆ ಕೆಡ್ದು ಈ ಪೂಜೆ ಅಮ್ಮ ಮಲ್ಪಾಡು ಪಂಡದು ಹರಡ ಪ್ರಾರ್ಥನೆ ಮಲ್ಪುನ, ಆ ದೇವರೆಲ್ಲ ಪ್ರಾರ್ಥನೆ ಮಲ್ಪುನ. ಅವ್ವ ತಂದೆ ಐತಿ ಕುಂಕುಮಾರ್ಜನೆ ಮಲ್ಪರೆ ಉಂಡು, ಅವ್ವ ತಂದೆ ದೇವರಿಗೆ ನೈವೇದ್ಯ ಮಹಾಮಂಗಳಾರತಿ ಪೂರ ಕಾರ್ಯಕ್ರಮ ಉಂಡ. ಈ ಪೂರ ಎಂಕ್ಲು ಎನ್ನಿನೆಡ್ಲ ಭಾರಿ ವೈಭವಡು ಆಂಡಿಗೆ ಎಂಕ್ಲು ಹೆಚ್ಚು ನಾವು ಪ್ರಾರ್ಥನೆ ಅಮ್ಮಡ ದೀತಂದು ಬಾಲಕೃಷ್ಣ ದೇವ ಸನ್ನಿಧಾನ ದೀತಂದು ಆ ಪ್ರಾರ್ಥನೆ ಎಂಕ್ಲೆ ಪೂರ ಅಸ್ತು ಮಂತ್ ಕೊಡ್ಲಿ. ಅಂಚನೆ ಸಮಸ್ತ ಈ ದೇವಸ್ಥಾನದ ಪೂರ ಧರ್ಮದರ್ಶಿಲು ಅರೇಗ ಮುಲ್ಪ ಭಕ್ತಾದಿಕ ಮತ ಹಾಕ್ಲಿಕ್ಕೆ ಸಹಕಾರ ಕೊಡೋಡು, ಈ ಮಹಿಳಾ ವೃಂದಕ್ಕೂ ಬಾಕಿದ ಜನಕ್ಕೆ ಮತ ಸಹಕಾರ ಕೊಡೋಡು. ಅಂಚನೆ ಒರಿಯರ ಬಹುಲ ಕೆಲಸ ಆಪುಜಿ ಪೂರ ಜನ ಒಟ್ಟಿತ್ತನ ಈ ಕಾರ್ಯಕ್ರಮ ಒಂಜಿ ಒಂದು ಅಲಂಕಾರ ಬರ್ಕೊಂಡು ಆ ತಂದೆ ಅವು ಧರ್ಮದರ್ಶಿಲೆಗೆ ಆವಡು ಮಕ್ಕ ಮಹಿಳಾ ವೃಂದದ ಅಕ್ಲೆಗೆ ಆವಡು ಒಂದು ಕಾರ್ಯಕಾರಿಣಿಗೆ ಆವಡು ಒಂಜಿ ಶಕ್ತಿ ಬರ್ಕೊಂಡು ಇದರ ಅವಸ್ಥೆಯನ್ನು ಪರಿಹಾರ ಮಲ್ಪಲೆ ಏಕ್ಲೆ ಒಂಜಿ ಸಂತೋಷ ಕೊರಲೆ ಪಂಡದು. ಅಂಚನೆ ಕೃಷ್ಣ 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 ಮುಂದೆ ಐನ್ ಸರಿ ಲೆಪ್ಪಡಿಗೆ ಅಂಚನೆ ಇನಿತಿದೆನೊಟ್ಟು ಆ ದೇವರನ್ನ ಪೂಜೆ ಸೇವೆ ಮಲ್ತೇನೆ ಅವರ ಬರ್ಪುನಂಚನ ಸಕಲ ಕಷ್ಟೋಲ್ ಮಾತ ಪರಿಹಾರ ಅವಡು ಮುಲ್ಪ ಭಜಕರೆಗ್ಲ ಅದೇ ಕರಡಿತ್ತನ ಪುರಜನಕ್ಲೆಗ್ಲ ಎಡ್ಡೆ ದೀರ್ಘಾಯುಷ ಆಯುರಾರೋಗ್ಯ ಅಂಜವು ಜನ ಪೊಂಜು ಮಲ್ಪನಂಚನ ಉದ್ಯೋಗ ಎಡ್ಡೆ ಲಾಭದ ಯಶಸ್ಸು ಮಲ್ತುಕೊರಡು ದೆಬ್ಬಕಂಚನೆ ಸೌಮಾಂಗಲ್ಯರಿಗೆ ದೀರ್ಘ ಸುಮಂಗಲಿ ಪ್ರಾಪ್ತ ಮಲ್ತುಕೊರಡು. ಅವ ತಂದೆ ಆಣಾವಡು ಪಣ್ಣಾವಡು ಏರೇ ವಿವಾಹ ಕಾರಣ ಆತಿಜಿ ಅಕ್ಲೆಗ್ ಮಾತ ವಿವಾಹ ಕಾರಣ ಆಪನಂಚನ ಭಾಗ್ಯನ ಕೊರಡು, ಏರೇಗೆ ಸಂತತಿ ಇಜ್ಜ ಅಕ್ಲೆಗೆ ಸಂತತಿ ಪ್ರಾಪ್ತಿ ಆವಡು. ಅಂಚನೆ ಬರ್ಪನಂಚನ ವಾ ಉದ್ಯೋಗಡಿಜ್ಜನ ಉದ್ಯೋಗ ಅಕ್ಲೆಗೆ ಅಭಿವೃದ್ಧಿ ಆವಡು. ಅಂಚನೆ ಉದ್ಯೋಗ ಎಡ್ಡೆ ಉದ್ಯೋಗ ತಿಕ್ಕಲಾವಡು. ಅಂಚನೆ ಒಂಜಿ 2 ವರ್ಷ ಪೂಜೆ ಮಲ್ಪರೆಗೆ ಒಂಚೂರು ಕಷ್ಟ ಆಂಡ್ ಅವು ಮಹಾರೋಗ ಬತ್ತನ ಅವು ಬತ್ತನ ಬಂಡ ಏರೋ ಒಂಜಿ ದೇಶಡು ಮಲ್ತನ ಅವು ಏರಿಯರಿಗೆ ಮತ್ತೆ ಬತ್ತನ ಆಂಡ ಎಂಕಲ ಒಂದು ಭಾರತ ದೇಶಕ್ಕೆ ತೊಂದರೆ ಆತಿಗೆ ಪೂರ ದೇವೇರು ಪೂರ ಮುಲ್ಪ ಇಪ್ಪುನ ಪೂರ ದೇವರನ್ನ ಸಾನ್ನಿಧ್ಯ ಪ್ರತಿ ಒಂಜಿಲ ಮುಲ್ಪ ಇಪ್ಪುನ ಆಯ್ತು ಅವರ ಇಂಕ್ಲೆ ಹೆಚ್ಚು ತೊಂದರೆ ಆತಿಜಿ ಹೆಚ್ಚಿ ತೊಂದರೆ ಆತಿನಿ ಇಂಚ ಒಂದು ಪೋಡಿದು ಜನಕ್ಲು ಪೋಡ್ಪಾದು ಟಿ ವಿ ಇಡ್ತುಂಡಲ್ಲ ಅವೇ ಮೊಬೈಲ್ ಇಡ್ತುಂಡ ಅವೇ ಪೂರ ಜನ ಪೋಡ್ಪಾವನ ಜನ ಜ್ವರ ಬರ್ಪುಜ ವರ್ಷ ಒಂಜಿ 2 ಜ್ವರ ಬರೋಡು ಒಂಜಿ ನಾಲ್ಕೈದು ಸರಿ ಶೀತ ಆಗೋದು ಮತ್ತು ಒಂದು ಮಾತು ಆಂಡ ಮಾತ್ರ ಒಂಜಿ ಆರೋಗ್ಯ ಇಪ್ಪುನ ದಾಲ ಇಜ್ಜಡ ಅವು ಪಕ್ಕ ಪ್ರಯೋಜನ ಇಜ್ಜವು. ಅಂಚೆನೆ ಅಂಡ ಇಂಚಿನ ಮರ ಮಹಾರೋಗ ಮತ್ತು ಜನಕ್ಕೆ ಪೋಡ್ಪಾದು ಎಂಕ್ಲೆ ಪೋಡಿಗೆ ಆದ ಸಾಹಿತ್ಯ ನಕ್ಲು ಅರ್ಧ ಅರ್ಧ ಸಾಹಿತ್ಯ. ಅಂಚೆನೆ ನನ್ನ ಮುಂದರ್ತದ ಅಂಚೆನ ಮದ ಬರ ಅವು ಎಂಕ್ಲೆ ಪಂಡ ಭಟ್ರೆ ಕೊಂಡಾಗ ಭಟ್ರೆಗೆ ನಮಸ್ಕಾರ ಮಲ್ಪನತ್ತು ಭಟ್ರೆ ನಮಸ್ಕಾರ ಇಂಚ ಮಾಡೋಡು ಎಂಕ್ಲೆ ಗುರು ಕಲ್ಪಾದನ ಗುರು ಕ್ಲೀನ್ ಮತ ನಮಸ್ಕಾರ ಇಂಚ ಮಲ್ಪಡು ಇಂಚ ಮಲ್ತದ ಕೈ ಕೊರ್ಪನತ್ತು ಅಂಚೆ ಅವು ಮರ ಕಲ್ಪಾವರ ಬೈದು ನಾವು ಎಂಕ್ಲು ತಿನ್ಪುನಾಂಡ ದಾಲೈಜಿ ಕೈಗೂ ಒಡೆಗೆ ಕವಂತ ಕೈ ಪಾಡಿದ್ರೆ ದೂರ ಇಜ್ಜಿ ಅವು ಎತ್ತಿನ ಎತ್ತಿನ ಎತ್ತಿ ತಿನ್ಪು ನಾವು ಆ ಕೈ ದೆಕ್ಕಿ ತಿನ್ನಲಿ. ಅಂಚನೆ ಪ್ರತಿಯೊಂದು ಕ್ಲೀನ್ ಮಲ್ಪಲೆ ಅಂಚ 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 ಜನಕ್ಕೆ ಗೊತ್ತಾವರೆಗೋಸ್ಕರ ಬತ್ತನ. ಅಂಚೆನೆ ಇನ್ನು ಶ್ರದ್ಧೆ ಹಿಡಿದವರ ಹೆಂಚಿನಲ್ಲ ಅವಡು ನನ್ನ ಮಿತ್ತಿಗೆ ಇಂಚಿನ ಮಹಾರೋಗಗಳು ಎಂಕ್ಲೆ ಬರ್ರಬಲ್ಲಿ ಹೆಚ್ಚು ಹೆಚ್ಚಿಯಾದ ದೇವರನ್ನ ಸೇವೆ ಪೂಜೆ ಮಲ್ಪಡು ಅಂಚನೆ ದೇವರನ್ನ ಅನುಗ್ರಹ ಎಂಕ್ಲೆ ಬರಡು ಬರ್ ಹೆಚ್ಚಿನ ಪ್ರಾರ್ಥನೆ ಮಲ್ತನ ಪ್ರಾರ್ಥನೆ ಪೂರ ಅಸ್ತು ಮಲ್ತಕೊರ್ಲೆ ಅವ ತಂದೆ ಮುಲ್ಪೈತು ನಿಕ್ಲು ಎಂಕ್ಲು ದೇವರ ಪ್ರಾರ್ಥನೆ ಮಲ್ತಾರ ನಿಕ್ಲಿನ ವಿಷಯಡು ನಿಕ್ಲು ನಿಕ್ಲು ಹೆಚ್ಚಿನ ಪ್ರಾರ್ಥನೆ ಮಲ್ತೇನ ಆ ಪ್ರಾರ್ಥನೆ ಪೂರ ದೇವರ ಎಂಕ್ಲೆಗೆ ಅಸ್ತು ಮಲ್ತು ಬರಡು ಪಂಡ ದೇವರನ್ನ ನಟ್ಟೊನ್ನ. ಅಂಚನೆ ಈ ಭಟ್ರು ನಿತ್ಯ ಪೂಜೆ ಮಲ್ಪನಾರು ಐಕ್ಲ ಯೋಗ ಭಾಗ್ಯ ಬೋಡು ಅವು ದೇವಸ್ಥಾನದಲ್ಲಿ ಟ್ರಸ್ಟಿ ಆವಡಂಡ ಐಕ್ಲ ಯೋಗ ಬೋಡು ಅವು ಮದ್ದೇಡು ಪ್ರೀತಿಡು ಪೂಜೆ ಮಾಡ್ತಾರೆ. ನನ್ನ ಮುಂದರ್ಥದ ಎಂಟ್ಲೆ ಒಂದೇ ಮನುಷ್ಯ ಜನ ಬರ್ಪಣಂದು ಭಂಡರಾ ಪೂಜೆ ಒಂಜಿ ಕಾರ್ಯಕ್ರಮ ಅಲ್ಲ ನನ್ನ ಮುಂತಾರೆ ಬರಲಿ ಪೂಜೆ ಪ್ರತಿ ವರ್ಷ ಎಂಕ್ಲಿತೆ ಪ್ರತಿ ವರ್ಷ ಎಲ್ಲ ಬರ್ಪಿಲೆಕ್ಕ ಪ್ರತಿ ವರ್ಷ ಹೆಂಗೆ ಬರ್ಪಣ ಅವನು ಏತಿ ಎಂಕ್ಲೆ ಭಾರಿ ಕಷ್ಟ ಹಾಕೊಂಡು 25 25 ವರ್ಷ ಅಂಡು ಆಂಡಲ ಇದ್ರೆ ಒಂದು ಪೂಜೆ ಮತ್ತು ಅನಗ ಅಂಚೆ ಮತ್ತು ಅಲಂಕಾರ ಮಲ್ಪನ ಅಂಚೆ ಪೂಜೆ ನಲ್ಲ ಪೂಜೆ ಮಲ್ಪುಗ ನಲ್ಲ ಮಲ್ಪುಗ ಅಂಚೆ ಹಾಕೊಂಡು ಅಂಚೆನೆ ಮುಲ್ಪ ಒಂಜನ ಎಂಕ್ಲು ಒಂಜಿ ಭಾರಿ ಖುಷಿ ಆಗ್ತದೆ ನಲ್ಲ ಬರೋಡು ಕಂತೇವೆ. ಅಂಚೆನೆ ಉತ್ಸವ ಆಪುನಿಗೆ ನಿತ್ಯ ನಾವು ಓಲ್ ಆಪುಜಿ ಆತೊಂಜಿ ಸಂತೋಷ ಆಪಿ ಲೆಕ್ಕ ಅನುಗ್ರಹ ಮಲ್ತ್ ಕೊಡದು. ಅಂಚೆನೆ ನನ್ನ ಬೆಳೆಯೊಂದು ಬಳೆಯೊಂದು ಅಭಿವೃದ್ಧಿ ಬರ್ಪಿ ಲೆಕ್ಕ ಎಡ್ಡೆ ಮುಲ್ವ ಪರ ಪ್ರಾರ್ಥನೆ ಮತ್ತಿನ ಪುರ ಅಸ್ತು ಆಂಡ್ಗೆ ಪಣ ಪಂಪು ಲೆಕ್ಕ ಮಲ್ಪಾಡ ಪಂಡದು ಸಮಸ್ತ ದೇವರ ಗುರು ಹಿರಿಯರ ಪ್ರಾರ್ಥನೆ ಮಲ್ತದೆ ಈ ಕಾರ್ಯಕ್ರಮವನ್ನು ಪ್ರಾರಂಭ ಮಲ್ಪುನ. ಅವತ್ತಂಜೆ ವರ್ಷ ಮತ ಬರ್ಪನ ಬೊಡ್ಚೆಂದು ಭಂಡರಾಪುಜಿ ಜನಕ್ಕೆ ಬರಡು ಬರಡೊಂದು ಹಾಕೊಂಡು 5 ಜನ ಬರ್ಪುನಾಂಡ ಬರ್ಸಾರ ಉಂಟು, 2 ಜನ ಪಂಡ ಯಾವ ಇಂಚ ಮತ ಉಂಟು. ಆ ವಾವಂದೆ ಪ್ರತಿ ಒಂಜಿ ಕಾರ್ಯಕ್ರಮಕ್ಕೂ ಪೂರಾ ಜನಲ ಬತ್ತದ ನಾನು ಎಲ್ಲ ಉಂಡ ಉಂಟು ಇಜ್ಜಿ ಇನಿ ಮಾತ್ರ ಇಪ್ಪುನ ಪಣ್ಣಾಗ ಪೂರ ಬರ್ಪಿ ಲೆಕ್ಕ ಆವಡು ಎಂಕ್ಲು ಒಂದು ಕಾರ್ಯಕ್ರಮ ಅದು ಎಂಕ್ಲೆ ಎಂಕ್ಲೆ ಇಲ್ಲಡೆ ಪೋಪಿ ಲೆಕ್ಕ ಪೋಪು ಮುಟ್ಟಲ್ಲ ವಾವಂಜಿ ಬರ್ಸದ ತೊಂದರೆಗಳು ಬರಂದ ಲೆಕ್ಕ ರಕ್ಷಣೆ ಕೊಡಲೇ ಪಂಡ ದೇವರು ನಡ್ತೊಂದು ಈ ಕಾರ್ಯಕ್ರಮವನ್ನು ಪ್ರಾರಂಭ ಮಾಡ್ತಾರೆ. ಸ್ವಾಮಿ ಪರಮಾತ್ಮ. ಆತ್ಮೀಯರೇ, ಬಾಲಕೃಷ್ಣ ಮಂದಿರ ಕುಂಪಲ ಇವರುಡು ವರಮಹಾಲಕ್ಷ್ಮಿ ಪೂಜೆನು ಕರಿನ 21 ವರ್ಷದಿಂಚೆ ಆಚರಣೆ ಮಲ್ತೊಂದು ಬತ್ತನಂಚಿನ ಒಂಜಿ ಸಂಸ್ಥೆ. ಸಾರಕ್ತಿಲ ಮಿಕ್ಕದು ಒಂಜಿ ಮಹಿಳೆಯರು ಸೇರಿನ ಮೂಲಕ ಈ ಭಾಗಡು ಧಾರ್ಮಿಕವಾದ ನೆಲೆಗಟ್ಟು ಕೊರ್ಪುನಂಚಿನ ಪೆರ್ಮೆದ ಧಾರ್ಮಿಕ ಸೇವಾ ಸಂಸ್ಥೆ ಎತ್ತಂಡ ಅವು ಬಾಲಕೃಷ್ಣ ಮಂದಿರ. ಇಂಚಿತ್ತಿ ಬಾಲಕೃಷ್ಣ ಮಂದಿರದ ಈ ವರ್ಷದ 22ನೇ ವರ್ಷ, 22ನೇ ವರ್ಷದ ಬಾಲಕೃಷ್ಣ ಮಂದಿರದ ಮಹಿಳಾ ಸಮಿತಿದ ಸೇರಿಗೆ ನಡಪುನಂಚಿನ ವರಮಹಾಲಕ್ಷ್ಮಿ ಪೂಜೆದ ಅಟ್ಟನೆ. ಬಾಲಕೃಷ್ಣ ಮಂದಿರದ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಉತ್ಸವಕ್ಕೆ 25 ವರ್ಷ ದಿಂಜಿನಂಚಿನ ವರ್ಷಲ ಈ ವರ್ಷ ಆದುಂಡು. 3 ವರ್ಷಕ್ಕೆ ಪಿರಾಕಡೆ ಸುರುಮಂತನಂಚಿನ 22 ವರ್ಷ ಆಪುನಂಚಿನ ವರಮಹಾಲಕ್ಷ್ಮಿ ಪೂಜೆದ ವೈಭವದ ಈ ದಿನಟು ನಮ್ಮ ಮಾತೆಲ್ಲ ಸೇರೊಂದು. ಕರಿನ 2 ವರ್ಷದಿಂಚಿ ಕೊರೋನಾ ಮಹಾಮಾರಿದ ಹತ್ರ ಸಾಂಕೇತಿಕವಾದ ಮೂಲು ಆಚರಣೆ ಮಂತ್ರಲ ವೈಭವದ ನಡತನಂಚಿನ ವರಮಹಾಲಕ್ಷ್ಮಿ ಪೂಜೆ ಈ ವರ್ಷ 2022ನೇ ವರ್ಷದ ವಿಷಯ ಇಸವಿಡು ವೈಭವಡು ವರಮಹಾಲಕ್ಷ್ಮಿ ಪೂಜೆನ ಆಚರಣೆ ಮಲ್ಪುನ ನೆಲೆಗಟ್ಟಡು ನಮ್ಮ ಬಾಲಕೃಷ್ಣ ಮಂದಿರದ ಮಾತಾ ಪದುಕೇರ್ ನಕಲು ಬಾಲಕೃಷ್ಣ ಮಹಿಳಾ ಸಮಿತಿಯ ಉತ್ಸಾಹಿ ಅಧ್ಯಕ್ಷರಾದಪ್ಪು ಪದಾಧಿಕಾರಿ ಆದಪ್ಪು ಮಾತೆರ್ನಲ ಸೇರಿಗೆಡು ಈ ಒಂದು ಕಾರ್ಯಕ್ರಮ ಅಟ್ಟನಾತನು. ಬಾಲಕೃಷ್ಣ ದೇವರನ್ನ ಅನುಗ್ರಹವನ್ನು ಪಡೆಯೊಂದು ಅಪ್ಪೆ ವರಮಹಾಲಕ್ಷ್ಮಿ ದೇವರನ್ನ ಅನುಗ್ರಹವನ್ನು ಪಡೆಯೊಂದು ಇಂಥ ಕಾರ್ಯಕ್ರಮನ ಜಾನಾದಿಗೆಡುಪ್ಪುನಂಚಿನ ಪಂಚಬೊಲ್ಪುನ ಅರ್ಲವನ ಮೂಲಕ ಒಂಜಿ ಶುಭ ಆರಂಭ ಕೊರ್ಪುನಂಚಿನ ಎಡ್ಡೆ ಎಲಿಗೆಲ್ಗೆ ಮಸ್ತ್ ಕಡೆಟ್ ತೂದುಪ್ಪಾರು. ಅನ ಬಾಲಕೃಷ್ಣ ಮಂದಿರಡು ವರಮಹಾಲಕ್ಷ್ಮಿ ದೇವನು ವಿಶೇಷವಾದ ಪೂತಾದುಪ್ಪು ಚಿನ್ನ ಬೆಳ್ಳಿದಾದುಪ್ಪು ಅಲಂಕಾರ ಮಲ್ತನ ಐಕೊಂಜಿ ರೂಪ ಕೊರ್ಪುನಂಚಿನ ಒಂಜಿ ವರಮಹಾಲಕ್ಷ್ಮಿ ಪೂಜೆ ಎತ್ತನ ಅವು ಬಾಲಕೃಷ್ಣ ಮಂದಿರ ಪನಿಯರೆ ಬಾರಿ ಖುಷಿ ಆಪುನು. ದೇಬಂಡ ಕೃಷ್ಣ ಭಟ್ ಮೇರ್ನ ಪೌರು ಎತ್ತೇಡು ಆರೊಂಜಿ ನಿಷ್ಕಲ್ಮಶವಾದ ಪರಿಪೂರ್ಣವಾದ ಒಂಜಿ ದೇವರನ್ನ ಆರಾಧನೆ ಮಲ್ಪುನ ಮೂಲಕ ಭಕ್ತಿದ ದ್ಯೋತಕವಾದ ಜನಮಂದಿಗೆ ವರಮಹಾಲಕ್ಷ್ಮಿ ದೇವರನ್ನ ಅನುಗ್ರಹನ ಸಾರ ಸಾರ ಮಂದಿಗೆ ಪಟ್ಟಣಂಚಿನ ಕೆಲಸನ ಎಂಗಲ ಕೃಷ್ಣ ಭಟ್ರು ಮಲ್ತೊಂದು ಬೈದರು. ಕರಿನ ಮಸ್ತು ವರ್ಷದಿಂಚಿ ಬಾಲಕೃಷ್ಣ ಮಂದಿರಡು ಕೃಷ್ಣ ಭಟ್ ಮೇರ್ನ ಪೌರೋಹಿತ್ಯಡು ವರಮಹಾಲಕ್ಷ್ಮಿ ಪೂಜೆ ವ್ರತಾಚರಣೆ ಅಂಚನೆ ಪಟ್ಟಣ ಪೂರ ನಡತೊಂದು ಬರ್ತದೆ. ಇನಿ ಬಾಲಕೃಷ್ಣ ಮಂದಿರದ ಕಾಂಡಿರ್ದಿಂಚಲ ಮಹಿಳಾ ಸಮಿತಿದ ಒಂಜಿ ಸಾಧಾರಣ ಐವ ಅಜ್ಪ ಮಹಿಳಾ ಸಮಿತಿದ ಸದಸ್ಯರನ್ನಾಕಲು ಈ ವರಮಹಾಲಕ್ಷ್ಮಿ ಪೂಜೆದ ವಿಶೇಷವಾದ ಪ್ರಸಾದ ತಯಾರಿ ಆದಪ್ಪು ಬೇತೆ ಬೇತೆ ರೀತಿಯ ಸ್ವಚ್ಛತೆ ಆದಪ್ಪು ಮಾತೆಟ್ಲ ಸಕ್ರಿಯಾದ ತೊಡಗಿಸುವ ಮೂಲಕ ಬಾಲಕೃಷ್ಣ ಮಂದಿರದ ಇಂಜಿ ವರಮಹಾಲಕ್ಷ್ಮಿ ವ್ರತೆಯನ್ನು ನಮ್ಮ ಧಾರ್ಮಿಕ ಶ್ರದ್ಧಾಚಾರ the ಪ್ರಕಾರನೇ ಆಚರಣೆ ಮಲ್ಪನಚರ ಕೆಲಸನಕ್ಕೆ ಕೈಗೂಡೈನಂಚಿನ ಒಂಜಿ ಸಂಸ್ಥೆ ಮಹಿಳಾ ಸಮಿತಿ. ಅಚಿತ್ತಿ ಮಹಿಳಾ ಸಮಿತಿ ಸೇರಿಗೆಡಿ ನಡಪನಂಚಿನ 22ನೇ ವರ್ಷದ ಒಂಜಿ ಬಾಲಕೃಷ್ಣ ಮಹಿಳಾ ಸಮಿತಿದ ವತಿರ್ದು ಅಟ್ಟೆನಾಯಿನಂಚಿನ ಈ ಒಂಜಿ ವರಮಹಾಲಕ್ಷ್ಮಿ ವ್ರತಾಚರಣೆ ಪೂಜೆದ ಇಂಜಿ ಸಂಭ್ರಮಡು ನಮ್ಮ ಮಾತೆಲ್ಲ ಸೇರೋಂದ ಈ ಒಂಜಿ ಸಂಭ್ರಮನು ದುಮ್ಮದ ದಿನಕ್ಕೆ ಬೊಲ್ಪಾದ ಜನಮಂದಿಗೆ ಸೇರ್ಪಾವನಂಚಿನ ಕಾಲಘಟ್ಟಡುಲ್ಲ. ಜನಮಂದಿಗೆ ಸೇರ್ಪಾವಡಂದ ಒಂಜಿ ತೂತ ಪೆಟ್ಟಿಗೆಡ್ ಒಂಜಿ ತೂತ ಕಡ್ಡಿಡ್ ಅರ್ಲಾಯನಂಚಿನ ಬೊಲ್ಪು ಅವು 10 ಜನಕ್ಕೆ ಮುಟ್ಟುನಂಚಿನ ಬೊಲ್ಪಾದ ಈ ಒಂಜಿ ಬಾಲಕೃಷ್ಣ ಮಂದಿರಡು ನಡತೊಂದುಂಡು. ಇಂಚಿತ್ತಿ ಜಾನಾದಿಗೆ ಪುನಂಚಿನ ಪಂಚ ಜಾನಾದಿಗೆ ಪುನಂಚಿನ ಬೊಲ್ಪುನ ಅರ್ಲವನ ಮೂಲಕ ಇಂಥ ಕಾರ್ಯಕ್ರಮಕ್ಕೆ ಶುಭ ಆರಂಭ ಕೊರ್ಪುನಂಚಿನ ಎಡ್ಡೆ ಏಲಿಗೆಡು ಏಲಿಗಲಿಗೆಡು ಬಯ್ಯದ ಗುದೋಳಿ ಮುಹೂರ್ತನ ಮಾತೆಲ್ಲ ಸೇರೊಂದ ಇನ್ನೆರಡು ಇಂಥ ಕಾರ್ಯಕ್ರಮದ ಸುರುತ ಬೊಲ್ಪುನ ಅರ್ಲಾರ ಶ್ರೀಮತಿ ಅಮಿತಾ ಚೇತನ್ ಚಿತ್ರಾಂಜಲಿ ನಗರ ಮೇರನು ಮೋಕೆಡು ಎದ್ಕೊನೋದಿಲ್ಲ. ಅಮಿತಾ ಚೇತನ್ ಪರವಾದ ಪುಷ್ಪಲತಾ ಶೆಟ್ಟಿ ಮೇರು ಶಾಲು ಪಾರ್ದು ಗೌರವ ಮಲ್ಕೊಡು ಪಣದು ಭಿನ್ನೈತ ಮಂತೊಂದಿಲ್ಲ. ಅಮಿತಾ ಚೇತನ್. ಕಾರ್ಯಕ್ರಮದ ದೀಪ ಅರ್ಲಾಯರ್ ನಮ್ಮೊಟ್ಟಿಗೂ ಬದ್ದು ಸೇರಿನಂಚಿನ ಶ್ರೀಮತಿ ಸುಚಿತ್ರ ಅಶ್ವಿತ್ ವಿದ್ಯಾನಗರ ಮೇರೆಗ್ಲ ಗೌರವಪೂರ್ವಕ ನಂಚಿನ ಶಾಲು ಪೊದೆತ್ತದು ಗೌರವ ಸಂದಾಯ ಮಲ್ಕೊಡು ಪಣದು ಪ್ರೇಮ ಶಶಿಧರ್. ಅವೆಲಕನೆ ಶ್ರೀಮತಿ ಮೋಕ್ಷ ಪ್ರದೀಪ್. ಮೋಕ್ಷ ಪ್ರದೀಪ್ ಮೇರೆಗ್ಲ ಇಂತ ನಮ್ಮ ಮಂದಿರದ ಪರವಾದ ಶಾರದಾ ಚಂದ್ರಹಾಸ್ ಮುಕ್ಲು ಬತ್ತದ ಮೇರೆ ಬತ್ತದ ಶಾಲು ಪಾರದ ಗೌರವ ಮಲ್ಪೊಡು ಪಂಡ ವಿನಂತಿ. ಸೌಮ್ಯ ರಜನಿಕಾಂತ್ ಮೇರೆಗೆ ಲಕ್ಷ್ಮಕ್ಕ ಬತ್ತದ ಶಾಲು ಪಾರದ ಗೌರವ ಮಲ್ಪೊಡು ಪಂಡ ವಿನಂತಿ. ಸೌಮ್ಯ ರಜನಿಕಾಂತ್ ದಂಪತಿನಕ್ಲೆಗ್. ಅವೆಲಕನೆ ಶ್ರೀಜಾ ಪ್ರಹ್ಲಾದ್ ಹಿಂದಾಜೆ, ಶ್ರೀಜಾ ಪ್ರಹ್ಲಾದ್ ಹಿಂದಾಜೆ, ಉಷಾ ಮೇರೆ ಶಾಲು ಪಾರದ ಗೌರವ ಮಲ್ಪೊಡು ಪಂಡ ವಿನಂತಿ ಮಲ್ಪ. ಸರ್ವಮಂಗಲ ಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೇ ತ್ರ್ಯಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ. ಯಾ ದೇವಿ ಸರ್ವಭೂತೇಷು ಶಕ್ತಿರೂಪೇಣ ಸಂಸ್ಥಿತಃ ನಮಸ್ತಸ್ತೆ ನಮಸ್ತಸ್ಸೆ ನಮಸ್ತಸ್ಸೆ ನಮೋ ನಮಃ. ಯಾ ದೇವಿ ಸರ್ವಭೂತೇಷು ಮಾತೃರೂಪೇಣ ಸಂಸ್ಥಿತಃ ನಮಸ್ತಸ್ಸೆ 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 ನಮೋ ನಮಃ. ಅಲ್ಲಿಯೇ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೇ ತ್ರಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ. ಶರಣ್ಯೇ ತ್ರಂಬಕೆ ಗೌರಿ ನಾರಾಯಣಿ. ಯಾ ದೇವಿ ಸರ್ವಭೂತೇಷು ಶಕ್ತಿರೂಪೇಣ ಸಂಸ್ಥಿತಾ ನಮಸ್ತಸ್ಸೆ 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 ನಮೋ ನಮಃ. ಯಾ ದೇವಿ ಸರ್ವಭೂತೇಷು ಮಾತೃರೂಪೇಣ ಸಂಸ್ಥಿತಾ ನಮಸ್ತಸ್ಸೆ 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 ನಮೋ ನಮಃ. ಯಾ ದೇವಿ ಸರ್ವಭೂತೇಷು ಮಹಾಲಕ್ಷ್ಮೀ ನಮೋಸ್ತುತೆ ಸೇ ನಮಸ್ತಸ್ಸೆ ನಮಸ್ತಸ್ಸೆ ನಮೋ ನಮಃ. ಶಾಂತಿರೂಪೇಣ ಸಂಸ್ಥಿತಾಃ ನಮಸ್ತಸ್ಸೆ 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 ನಮೋ ನಮಃ. ಸರ್ವಮಂಗಲ ಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೇ ತ್ರಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ. ಭೂತಿ ಕಲ್ಯಾಣಂ ಆರೋಗ್ಯಂ ಧನ ಸಂಪದಂ ಶತ್ರುಬುದ್ಧಿ ವಿನಾಶಾಯ ದೀಪಜ್ಯೋತಿ ನಮೋಸ್ತುತೆ. ದೀಪಂ ಜ್ಯೋತಿ ನಮೋಸ್ತುತೆ. ದೀಪಂ ಜ್ಯೋತಿ. ಸೌಮ್ಯ ರಜನಿಕಾಂತ್ ಗಟ್ಟಿ ಬರ್ರಿ. ಸರ್ವಮಂಗಲ ಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೇ ತ್ರಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ. ಸರ್ವಮಂಗಳ ಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೇ ತ್ರಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ. ಯಾ ದೇವಿ ಸರ್ವಭೂತೇಷು ಶಕ್ತಿರೂಪೇಣ ಸಂಸ್ಥಿತೆ ನಮಸ್ತಸ್ತೆ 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 ನಮೋ ನಮಃ. ಯಾ ದೇವಿ ಸರ್ವಭೂತೇಷು ಮಾತೃರೂಪೇಣ ಸಂಸ್ಥಿತಾಃ ನಮಸ್ತಸ್ಸೆ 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 ನಮೋ ನಮಃ. ಶ್ರೀಜಾ ಪ್ರಹ್ಲಾದ್. ಹೇ ಸರ್ವಾರ್ಥ ಸಾಧಿಕೆ ಶರಣ್ಯೇ ತ್ರಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ. ಸರ್ವಮಂಗಳ ಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೇ ತ್ರಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ. ದೇವಿ ಸರ್ವಭೂತೇಷು ಶಾಂತಿರೂಪೇಣ ಸಂಸ್ಥಿತಾ ನಮಸ್ತಸ್ತೆ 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 ನಮೋ ನಮಃ. ಯಾ ದೇವಿ ಸರ್ವಭೂತೇಷು ಶಾಂತಿರೂಪೇಣ ಸಂಸ್ಥಿತಾ. ಸರ್ವಮಂಗಲ ಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೇ ತ್ರಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ. ಸರ್ವಮಂಗಳ ಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೇ ತ್ರಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ. ಯಾ ದೇವಿ ಸರ್ವಭೂತೇಷು ಶಕ್ತಿರೂಪೇಣ ಸಂಸ್ಥಿತೆ ನಮಸ್ತಸ್ತೆ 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 ನಮೋ ನಮಃ. ಸರ್ವಮಂಗಲ ಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೇ ತ್ರ್ಯಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ. ಉದ್ಯದಾದಿ ಶಂಕಾಶಂ ಪೀತವಾಸಂ ಶಂಕಚ ಧ್ಯಾಯೀಂ ಲಕ್ಷ್ಮೀಂ ಪತಿಂ ಹರಿಮ ಧ್ಯಾಯಾಮಿ ಧ್ಯಾನಂ. ಓಂ ಸಹಸ್ರ ಶೀರ್ಷ ಪುರುಷ ಸಹಸ್ರಾಕ್ಷ ಸಹಸ್ರಪಾದ ಸ ಭೂಮಿಂ ವಿಶ್ವತೋ ವ್ರತವಾತಿ ತಿಷ್ಠದಶಾಂಗುಲಂ ಆವಾಹಯಾಮಿ. ಮೂಲೇನಾವಾಹಿತೋ ಭೋ ಸಂಸ್ಥಾಪಿತೋ ಸನ್ನಿಹಿತೋ ಭೋ ಸನ್ನಿರುದ್ಧೋ ಭೋ ಸನ್ಮುಖ ಅವಕುಂಠಿತ ಪೂಜಾಂಗ್ರಹಣ ವರದೋ ಭವ ಆವಾಹಯಾಮಿ. ಪುರುಷೇ ವೇದಂ ಸರ್ವಂ ಯತ್ ಭೂತಂ ಯಚ್ಚ ಭವಿತಾಮೃತತ್ವ ಶೇಷನ್ನದ್ರೋಹತಿ ಆಸನಂ ಸಮರ್ಪಯಾಮಿ. ಸಾನ್ನಿಧ್ಯಾರ್ಥೆ ಜಪಾಖ್ಯಂ ಕರ್ಮ ಮಹಾಲಕ್ಷ್ಮೀ ಕಮಲಧಾರಿಣಿ ಸಿಂಹಾಯಿನಿ ಸ್ವಾಹ. ಓಂ ಓಂ ಶ್ರೀಂ ಹ್ರೀಂ ಐಂ ಮಹಾಲಕ್ಷ್ಮೀ ಕಮಲಧಾರಿಣಿ ಸಿಂಹಾಯಿನಿ ಸ್ವಾಹ. ಓಂ ಓಂ ಶ್ರೀಂ ಹ್ರೀಂ ಐಂ ಮಹಾಲಕ್ಷ್ಮೀ ಕಮಲಧಾರಿಣಿ ಸಿಂಹಾಯಿನಿ ಸ್ವಾಹ. ಓಂ ಓಂ ಶ್ರೀಂ ಹ್ರೀಂ ಐಂ ಮಹಾಲಕ್ಷ್ಮೀ ಕಮಲಧಾರಿಣಿ ಸಿಂಹಾಯಿನಿ ಸ್ವಾಹ. ಓಂ ಜಪಾರಾಜನ ಭಗವಾನ್ ತೇನ ಶ್ರೀ ವರಮಹಾಲಕ್ಷ್ಮೀ ದೇವತಾ ಮೂರ್ತಿ ಪ್ರಿಯತಾಂ ಪ್ರೀತೋ ಭವತಸ್ಸ ಶ್ರೀ ಕೃಷ್ಣಾರ್ಪಣಮಸ್ತು. ಏತಾವಾನಸ್ಯ ಮಹಿಮಾತೋ ಜಾಯಾಂಶ ಪುರುಷಃ ಪಾದೋಸ್ಯ ವಿಶ್ವ ಭೂತಾನಂದ್ರಿಪಾದಸ್ಯಾಮೃತಂ ದಿವಿ ಪಾದಾರವಿಂದಯ ಪಾದ್ಯಂ ಸಮರ್ಪಯಾಮಿ. ತ್ರಿಪಾದೂನಂ ಸಮರ್ಪಯಾಮಿ. ಮಧುಪರ್ಕಂ ಸಮರ್ಪಯಾಮಿ. ಪುನರಾಚಮನಂ ಸಮರ್ಪಯಾಮಿ. ಪಂಚಾಮೃತ ಸ್ನಾನಂ ಸ್ನಪಯಿಷ್ಯೇ ಸಮರ್ಪಯಾಮಿ. ಕ್ಷೀರಸ್ನಾನಾಂತರ ಶುದ್ಧೋದಕ ಸ್ನಾನಂ ಸಮರ್ಪಯಾಮಿ. ದಧಿಕ್ರಾವಣೋ ಅಕಾರ್ಷಂ ಜಿಷ್ಣೋರಶ್ವಸ್ಯ ವಾಜನಃ ಸುರಪೀತಮುಖಾಕರತ ಪ್ರಣಾಮಿಷುತಾರ್ಷತ ದಧಿಸ್ನಾನಂ ಸಮರ್ಪಯಾಮಿ. ದಧಿಸ್ನಾನಾಂತ ಶುದ್ಧೋದಕ ಸ್ನಾನಂ ಸಮರ್ಪಯಾಮಿ. ಓಂ ಕೃತಮಿಹಿಮಿಕ್ಷೇ ಕೃತಂ ವಸೇನ ಕೃತಿ ಶ್ರುತೋ ಕೃತಂ ವಶದಾಮ ಅನುಶ್ವದಮ ವಹಮಾದೇಶ ಸ್ವಾಕೃತಂ ಋಷಭೋಕ್ಷಿ ಹವ್ಯಂ ಆರ್ಧಿ ಓಂ ರಜಃ ಮಧುದೇವರಸ್ಸು ನ ಪಿತಾ ಮಧುಮಾನು ಮನಸ್ವಿರು ಮಧುವರ್ಮ ದೀರ್ಘ ಮಧುಸ್ನಾನ ಮಧುಸ್ನಾನಾಂತರ ಶುದ್ಧೋದಕ ಸ್ನಾನಂ ಸಮರ್ಪಯಾಮಿ. ಓಂ ಸ್ವಾದೂಪ ವಸುದೇವ ಸ್ವಾಜನಿದ್ರ ಸೋವೇದು ನಾಮ್ನೆ ಸ್ವಾದುರ್ಮಿತ್ರಾಯ ವರುಣಾಯಮಯ ಬೃಹಸ್ಪತಯ ಮಧುಮದಾಭ್ಯಃ ಶರ್ಕರಾ ಸ್ನಾನಂ ಸಮರ್ಪಯಾಜನಃ. ಓಂ ಮಹಾಲಕ್ಷ್ಮೀ ಚ ವಿದ್ಮಹೇ ವಿಷ್ಣುಪತ್ನಿ ಚ ಧೀಮಹಿ ತನ್ನೋ ಲಕ್ಷ್ಮೀ ಪ್ರಚೋದಯಾತ್. ಓಂ ಶ್ರೀಂ ಹ್ರೀಂ ಐಂ ಮಹಾಲಕ್ಷ್ಮೀ ಕಮಲಧಾರಿಣಿ ಸಿಂಹಾಯಿನಿ ಸ್ವಾಹ. ಓಂ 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 ನಮೋ ನಾರಾಯಣಾಯ. ಓಂ ಮಹಾಭಿಷೇಕ ಸ್ನಾನಂ ಸಮರ್ಪಯಾಮಿ. ಸುಪ್ರತಿಷ್ಠಿತಮಸ್ತು. ಓಂ ತಯ್ಯಜ್ಞಂ ಬರ್ಹಿಷಿ ಪ್ರಭುಪುರುಷಂ ಜಾತಮಾಕೃತಃ ತೇನ ದೇವ ಅಯನ ಸಾಧ್ಯಾರ್ಷಯಿಷ್ಠಿ ಯುವಂ ವಸ್ತ್ರಾಣಿ ಪೀವಸಾವಸತಿವರಚ್ಛಿದ್ರಮಂತವಸರ್ಗಾಃ ಅವಾದ್ರಿಮಂದ್ರೋದಾನ ವಿಶ್ವರಥೇನ ಮಿತ್ರಾವರುಣ ಹಜೇಥಿ ವಸ್ತ್ರಯುಗ್ಮಂ ಸಮರ್ಪಯಾಮಿ. ಆಚಮನಂ ಸಮರ್ಪಯಾಮಿ. ತಸ್ಮಾದಜ್ಞಾ ಸರ್ವಸಂಬೃಹತಂ ಬೃಹದಾಜಮ್ಮ ಪಶೂಂತಾಂ ಶಗ್ರೇವಾಯುವಿನಾರಣ್ಯಾಗ್ರಾಮ್ಯಾಶಿ ಉಪವೀತಂ ಸಮರ್ಪಯಾಮಿ. ಆಚಮನಂ ಸಮರ್ಪಯಾಮಿ. ತಸ್ಮಾದಜ್ಞಾ ಸರ್ವೋದರಜ ಸಾಮಾನ್ಯ ಜನರೆ ಛಂದಾಂಸಿ ತಸ್ಮಾದಿ ಸುಸ್ಮಾದಯಾದ ಶ್ರೀಖಂಡಂ ಚಂದನಗುಂದಾಢ್ಯಂ ಸುಮನೋರಮ ವಿಲೇಪನಂ ಸುರಶ್ರೀಪ್ರೀತ್ಯರ್ಥಂ ಮೃತಗೃಹ್ಯತಾಂ ವಿಲೇಪನಾರ್ತೆ ಗಂಧಂ ಸಮರ್ಪಯಾಮಿ. ತಸ್ಮಾದಶ್ವ ಅಜಾಯಂತೆ ಕೀಚೋಭಯಾದಃ गावो हजस्मात् जाता अजावयः माल्यादिनि सुगन्धिनि मालत्यादिनि मय प्रभो मया हृतानि पूजार्थं पुष्पाणि मृदगृह्यतां माल्यार्थे ಋತುಕಾಲೋದ್ಭವ ಪತ್ರ ಪುಷ್ಪಂ ಸಮರ್ಪಯಾಮಿ. ಕೃಷ್ಣ ದೇವರೆಲ್ಲ ಅಂಚನೆ ವರಮಹಾಲಕ್ಷ್ಮಿ ಎಲ್ಲ ಸ್ಮರಣೆ ಬಲ್ತದೆ. ಆದಿತ್ಯಾದಿ ನವಗ್ರಹ ದೇವರೆಲ್ಲ ಪ್ರಾರ್ಥನೆ ಮಾಡ್ತದೆ. ಗುರು ಹಿರಿಯಕ್ಲೇನ್ ಮಾತಾ ದೈವ ದೇವಲೇನ್ ಮಾತಾ ಪ್ರಾರ್ಥನೆ ಮಾಡ್ತದೆ. ಇದು ಕಾರ್ಯಕ್ರಮ ಪ್ರಾರಂಭ ಮಲ್ಪನ ಅವೇ ಓಂ ಕೊಡ್ಲಿ ಅಮ್ಮ ಒಂದು ನೀರು ಪತ್ತೊಂದು ಬರ್ಪೇರಿ ಆ ಒಂದ್ಸರಿ ಕೊರ್ಪೇರಿ ಮೂರು ಸರಿ ಪರಡು ಅವೇ ಮೂರು ಸರಿ ಮಲ್ತು ಪರಡು. ಓಂ ಕೇಶವಾಯ ನಮಃ, ಓಂ ನಾರಾಯಣಾಯ ನಮಃ, ಓಂ ಮಾಧವಾಯ ನಮಃ ಆಯ ನಮಃ, ಓಂ ವಾಮನಾಯ ನಮಃ, ಓಂ ಶ್ರೀಧರಾಯ ನಮಃ, ಓಂ ಋಷಿಕೇಶಾಯ ನಮಃ, ಓಂ ಪದ್ಮನಾಭಾಯ ನಮಃ, ಓಂ ದಾಮೋದರಾಯ ನಮಃ, ಓಂ ಸಂಕರ್ಷಣಾಯ ನಮಃ, ಓಂ ವಾಸುದೇವಾಯ ನಮಃ ಆಯ ನಮಃ, ಓಂ ಪುರುಷೋತ್ತಮಾಯ ನಮಃ, ಓಂ ಅಧೋಕ್ಷಜಾಯ ನಮಃ, ಓಂ ನಾರಸಿಂಹಾಯ ನಮಃ, ಓಂ ಅಚ್ಯುತಾಯ ನಮಃ, ಓಂ ಜನಾರ್ದನಾಯ ನಮಃ, ಓಂ ಉಪೇಂದ್ರಾಯ ನಮಃ, ಓಂ ಹರಯೇ ನಮಃ, ಓಂ ಶ್ರೀಕೃಷ್ಣಾಯ ನಮಃ. ಓಂ ಪ್ರಣವಸ್ಯ ಪರಮೇಷ್ಠಿ ಪರಬ್ರಹ್ಮ ಋಷಿ ಪರಮಾತ್ಮ ದೇವತಾ ದೈವಿ ಗಾಯತ್ರಿ ಛಂದಃ ಪ್ರಾಣಾಯಾಮೇ ವಿನಿಯೋಗಃ. ಓಂ ಆಪೋ ಜ್ಯೋತಿರಸೋಮೃತಂ ಬ್ರಹ್ಮ ಭೂರ್ಭುವಸ್ವರೋಂ. ಓಂ ಶುಕ್ಲಾಂ ಭರಧರಂ ವಿಷ್ಣುಂ ಶಶಿವರ್ಣಂ ಚತುರ್ಭುಜಂ ಪ್ರಸನ್ನವದನಂ ಧ್ಯಾಯೇ ಸರ್ವವಿಘ್ನೋಪಶಾಂತಯೇ. ಲಕ್ಷ್ಮೀನಾರಾಯಣಂ ವಂದೇ ತದ್ಭಕ್ತ ಪ್ರೌರೋಹ್ಯ ಶ್ರೀಮದಾನಂದ ತೀರ್ಥಾಖ್ಯೋ ಗುರುಸ್ತಂಚ ನಮಾಮ್ಯಹಂ. ವೇದೇ ರಾಮಾಯಣೇ ಚೈವ ಪುರಾಣೇ ಭಾರತೆ ತದಾ ಆದಾವಂಧೇ ಚ ಮಧ್ಯೆ ಚ ವಿಷ್ಣು ಸರ್ವತ್ರ ಗೀಯತೆ. ಸರ್ವವಿಘ್ನ ಪ್ರಶಮನಂ ಸರ್ವಸಿದ್ಧಿಕರಂ ಪರಂ ಸರ್ವಜೀವ ಪ್ರಣೇತಾರಂ ವಂದೇ ವಿಜಯದಂ ಹರಿಂ. ಬ್ರಹ್ಮಾಂತ ಗುರುವಃ ಸಾಕ್ಷಾತಿಷ್ಠನ್ ದೈವಂ ಶ್ರೇಯಪತಿಃ ಆಚಾರ್ಯ ಶ್ರೀಮದಾಚಾರ್ಯ ಸಂತು ಮೇ ಜನ್ಮ ಜನ್ಮನಿ. ಓಂ ಶ್ರೀ ರಾಮಕೃಷ್ಣ ಗೋವಿಂದ ಗೋವಿಂದ ಶ್ರೀಮದ್ ಭಗವತೋ ಮಹಾಪುರುಷಸ್ಯ ವಿಷ್ಣೋರಾಜ್ಞಯ ಪ್ರವರ್ತಮಾನೆ ಅದ್ಯಸ್ಮಿನ್ ಬ್ರಹ್ಮಾಂಡೆ ಭೂರ್ಲೋಕೆ ಜಂಬದ್ವೀಪೆ ಭರತಖಂಡೆ ಭಾರತವರ್ಷೆ ಶ್ರೀ ಪರಶುರಾಮ ಕ್ಷೇತ್ರೆ ಸಂಯಾವರ್ತೆ ನೈಮಿಷಾರಣ್ಯೆ ದಂಡಕಾರಣ್ಯೆ ಗೌತಮಾಶ್ರಮೆ ಗೋದಾವರ್ಯಾಹ. ದತ್ತ ಕೈಟ್ ಬಲತ್ತ ಕೈ ಇಂಚ ಮಲ್ಪಲೆ. ಗೌತಮಾಶ್ರಮೇ ಗೋದಾವರ್ಯಾಃ ದಕ್ಷಿಣೆ ದಿರೆ ಬ್ರಹ್ಮಣೋಷಾದಿದೆ ಪರಾರ್ದ್ರೆ ಶ್ರೀ ಶ್ವೇತವರಾಹ ಕಲ್ಪೆ ವೈವಸ್ವನಂತರೆ ಅಷ್ಟಾವಿಂಶತಿತಮೆ ಅತ್ರ ಕಲಿಯುಗೆ ಭೌತಾವತಾರೆ ಶ್ರೀ ಶಾಲಿವಾನಶಕೆ ವರ್ತಮಾನೆ ವ್ಯವಹಾರಿಕೆ ಶುಭಕ್ರತು ನಾಮ ಸಂವತ್ಸರೆ ದಕ್ಷಿಣಾಯನೆ ವರ್ಷರತೋ ಶ್ರಾವಣಮಾಸೆ ಶುಕ್ಲಪಕ್ಷೆ ಅಷ್ಟಮ್ಯಾಂ ಅದ್ಯವಾಸರಃ ಭೃಗುವಾಸರಯುಕ್ತಾಯಾಂ ಶ್ರೀ ವಿಷ್ಣು ಪ್ರೇರಣಯ ಶ್ರೀ ವಿಷ್ಣು ಪ್ರೀತ್ಯರ್ಥಂ ಮಮ ಇತ ನಿಕಲ್ನ ನಕ್ಷತ್ರ ಗೊತ್ತುಂಡ ನಕ್ಷತ್ರ ಮನಸ್ಸಿಡು ಸಂಕಲ್ಪ ಮಲ್ಪುಲೆ ಆಯ್ತು ಬೊಕ್ಕ ರಾಶಿ ಒವು ಪಂಡದ ರಾಶಿ ಸಂಕಲ್ಪ ಮಲ್ಪುಲೆ ಆಯ್ತು ಬೊಕ್ಕ ನಿಕ್ಲೆಗೆ ದೀತನ ಪುದಾರ್ ಒವು ಆ ಪುದಾರ್ ಪುಟ್ಟುದನ ನೆಕ್ ದೀತನತ್ತು ಪಕ್ಕ ನಿಕ್ಲೆಗೆ ಏಪಲ ವಿದ್ಯಾಭ್ಯಾಸ ಕೊರ್ತುನ ಅಂಚನ ನಾಲ್ ಜನ ಲೆಪ್ಪುನ ಅಂಚುನ ಆ ಪುದಾರ್ ಪಂಡ್ಲೆ ಅವೇ ಆಯ್ತು ಬೊಕ್ಕ ನಿಕ್ಕೆಲ ಮನಸ್ಸಿಡು ಎಂಚೆಂಚನ ಇಚ್ಛೆ ಉಂಡು ಆ ಇಚ್ಛೆಯನ್ನು ಪೂರ ದೇವರಡ ಪ್ರಾರ್ಥನೆ ಮಲ್ಪುಲೆ ದೇವರೇ ಅವು ಎಂಕ್ ಬೋಡು ಅವು ಬೋಡು ಉಂಡು ಬೋಡು ಸುರುಕಾರಡ ನೆನಪನ ಆರೋಗ್ಯ ಕೊರ್ಲೆ ಪಂಡದು ಐದು ಬೊಕ್ಕ ಆ ದೇವರನ್ನ ಪೂಜೆ ಮಲ್ಪುನ ಅಪ್ಪೆ ಮೇರೆನೆ ಹಿರಿಯಕ್ಲೆನ್ ಮಾತ ಪ್ರೀತಿಡು ತೂಪುನ ಅಂಚನ ಜೋಕ್ಲೆನ್ ಮಾತ ಪ್ರೀತಿಡು ಒಂಜಿ ಅಕ್ಲೆಗ್ ವಿದ್ಯಾಭ್ಯಾಸ ಕೊರ್ದು ಎಡ್ಡೆ ಸಂಸ್ಕಾರ ಕೊರ್ದು ಅಕ್ಲೇನ್ ಪೂರ ಎಡ್ಡೆ ಆವಡು ಪಂಡದ ಸಂಕಲ್ಪ ಮಲ್ಪುನ ಎಂಕ್ಲೆ ಜೀವನ ಬರ್ಪುನಂಚಿನ ವಾವಂಜಿ ಕಷ್ಟ ನಷ್ಟೋಲ್ ಪರಿಹಾರ ಮಲ್ತ್ ಸುಖ ಸಂತೋಷ ಕೊರ್ಲೆ ಅಂಚಿನ ಮತ ನಿಕ್ಲೆಗೆ ಎಂಚಿನ ಮನಸ್ಸುಂಡ ಎಡ್ಡೆಡ್ಡೆ ವಿಷಯಲು ದೇವರಡ ಪ್ರಾರ್ಥನೆ ಮಲ್ಪಲೆ ಮಮ ಪುತ್ರ ಪೌತ್ರ ಧನ ಧಾನ್ಯಾದಿ ಸರ್ವಾಭೀಷ್ಟ ಸಿದ್ಧ್ಯರ್ಥಂ ಧರ್ಮ ಅರ್ಥ ಕಾಮ ಮೋಕ್ಷ ಚತುರ್ವಿಧ ಪುಣ್ಯ ಫಲ ಪುರುಷಾರ್ಥ ಸಿದ್ಧ್ಯರ್ಥಂ ಮಮ ಇಹ ಜನ್ಮನಿ ಪೂರ್ವಜನ್ಮನಿ ಜನ್ಮ ಜನ್ಮಾಂತರೇಷು ಬಾಲ್ಯ ಕೌಮಾರ ಯೌವನ ವಾರ್ಧಕ್ಯ ಅವಸ್ಥಾಸು ಮನಃ ವಾಕ್ಕಾಯ ಕರ್ಮಭಿಃ ಸಂಭಾವಿತಾನಾಂ ಪಾಪಾನಾಂ ಕ್ಷಯಾರ್ಥಂ ಮಮ ಗೃಹೆ ಶ್ರೀ ಮಹಾಲಕ್ಷ್ಮಿ ಸ್ಥಿರತ್ವ ಸಿದ್ಧ್ಯರ್ಥಂ ರಾಜಪ್ರಸಾದ ದೇವತಾ ಪ್ರಸಾದ ಸಿದ್ಧ್ಯರ್ಥಂ ದೀರ್ಘ ಸೌಮಂಗಲ್ಯ ಪ್ರಾಪ್ತ್ಯರ್ಥಂ ಸಕಲ ಮನೋರಥ ಸಿದ್ಧಿದ್ವಾರ ಶ್ರೀ ಬಾಲಕೃಷ್ಣ ಸನ್ನಿಧವು ಶ್ರೀ ವರಮಹಾಲಕ್ಷ್ಮಿ ಪ್ರಸಾದ ಸಿದ್ಧ್ಯರ್ಥಂ ಶ್ರೀ ವರಮಹಾಲಕ್ಷ್ಮಿ ಪೂಜಾಖ್ಯಂ ಅಹಂ ಬ್ರಾಹ್ಮಣ ಸಹಾಯೇನ ಕುಂಕುಮೇನ ಅಷ್ಟೋತ್ತರ ಪೂಜನಂಚ ಕರಿಷ್ಯೆ. ಯಾವ ಕೈ ದೆಪ್ಪಲೆ ಒಂಜಿ ಕರೆಟ್ ಇಂಚ ಕುಂಕುಮ ದೆಪ್ಪುನ ನನ್ನೊಂಜಿ ಕರೆಟ್ ಪಾಡ್ನ ಅವೇ ಒಂದಂತ ದೆಪ್ಪಡು ಆ 102 ಸರಿ ಬರಡು ಇಂಚ ಈ ಬೆರಡು ಮಾಲ್ಪಡು ಲೇ ಹಂಸ ಮುದ್ರಾ ಪಣಪೆರ್ನೆಕ್ ಹಸ್ತದ್ವಯೇನ ಕಮಲೆ ಧಾರಯಂತೀಂ ಸ್ವಲೀಲಯ ಹಾರನೂಪುರ ಸಂಯುಕ್ತಂ ಲಕ್ಷ್ಮೀದೇವೀಂ ವಿಚಿಂತಯೇತ. ಓಂ ಶ್ರೀ ವರಮಹಾಲಕ್ಷ್ಮೀ ನಮಃ. ಓಂ ಶ್ರೀಯೈ ನಮಃ. ಓಂ ಪ್ರಕೃತೇ ನಮಃ. ಓಂ ವಿಕೃತ್ಯೈ ನಮಃ. ಓಂ ವಿದ್ಯಾಯೈ ನಮಃ. ಶ್ರದ್ಧಾಯೈ ನಮಃ. ಓಂ ವಿಭೂತ್ಯೈ ನಮಃ. ಓಂ ಸುರಭ್ಯೈ ನಮಃ. ಓಂ ವಾಗಾಭಿಧಾನ್ ಮಾನಿನ್ಯೈ ನಮಃ. ಓಂ ಪದ್ಮಾಲಯಾಯೈ ನಮಃ. ಓಂ ಶುಭಾಯೈ ನಮಃ. ಓಂ ಸುಧಾಧಾರಾಯೈ ನಮಃ. ಓಂ ದೀಪ್ತಾಯೈ ನಮಃ. ಓಂ ಲೋಕವಿದಾರಿಣ್ಯೈ ನಮಃ. ಓಂ ಲೋಕಮಾತ್ರೇ ನಮಃ ಓಂ ಪದ್ಮಪ್ರಿಯಾಯೈ ನಮಃ ಓಂ ಪದ್ಮಹಸ್ತಾಯೈ ನಮಃ ಓಂ ಪದ್ಮಾಕ್ಷೈ ನಮಃ ಓಂ ಪದ್ಮಸುಂದರ್ಯೈ ನಮಃ ಓಂ ಪದ್ಮೋದ್ಭವಾಯೈ ನಮಃ ಓಂ ಪದ್ಮಮುಖ್ಯೈ ನಮಃ ಓಂ ಮಾಲಾಧರಾಯೈ ನಮಃ ಓಂ ದೇವ್ಯೈ ನಮಃ ಓಂ ಧನ್ಯಾಯೈ ನಮಃ ಓಂ ಹಿರಣ್ಮಯೇ ನಮಃ ಓಂ ನಿತ್ಯಪುಷ್ಟಾಯೈ ನಮಃ ಓಂ ವಿಮಾರ್ಯೈ ನಮಃ ಓಂ ರಮಾಯೈ ನಮಃ ಓಂ ವಸುಧಾಯೈ ನಮಃ ಓಂ ವಸುಧಾರಿಣ್ಯೈ ನಮಃ ಓಂ ಕಮಲಾಯೈ ನಮಃ ಓಂ ಇಂದಿರಾಯೈ ನಮಃ ಓಂ ಕಾಂತಾಯೈ ನಮಃ ಓಂ ಕಾಮಾಕ್ಷೈ ನಮಃ ಓಂ ಕ್ರೋಧ ಸಂಭವಾಯೈ ನಮಃ ಓಂ ಅನುಗ್ರಹಪ್ರದಾಯೈ ನಮಃ ಓಂ ಅಶೋಕಾಯೈ ನಮಃ ಓಂ ಅಮೃತಾಯೈ ನಮಃ ಓಂ ಪ್ರೀತಿ ಪುಷ್ಕರಿಣ್ಯೈ ನಮಃ ಪ್ರಜಾಪತ್ಯೈ ನಮಃ ಓಂ ಚಂದ್ರವದನಾಯೈ ನಮಃ ಓಂ ಚಂದ್ರ ಸಹೋದರ್ಯೈ ನಮಃ ಓಮಾಯೈ ನಮಃ ಓಂ ಪುಷ್ಯೈ ನಮಃ ಗೋಪಾಯೈ ನಮಃ ಓಂ ಸತ್ಯೈ ನಮಃ ಓಂ ವಿಮಲಾಯೈ ಓಂ ಬಿಲ್ವಪತ್ರಾಲಂಕೃತಾಯೈ ನಮಃ ಓಂ ಹರಿಣ್ಯೈ ನಮಃ ಓಂ ವಿಷ್ಣುವಕ್ಷಃ ಓಂ ನಾರಾಯಣ ಸಮಾಶ್ರಿತಾಯೈ ನಮಃ ಓಂ ನಿತ್ಯ ವಿಯೋಗಿನ್ಯೈ ನಮಃ ವ್ರತವೇಶ್ಮ ನಿತ್ಯವಾಸಿನ್ಯೈ ನಮಃ ಓಂ ಆನಂದರೂಪಿಣ್ಯೈ ನಮಃ ಮಂಗಲಾತ್ಮಿಕಾಯೈ ನಮಃ ಓಂ ದೇವದೇವ್ಯೈ ನಮಃ ಓಂ ವರಲಕ್ಷ್ಮೀ ನಮಃ ಓಂ ಸರ್ವೋಪದ್ರವ ನಿವಾಸಿನ್ಯೈ ನಮಃ ಓಂ ಶ್ರೀ ಭೂದುರ್ಗಾತ್ಮಿಕಾಯೈ ನಮಃ ಓಂ ನಿತ್ಯಜ್ಞಾನ ಸ್ವರೂಪಿಣ್ಯೈ ನಮಃ ಶ್ರೀನಿವಾಸಿನ್ಯೈ ನಮಃ ಓಂ ವಿಷ್ಣುಪಾದಾಕ್ಷ ನಿವೇಶನಿನ್ಯೈ ನಮಃ ಆತ್ಮನಾಮ ಪ್ರಕೃತೆ ಸ್ವಭಾವಾತ್ ಸಕಲಂ ಪರಸ್ಮೈ ಕೃಷ್ಣಾರ್ಪಣಮಸ್ತು. ಅಂಚನೆ ಒಂಜೊಂಜಿ ಪೂಜೆ ಬರ್ನಾಗ ಅಂಚೆ ಅಂಚೆ ಪಣ್ಪುನ ಎಂಕ್ಲು ಆಮೇಲೆ ಇನಿತ ದಿನೊಟ್ಟು ಒಂಜಿ ವ್ರತ ಮಲ್ಪೊಡು ಅಂಡ ಭಾರಿ ಕಷ್ಟ ಉಂಡು. ಕಾಂಡ ಹಿಡ್ದು ಬಯ್ಯ ಮುಟ್ಟ ವ್ರತೊಟ್ಟಿತ್ತದು ಪಗಂದು ಪೂಜೆ ಮಲ್ತದು ಆ ದೇವರಿಗೆ ಪೂಜೆ ಸಮರ್ಪಣೆ ಮಲ್ಪುನ ಅವತ್ತನ್ನು ನಿಕ್ಲು ಭಕ್ತಿಡು ಶ್ರದ್ಧೆಡು ಪ್ರೀತಿಡು ವ್ರತಾಚರಣೆ ಮಲ್ತದು ಆ ಒಂಜಿ ಶ್ರದ್ಧೆಡು ಪೂಜೆ ಮಲ್ತದು ಆ ಪ್ರಸಾದನು ಪತ್ತೊಂದು ಮುಲ್ಪ ನಿಕ್ಲು ಎಂಚಿನ ಸಂಕಲ್ಪ ಮಲ್ಪುನಾಗ ಎಂಚಿನ ಮತ ಪ್ರಾರ್ಥನೆ ಮಲ್ತೇರ ಆ ಪ್ರಾರ್ಥನೆಯನ್ನು ಅಸ್ತು ಮಲ್ತು ಕೊಡ್ಲೆ ಬಕ ಸಕಲ ಮನೋಭೀಷ್ಟ ಸಿದ್ಧಿ ಮಲ್ತು ಕೊಡ್ಲೆ ಪುನರಪಿ ಪುನರಪಿ ಈರ್ನ ಸೇವೆ ಮಲ್ಪನ ಜನ ಭಾಗ್ಯನ ಒದಗದು ಕೊಡ್ಲೆ ಪಣದು ಸಂಕಲ್ಪ ಮಲ್ತದು ಈ ನಿಕ್ಲು ಮಾತ ಇನಿ ಪೂಜೆ ಮಲ್ತಾರೆ. ಅಂಚನೆ ಮುಲ್ಪ ಬಲ್ದಾಗ ನಿಕ್ಲು ಸುರೂಕು ದೇವರನ ಸನ್ನಿಧಾನ ಪ್ರಾರ್ಥನೆ ಮಲ್ತದೆ ಆಯ್ತು ಬೊಕ್ಕ ದೀಪಾರಾಧನೆ ಮಲ್ತಾರೆ. ಎಂಚಿನ ಒಂಜಿ ಸಂತೋಷವು ಅವು ಆಯುಗಿನ ಮುಲ್ಪ ಪೂಜೆ ಪ್ರಾರಂಭ ಆಂಡ್ ಅಂಚನೆ ಪೂರದನಲ ಕುಲ್ಲುದು ಒಂಜೇ ಸಾಲಡ್ ಕುಲ್ಲುದು ಬಾರಿ ಒಂಜಿ ಮುಲ್ಪ ಒಂಜಿ ಬತ್ತದು ಒಂಜಿ ಪೂಜೆ ಮಲ್ಪನಾಂಡ ಒಂಜಿ ಭಾಗ್ಯ ಬೋಡು ಇದು ಭಾಗ್ಯ ಇದು ಭಾಗ್ಯ ಇದು ಭಾಗ್ಯವಯ್ಯ ಅಂದ್ ಪಂತೀರಿ. ಅಂಚನೆ ಇನಿ ಶ್ರದ್ಧೆ ಹಿಡ್ದವರ ಮುಲ್ಪ ಧರ್ಮದರ್ಶಿಲ್ ಮಾತ ನಿಜ ಮಹಿಳಾ ವೃಂದದಕ್ಲೆಗೆ ಭಜಕ ವೃಂದರಿಗೆ ಈ ಪೂಜೆ ಮಲ್ಪನ ಜನ ಭಾಗ್ಯ ಕೊಡ್ತೇರಿ. ಅವತ್ತಂದೆ ಕಾ ಕೋಡೆಡ್ದು ಇಜಿಮುಂಡಿ ಬರ್ಸ ಮಿನಿ ಕೇಂಡ ಬಿದಾಯ್ ಬರ್ರ ಪೂಜಿ ಅಂಚನೆ ಎಕಡ ಪ್ರೀತಿಡುಂಜಿ ಪ್ರಾರ್ಥನೆ ಮಲ್ತನ ಯಾನ್ ಭಟ್ರು ಮಾತ್ರ ನಿಕ್ಲು ಪೂರ ಜನ ಇತ್ತದು ಪ್ರಾರ್ಥನೆ ಮಲ್ಪನ ಪ್ರಾರ್ಥನೆ ಮಲ್ತನ ಹಿಡ್ದವರ ಬಿದಾಯ್ ಬರ್ಸ ಇಜ್ಜ ಅಂತೋಜುಂಡು. ಅಂಚನೆ ಬಾರಿ ಒಂಜಿ ಸಂತೋಷ ಎಂಕ್ಲಿ ಇಲ್ಲಾಡ ಪೋಪಿ ಮುಟ್ಟಲ್ಲ ಬರ್ಸ ಬರ್ರ ಬರ್ಲಿ ಒಂದು ಚೂಚೂರು ಬರ್ಸ ನಾವು ಭಟ್ರು ಪ್ರಾರ್ಥನೆ ಮಲ್ತೇವೆ ಬತ್ತಿನಂದು ಪಂಡ್ರ ಬರ್ಲಿ ನಿಕ್ಲು ದಾಯ ಪಂಡ ಒಂದು ಬರ್ಸಾತೆ ಬರ್ಸದ ಟೈಮ್ ಉಂಟು ಬರ್ಸ ಬರ್ರಿ ಪಂಡ ಅದೇ ಎಂಕ್ಲೆ ತೊಂದರೆ ಅವರ ಬರ್ಲಿ. ಅಂಚನೆ ಅವು ತೊಂದರೆ ಅಂಡ ಅಯ್ಯೋ ಸೀರೆ ಗುಂದಾಂಡ ಅವು ಅಂಚಾಂಡ ಉಂಚಾಂಡ ಇಂಚ ಮತ್ತ ಬರ್ಕೊಂಡು ಅಂಚನೆ ವರಮಹಾಲಕ್ಷ್ಮಿಗೆ ಎಂಚ ಪಂಡ ಏತ್ ಸಾಧ್ಯ ಉಂಡ ಆತ ಅಲಂಕಾರ ಮಲ್ತು ಬರೋಡು ಅಲಂಕಾರ ಮಂಡ ಆ ಪೊಂಜೋ ಒಂಜಿ ಎಂಚ ಸೌಮಾಂಗಲ್ಯರ್ ಮತ ಎಂಚ ಅಲಂಕಾರ ಮಲ್ಪೆರ ಅಂಚ ಅಲಂಕಾರ ಮಲ್ತು ಬರೋಡು ನೆಕ್ ಕಾಜಲ ಪಾರುಡು ಕಾಡಿಗೆ ಪಾರುಡು ಅಂಚನೆ ಮತ್ತ ಮಲ್ಲಿಗೆ ದೀವಡು ಎಡ್ಡೆ ಮಲ್ತಾರೆ ತಾರೆ ಬುಡ್ಪಾರೆ ಬಲ್ಲಿ ಐಕ್ ಒಂದು ನೇಯೋಡು ಐಡ್ ಬಕ್ಕ ಇತನಾತ್ ಬಂಗಾರ ಪಂಡ ಅದು ಅಂಚಾತ್ ಇದೆ ಬಂಗಾರ ಪಾಡ್ರ ಕಷ್ಟ ಅಂಡ ವರಮಹಾಲಕ್ಷ್ಮಿ ಪಂಡ ಆರು ಮಾತ ಬಂಗಾರ ಮಾತ ಪಾಡ್ದು ಆರು ನಡಪುನ ಒಂಜಿ ಸಂತೋಷ ಭಾರಿ ಖುಷಿ ಆಪುಂಡು ನಡಪ ಒಂದು ಮಾಲ್ಪುನಾಗ. ಅಂಚನೆ ಬಂಗಾರ ಮಾತ ಪಾದು ಒಂದು ಕಿಂಜಿ ಕಿಂಜ ದೀಪನತ್ತೆ ಕುಂಕುಮಾವುಲೆ ಮಲ್ಲ ದುಮ್ಮತ ಇತ್ತು ಇತ್ತುತ್ ಮಲ್ಲ ದೀಪನ ಇತ್ತೆ ಮುಂಡೋಡು ತುಂಡ ಅವು ಎಂಚ ಕುಂಕುಮ ಉಂಡ ಇಜ್ಜ ಅವು ಇಂಚಿನ ಇಂಚಿನಲ್ಲ ಗೊತ್ತಾಪುಜಿ ಅವು ಅಂಜ ಅಂಚ ದೀವೋಡು ಎಡ್ಡೆ ಮಲ್ ಸೀರೆ ಬತ್ತದು ಐದು ಬೊಕ್ಕ ಒಂದು ಮಾತ ಪಾಡುಡು ಎಕಡೆ ಒಂಜಿ ರಡ್ಡು ಮೂರು ಜನ ತೂಯನು ಅವು ಮಾತ ಪಾಡುಡು ಎಂಚಿನ ಕೈಕ್ ರಂಗೋಲಿ ಪಾಡುಡು ಮಾಡಿನಾಗ ಅವು ಅಮ್ಮಗೆ ಭಾರೀ ಖುಷಿ ಆಪನ ಭಾರೀ ಸಂತೋಷ ಆಪನ. ಅಂಚೆನೆ ಇನ್ ಅಲೆವುಲೆ ಆ ದಮ್ಮ ಮತ್ತೆ ಇಡೇಕ್ ಬೋಲ್ದು ಮಾತ ಪಾಡ್ದೇರಿ ಇಡೇ ಕಾಡಿಗೆ ಪಾಡ್ದೇರಿ ಮುಲ್ಪ ಉಲೆ ನೆಕ್ಕು ಅವು ನಿಕ್ಲು ಪಾಡ್ರದಲ್ಲಿ ಬನ್ನಿ ಕೆಮಿಕಲ್ ಪಾಡ್ರದಲ್ಲಿ ಅಂಚೆನೆ ಒಂದು ಮಾತ ಪಾಡ್ದೆ ಶೋಕಡು ಕುಲ್ದೇರಿ ಬಂಗಾರ ಮಾತ ಪಾಡ್ದು ಪೂ ಮಾತ ಪಾಡ್ದು ಭಾರಿ ಖುಷಿಟ್ಲೇರಿ ಅಂಚನೆ ಖುಷಿಟ್ಟು ನಿಕ್ಲು ಪೂಜೆ ಮಲ್ತಾರೆ. ಅಂಚನೆ ಮುಲ್ಪ ವರ್ಷ ವರ್ಷ ಬೇತೆ ಬೇತೆ ಭಟ್ರನ್ ಪಣ್ಪುನ ಒಂಜೇ ಭಟ್ರ ಪಂಡ್ರ ಇಜ್ಜಿ ಬೇತೆ ಬೇತೆ ಪಣ್ಪುನ ಏರ ಒಂಜಿ ಮುಲ್ಪ ಎರಡು ಜನ ಅಮ್ಮಲ್ ಮಾತ ಈರು ಒಂಜಿ ಈರು ಆ ಭಟ್ರೇನು ಒಂಜಿ ಕೃಷ್ಣ ಭಟ್ರೇನು ಲೆಪ್ಪುಲೆ ಅದಕ್ಕೆ ಪೂಜೆ ಎಂಚನ ತೂಲೆ ಬಂದು ಅಕ್ಲು ಮುಲ್ಪ ಎಂಚನ ಮಲ್ದೇರಿ ಸುರುತ್ತ ವರ್ಷ ಬರ್ನಾಗ ಓ ಅಮ್ಮ ಪಂತನ ಅಮ್ಮನ ಫೋನ್ ಬತ್ತಿನ ಎಂಕ್ ಅಂಚನೆ ಮುಲ್ಪ ಬತ್ತದ ಕಿಂಜ ಒಂಜಿ ಕುರ್ಚಿಡು ಕಿರ್ಚುಕೊಣ ದೀತೇರು ಬೊಕ್ಕ ಐಕ್ ಒಂಜಿ ಅಮ್ಮ ಭಟ್ರೆ ಒಂಜಿ ಸೀರೆ ತುತ್ತಾವುಡು ಐಕ್ ಎಂಚ ಸುತ್ತಾವುದ ಇದು ಸೀರೆ ತುತ್ತಾವ್ರ ಆಪುಂಡ ಆ ಪೂಜಿ ಅಮ್ಮ ಎಂಕೊಂಜಿ ಇಂಜಿ ಇಂಚಿನ ಮಾತ ಬೋಡು ಈರು ಎಂಚಿನ ಮಂಡ್ಲೆ ಈ ಪೂರ ಏನು ಕೊಣತ್ ಕೊರ್ಪೇನು ಆತನಗ ನಾಲೈನ್ ಎಟ್ಟೆಡ್ಮ 10 ಜನ ಪೊಂಜೋಲ್ ಮಾತ ಬತ್ತದು ಪೂರ ಎಂಕ್ ಈ ಮೇಜಿ ಕೊಣತ್ ಕೊರಿಯರು ರೀಪು ಕೊಣತ್ ಕೊರಿಯರು ಮಲ್ಲ ಒಂದೇನು ಯಾನ್ ಕಡ್ತು ಕೊಣದನ ಒಬ್ಬ ಪಿರಾವು ಇಲ್ಲದ ಇಲ್ಲಡೆ ಪೋದು ಬಟ್ರಿ ಎರ್ಲ ಕೊಣಪೇರ ದಯ ಪಂಡ ನಿಕ್ಲಿಗೆ ಆತ ಉಮೇದ್ ಇಪ್ಪುನಾಗ ಆ ಪೂಜೆ ಮಲ್ಪನ ಎಂಕ್ಲೆಗ್ ಪ್ರೀತಿ ಶ್ರದ್ಧೆ ಇಪ್ಪುನಾಗ ಎಂಕ್ಲೆಗ್ಲ ದಾಲ ಮಲ್ಪುಗ ಅಂದಾಪ ಅವೇ ರೀತಿ ಮುಲ್ಪ ತಿರ್ತು ಬಪ್ಪನ ಮಿತ್ತು ಬಪ್ಪನ ಒಂದು ಇತ್ತಿಜಿ ಖಾಲಿ ತಿರ್ತು ಮಲ್ಪನ ಇತ್ತು ಒಂದೇನು ಮಾತ ದೀದು I ಎಂಕ್ ಮುನ್ನೂರು ಸರಿ ಪೋತೆ ತಿರ್ತು ಮಿತ್ತು ಅಂದಾನ ಇರ್ನೂ ಸರಿ ಉಂಡು ಅಂದು ಒಂದು ಮಾತ ಮಲ್ತದು ಅಲಂಕಾರ ಮಲ್ತದು ಅಂಚನೆ ಮುಲ ಊರಾಣಿ ಒಂದು ಮಾತ ಬೆಂಗಳೂರು ಪೋದು ಒಂದು ಬಂಗಾರ ಕೊಣೆ ಮತ್ತೆ ಕೋಡೆ ಒಂಜಿ ಇಲ್ಲಡೆ ಬರ್ನಾಗ ಒಂಜಿ ಅಮ್ಮ ಎಂಕೆ ಉಂದುಲ ಓ ಉಂದುಲ ಒಂದು ಮಾತ ಕೊಣತ್ ಕೊಡ್ತೀರಿ ಐಕೆ 5,000 ರೂಪಾಯಿ ಪುಂಡು ಬಟ್ರೆ ಈ ಯಾನ್ ಮುಲ್ತ ಅಲಂಕಾರ ಮಲ್ತನ ಮತ್ತೆ ಎಂಕ್ಲೆ ಜನಕ್ಲೆ ಮತ್ತೆ ಕಡ ಬಿಡ್ರ ಅವನು ಅಂಚನೆ ಅಲಂಕಾರ ಮಲ್ತ ಕೊರ್ತು ನಾವು ಭಾರಿ ಖುಷಿ ಅದು ಐಕ್ ಮತ್ತೆ ಬರಪೇರತ್ತ ವಾಟ್ಸಪ್ ಅಂಚ ಇಂಚ ಅಂತ ಬರಪೇರಿ ಇಂಕ ಭಾರಿ ಖುಷಿ ಆಪುಂಡು ಎನ್ನ ಮುಂದೆ ಮಾತ ಕೆಲಸ ಮಲ್ತನ ಇಂಕ ಆಯಾಸ ಆಪುನ ಪೂರ ಕೈದಾಂಡ್ ಭಾರಿ ಸಂತೋಷ ಆಪುಂಡು ಅಂಚೆನೆ ಆರು ಕೊಣತದು ಬಟ್ರೆ ಒಂದು ಅಲಂಕಾರ ಮಲ್ತದ ಎಂಕ ಒಂಜಿ ಫೋಟೋ ಕಡ ಬಿಡುಡು ಅಮ್ಮ ನೆಕ್ ಏತ್ ದುಡ್ಡುದಾಲ ಇಜ್ಜಿ ಅವು ಅಲಂಕಾರ ತೂಪುನನೇ ಎಂಕ ಸಂತೋಷ ಅಂದ್ ಆಡೋಡವು ಪಾಡ್ದು ಎಂಕ ಅಲಂಕಾರ ಮಂದು ಕೊರಡು ಆತೊಂಜಿ ಪ್ರೀತಿಡ್ ಶ್ರದ್ಧೆ ನಿಕ್ಲು ಮಾತ ಪೂಜೆ ಮಲ್ಪಾರು ಎಂಕ್ಲೆಗ್ಲ ಪೂಜೆ ಮಲ್ಪಾರ ಸಂತೋಷ. ವರಮಹಾಲಕ್ಷ್ಮಿ ಬರ್ನಾಗ ಒಂಜಿ ತಿಂಗಳಿಪ್ಪನಾಗ ನನ್ನ ದಾನೆ ಪಂಚೇರಿ ಇನ್ನು ಪೂಜೆ ನೆತ್ತಿಜೇರು ದಾನೆ ಎಂಕ ಒಟ್ಟಾರೆ ಟೆನ್ಷನ್ ಹೆಚ್ಚಿನ ಮಲ್ಪಂದು ಗೊತ್ತಿದ್ದಿ 2 ವರ್ಷ ಅಂದು ಎಂಕ್ ಕೇಂದ್ರಾಗ ಎಂಕ್ ನಮ್ಮನೆ ನನ್ನ ಬೇತೆ ಬಟ್ರೆ ಪಂಡ್ರಿ ಅಂದು ಅಂಡ ಅವು ಪಂಪುಜೇರಿ ಮುಲ್ಪ ಪೂರ ಹೆಚ್ಚಿನ ಆಡಲ್ಲ ಒಂಜಿ ಇಂಚ ಅಂದು ಆತ ನಂಗ ಮೇರ್ನ ಫೋನ್ ಬರ್ನಾಗ 2 ವರ್ಷ ಅಂಡ ಅಮ್ಮ ಎಂಕ್ಲು ಪೂಜೆ ಮಲ್ತಿಜಾ ಮಲ್ತನಡ ಖಾಲಿ ಗದ್ದಿಗೆ ಇಂಚೆ ಮಾತ ಮಲ್ತ ಅಂತಂದೆ ಹೆಚ್ಚಿದಲ್ಲ ಮಲ್ತಿಜಾ ನೀವು ಎಂಕ್ಲು ಇತ್ತೆ ಇತ್ತೆ ಪೂಜೆ ಮಲ್ತೊಂದು ಎಲ್ಲ ನೀವು ಮಲ್ಪನ ಪೂಜೆ ಇರು ಬರೋಡು ಇರು ಸುರುಕು ಒಂದು ಬರೆದು ಆವಮ್ಮ ಆವಮ್ಮ ಪಂಡೆ ಏಪ 16 ಐನ ಅಂದ್ ಪಂಡೀರು. 2ನೇ ಶುಕ್ರವಾರ ಪುನ್ನಮೆದ ಎದುರಿಗೆ ಒಂದು ವರಮಹಾಲಕ್ಷ್ಮಿದ ಹೆಂಚಿನ ಮಂಡ 2ನೇ ಶುಕ್ರವಾರ ಪಾಡ್ಯಡ್ದು 2ನೇ ಶುಕ್ರವಾರ ಹುಣ್ಣಿಮೆಯ ಎದುರಿಗೆ ಎಲ್ಲ ಆಪುನವು ಎಲ್ಲಂಜಿ 16 ತಾರೀಕು ಆಪುನ ಪುಣ್ಯಮೆ ತಿಕ್ಕುಜಿ ಪುಣ್ಯಮೆ ಆದ ಕೃಷ್ಣ ಪಕ್ಷದ ಪಾಡ್ಯ ತಿಕ್ಕೊಂಡು ಆಯ್ತು ಅವರ ಇನಿತೆ ಇನಿಯೇ ಮಲ್ಪೊಡು ಪಂಡ್ತಾರೆ ಪಂಡೆ ಅಂಚನೆ ಇನಿತೆ ದಿನಟ್ಟು ನಿಕ್ಲು ಪೂಜೆ ಮಲ್ಪರಾಗಿ ಭಟ್ರೇನು ಸ್ವಾಗತ ಮಲ್ತೊಂದು ಅವತ್ತನ್ನೇ ಮುಲ್ಪ ಪೂರ ಜನಲ ಇತ್ತದು ಆ ಅಮ್ಮಡ ಪ್ರಾರ್ಥನೆ ಮಲ್ತದ ಕಾರ್ಯಕ್ರಮ ಪ್ರಾರಂಭ ಮಲ್ತದ ಅಮ್ಮರು ಮುಲ್ಪ ಪ್ರತಿಷ್ಠಾತೇರು ಇಂಚೆ ಕುಂಕುಮಾರ್ಜನ ಮಲ್ತಾರೆ ಇತ್ತೆ ಒಂಜಿ ಕಿಂಜ ಆಯ್ತ ವಿಷಯ ಕತೆ ಕತೆ ಪಂಡಾಗ ಶೌನಕಾದಿರ ಶುಕ್ಲ ಮಾತ ನೈಮಿಷಾರಣ್ಯ ಪಂಡದ ಆ ಕಾಡು ಅರಣ್ಯಡು ಕುಲ್ಲುದು ಈ ಜನಕ್ಲೆನ ಬರ್ಪುನಂಚನ ಕಷ್ಟ ನಿವಾರಣೆ ಆವಡು ಅಕ್ಲೆಗೆ ಎಂಚೆಂಚಿನ ಬೋಡ ಸರ್ವ ಗ್ರಾಚಾರ ಪರಿಹಾರ ಆವಡು ಲೋಕ ಉದ್ಧಾರ ಆವಡು ಸಕಲ ಮನೋಭೀಷ್ಟ ಸಿದ್ಧಿ ಆವಡು ಅಕ್ಲೆಗೆ ಸಂಪತ್ತು ಕೊರಡು ಅಕ್ಲೆನ ಜೀವನಡು ವಾ ವಿಷಯಗಳ ಕಮ್ಮಿ ಆವಂದೆ ಎಡ್ಡೆ ರೀತಿಡು ನಡಪನಂಚನ ಅಂಚಿನ ಒಂಜಿ ಒಂಜಿ ಕತೆ ಮಲ್ಪ ಒಂಜಿ ಆವಡು ಪಂಡದು ಅಕ್ಲು ನೈಮಿಷಾರಣ್ಯಡು ಅಲ್ಪ ಮತ ಕುಲ್ಲುದು ಶೌನಕಾದ್ರ ಶಿಕ್ಲು ಮತ ಹೋಮ ಪೂಜೆ ಮತ ಮಲ್ತೋ ಒಂದಿತ್ತೀರಿ ಆತನಾಗ ಬಯ್ಯಡಾನಾಗ ಮತ ಕುಲ್ಲುದು ಅಕಲ ಚರ್ಚೆ ಇನ್ನು ಈ ಪೂಜೆ ಮಲ್ತುಂಡಿ ನನ್ನ ಎಲ್ಲಂಜಿ ನನ್ನ ಎಂಚಿನ ಪೂಜೆ ಮಲ್ಪನ ಎಲ್ಲ ಎಂಚಿನ ಮಲ್ಪನ ಎಂಚಿನ ಹರಿಕತೆ ಮಲ್ಪನ ಎಂಚಿನ ಭಜನೆ ಮಲ್ಪನ ಒಂದೇ ಪುರ ಒಂಜೊಂಜೇ ಪುರ ಆಲೋಚನೆ ಮಲ್ತ ಮಲ್ತೊಂದು ಪುನಗ ಒಂದಿನ ಎಂಚಿನ ಆಂಡ್ ಆ ಸೂತ ಪುರಾಣಿಕರು ಬತ್ತೀರು. ಸೂತ ಪುರಾಣಿಕರು ಪಂಡ ಕತೆತ ಅಜ್ಜೇರು ಆರು ಶಿಷ್ಯ ಆದುಲ್ಲೇರು ಅಂಚನೆ ಆರು ಬತ್ತದು ಅಂಚನೆ ಕುಲ್ಲು ಆರು ಬರ್ನಾಗ ಮಕ್ಳಿಗೆ ಭಾರಿ ಖುಷಿ ಹಾಕೊಂಡು ನಾನು ಎಲ್ಲ ಎಂಚಿನ ಮಲ ಎಲ್ಲ ಎಂಚಿನ ಹೌದಾಲ ಇಜ್ಜಿ ಪುಸ್ತಕ ಬರೇ ಲೆಕ್ಕ ಉಂದಾಯಿನ ಒಂದು ಪೂಜೆ ಮಲ್ಪಲೆ ಉಂದಾಯಿನ ಒಂದು ಪೂಜೆ ಮಲ್ಪಲೆ ಅಂದ ಅಂಚನೆ ಅಜ್ಜೆರೆಡ ಪಂಡದು ಪೂರ ಒಂದೊಂದೇ ಕತೆ ಎಂಕ್ಲೆಗ್ಲ ಲೋಕಗೂ ಅಭಿವೃದ್ಧಿ ಆವಡು ಬರ್ಪನ ಕಷ್ಟ ನಿವಾರಣೆ ಆವಡು ಜೀವನಗೂ ಸುಖ ಸಂತೋಷ ಕೊರಡು ಅಂಚಿನ ಒಂದು ದಾಲ ಇತ್ತಂದ ಎಂಕ್ಲೆ ಪನ್ನೋಡು ಸ್ವಾಮಿ ಅಂತ ಪಂಡ ಅರಡ ಕೇಣ್ಬೇರು ಅಂಚನೆ ಸುರುಕು ಆಯನ ಬಂದ್ ಬರ್ನಾಗ ಅರೆಗೆ ಸಿಂಹಾಸನ ಕೊರದು ಪಾದ ಪೂಜೆ ಮಲ್ತದೆ ಅರೆಗೆ ಉಪಚಾರ ಮಲ್ತದೆ ಈ ಕೇಣ್ಬೇರು ಅದಾಗ ಆರು ಪಂಪೇರಿ ನಿಕ್ಲಿ ಇತ್ಮಾತ ಕುಳ್ಳುದು ಒಂಜಿ ಅವು ಒಂದು ಬೋಡು ಅವು ಬೋಡು ಇಂಚಿನ ಮಲ್ಪನ ಪಂಡದು ಈ ತೊಂಜಿ ನಿಕ್ಲು ಮಲ್ಪರತ ನಿಕ್ಲು ಭಾರಿ ಸಂತೋಷ ನಿಕ್ಲು ಎಂಚೆಂಜಿನ ಮನಸ್ಸಿಗೆ ಸಂಶಯ ಉಂಡ ಎಂಚೆಂಜಿನ ಆವಡು ಪಂಡದುಂಡ ಅವು ಎನ್ನಡ ಕೆಂಡ್ಲೆ ಎನ್ ನಿಕ್ಲಿ ಪಂಪೆ ಅನ್ ಪಂಪೇರಿ ಅಂಚೆ ಆರು ಪಂಪೇರಿ ದುಂಬು ಈ ಕೈಲಾಸ ಪರ್ವತೋಡು ಆ ಶಿವ ಪಾರ್ವತಿ ಒಟ್ಟುದು ಕೊಲ್ಲುದಿಪ್ಪುನಾಗ ಬಚ್ಚಿರೆ ಮತ ತಿಂದಿದ್ದು ಅಂಚನೆ ಸುಖ ಸಂತೋಷ ಮತ ಇಪ್ಪುನಾಗ ಆ ಪಾರ್ವತಿ ಅಮ್ಮಗ ಒಂಜಿ ಮನಸ್ಸಾಂಡ್ ಈ ಜನಕ್ಕೆ ಮಾತ ಭಾರೀ ಕಷ್ಟಡುಲ್ಲೇರಿ ಈ ಲೋಕಗೂ ಅನುಗ್ರಹ ಆಪುನಂಚಿನ ಪೂರ ಸಂಪತ್ತು ತಿಕ್ಕು ನಾವು ಕಷ್ಟ ನಿವಾರಣೆ ಆಪುನವು ದಾಲ ಒಂಜಿ ಕತೆ ಒಂಜಿ ದಾಲ ಒಂಜಿ ವ್ರತ ಇತ್ತಂಡ ಪಣಪಾರ ಪಂಡದು ಆರ್ ಮೋಕೆಡು ಈಶ್ವರ ದೇವರಡ ಕೇಣ್ಬೇರು. ಓಹ್ ಈ ಕೇಂದ್ರನ ಭಾರಿ ಸಂತೋಷ ಅಂಡು ಅವು ಎಂಚಿನಂದು ಪಣಪೆ ಅಂದು ಪಣಪಿರಿ ಅಂಚನೆ ಆ ವರಮಹಾಲಕ್ಷ್ಮಿ ವ್ರತ ಅಂದು ಪಣಪಿರಿ. ವರಮಹಾಲಕ್ಷ್ಮಿ ವ್ರತ ಅಂದೀರು ಪಂಡಾರು ಅಂಡ ಆ ದೇವೆರು ಏರು ಐದು ಬೊಕ್ಕ ಐಕಿ ಕತೆ ಅವು ಎಂಚೆಂಚ ಮಲ್ಪಡು ಐಚ ಆಚರಣೆ ಎಂಚಿನ ಆ ದೇವರಿಗೆ ನೈವೇದ್ಯ ಎಂಚಿನ ಪೂರ ಕೇಣ್ಬಲು. ಅದಾಗ ಆರು ಪಣ್ಪೇರಿ ಆ ವರಮಹಾಲಕ್ಷ್ಮಿ ಬಂಡ ವಿಷ್ಣು ಪರಮಾತ್ಮನ ಲಕ್ಷ್ಮೀನಾರಾಯಣ ದೇವರನ್ನ ಬುಡೆದ್ದಿ ವರಮಹಾಲಕ್ಷ್ಮಿ ಆರ್ನ ಆರ್ ಆರ್ನ they ಪೂಜೆನೆ ಈ ಶ್ರಾವಣ ಮಾಸೋಡು 2ನೇ ಶುಕ್ರವಾರ ಪುಣ್ಯಮೆದ ಎದುರಿಗೆ ಪುಣ್ಯಮೆದ ಎದುರಿಗೆ ಮರ್ಪುನಂಚನ ಶುಕ್ರವಾರ ದಿನ ಕಾಂಡೆ ಲಕ್ಕದು 4 ಗಂಟೆ 5 ಗಂಟೆ 5 ನಿಮಿಷಗೂ ಲಕ್ಕದು ಅಂಚನೆ ತರೆಕ್ ಮೀದು ಐದು ಬೊಕ್ಕ ದೇವರಿಗೆ ದೀಪ ದೀದು ತುಳಸಿಗೆ ತೀರ್ಥ ನೀರು ಪಾಡ್ದು ಪೂ ಕುಂಕುಮ ದೀದು ದೀಪ ದೀದು ಪ್ರಾರ್ಥನೆ ಮಲ್ತದೆ ಐದು ಬೊಕ್ಕ ಕಣ್ಣನೆಗೆ ಉಗೂರ ಮೆನ್ಪಾವಡು ಮೆನ್ಪಾವಡು ಎಂಚ ಇಂಚ ಕಾರಪತ್ತಡು ಇಂಚ ಮೆನ್ಪಾರ ಬಂದು ಲಕಲ ಲಕೆಲ್ ಅಂಚ ಮತ ಮಲ್ತಾರೆ ಬಲ್ಲಿ ಅಡ್ಡೆ ಮಲ್ತದೆ ಲಕ ಅದಾಗ ಈರ್ ಬತ್ತನವೇ ಅಕ್ಲೆ ಕೂಡಲೇ ಗೊತ್ತಾಪುಡು ಆತ ಪತಿವ್ರತೆ ಆಯಿನ ಪ್ರೀತಿ ಬರ್ತನ ಪಣ್ಣಗ ಅಲ್ಲಿಗೆ ಭಾರಿ ಖುಷಿಯ ಆರು ಒಗೂರ ಲಕ್ಕ ಲಕ್ಕದಾಗಿನ ಅರೆಗೆ ಎಂಚಿನ ಬೋಡ ತಯಾರು ಮಲ್ತು ಕೊರ್ಪನ ಮುಲ್ಪ ಪೂರ ಈ ಕಾಪಿದ ಬಂದು ಮಲ್ಪುನ ಆ ದಿನ ಅರಿತ ತಿನ್ರ ಬಲ್ಲಿ. ಬೆಳ್ಳುಳ್ಳಿ ನೀರುಳ್ಳಿ ತಿನ್ರ ಬಲ್ಲಿ ಸಾಧ್ಯ ಇತ್ತಂಡ ಖಾಲಿ ದೇವರನ್ನ ತೀರ್ಥ ಪರ್ದು ಉಪವಾಸ ಮಲ್ಪೋಡು. ಬಯ್ಯಡಾನಗ 4 ಗಂಟೆಗೆ ಪೂಜೆ ಶುರು ಮಾಡ್ಕೊಣ. ರಂಗೋಲಿ ಇದ್ರಿಗೆ ರಂಗೋಲಿ ಪಾಡು ಮಾತಾ ಇದ್ರ ಬಕ್ಕ ಎಂಕ್ಲ ಇಲ್ಲಾಡು ಪೂಜೆ ಮಲ್ಪನ ಮಲ್ಪ ಮಂದಿರೋಡು ಅಂಡ ಇಲ್ಲಾಡ್ಲಾ ರಂಗೋಲಿ ಪಾಡ್ದು ಎಡ್ಡೆ ಮಲ್ತದೆ ತೋರಣ ಮಲ್ತದೆ ಪೂ ಮಾತಾ ಪಾಡ್ದು ಅಲ್ಲಿ ಪ್ರಾರ್ಥನೆ ಮಲ್ಪಡು. ಆಂಡ ಅಲ್ಪ ಒಂಜಿ ವರಮಹಾಲಕ್ಷ್ಮಿ ಒಂಜಿ ಅಷ್ಟೋತ್ತರನು ಮಲ್ಪೊಲಿ, ದೇವರಿಗೆ ನಮಸ್ಕಾರ ಪೂಜೆ ಮತ್ತ ಮಲ್ಪೊಲಿ. ಇಜ್ಜಂಡ ನಿಕ್ಲೆ ಕೆಲವು ಜನಕ್ಕೆ ಅವು ತಿನ್ನಂದೆ ಆ ಪೂಜೆ ದಲ ಸಜ್ಜಿಗೆನ ದಲ ಇಂಚಿನ ದಲ ತಿನ್ರ ಬಲ್ಲಿ ಒಂಚೂರು ಖಾಲಿ ಅವರು ಆ ದೇವರನ್ನ ಪೂಜೆ ಅನ್ಪಡ ಒಂದು ದಲ ಮತ್ತೆ ಬಂಡದು ಮತ್ತೆ ಒಬ್ಬಕ್ಕ ಚಚ್ಚಿ ತಿಂಡ ಆಲಸ್ಯ ಹಾಕೊಂಡು ಪೂಜೆ ಅನ್ಪರಾಗ ಮನಸ್ಸು ಬರ್ಪುಜಿ. ಅಂಚೆನೆ ಅವು ಮತ್ತ ಈಗಿನ ಬಯ್ಯಡು ಕೂಡ ಪುನಃ ಸ್ನಾನ ಮಲ್ಪಡು. ಸ್ನಾನ ಮಲ್ತಾಯಿಗಿನ ಮತ್ತು ಪೂರ ಡ್ರೆಸ್ ಮತ್ತ ಮಲ್ತದೆ ಒಂಜಿ ಹಣ್ಣು ಕಾಯ ಈ ಜಂಡ ಒಂಜಿ ಒಂಜಿ ಪೂವ ಮತ್ತೊಂದು ದೇವಸ್ಥಾನ ಪೋಡು. ದೇವಸ್ಥಾನ ಪೋದು ಒಂಜಿ ಐಕ್ ಬೋಡಾಯಿನ ಭಟ್ರ ಮತ್ತ ಪಂಪೇರಿ ಐಕ್ ಬೋಡಾಯಿನ ಪುರ ತಯಾರು ಮಲ್ತದೆ ಅక్కడ ಒಟ್ಟಿಗೆ ಕೊಳ್ಳುದು ಈ ಅಮ್ಮನನೇ ಸ್ಮರಣೆ ಮಲ್ಪಡು. ನಿಕಲ್ನ ಸುರೂತು ನಿಕಲ್ನ ಕುಲದೇವರೇನು, ಇಷ್ಟ ದೇವರೇನು, ಗ್ರಾಮ ದೇವರೇನು, ಇಲ್ಲದ ದೇವರೇನು ಐದು ಬೊಕ್ಕ ಮುಲ್ಪ ಏ ವಾ ದೇವರೇನು ಪೂಜೆ ಮಲ್ಪೇರ ಐದು ಬೊಕ್ಕ ಎಂಗ್ಳು ಒಡೆಗೆ ಬತ್ತದಾರ ಆ ದೇವರೇನು ಪ್ರಾರ್ಥನೆ ಮಲ್ತದೆ ಮುಲ್ಪ ವರಮಹಾಲಕ್ಷ್ಮಿ ಪ್ರಾರ್ಥನೆ ಮಲ್ತದೆ ಈ ಪೂಜೆ ಶುರು ಮಲ್ಪಡು. ಅವಲ ಪೂಜೆ ಮಲ್ಪರಾಗ ಪಾತೆರ್ರ ಬಲ್ಲಿ ತೂಪಾರ ನೈಜಿ ದಲ ಹೆಚ್ಚು ಪಾತೆರ್ಗ ದಲ ಪಣ್ಕ ಅಂದ್ ಅಂಡ ಆ ದಿನ ಒಂಜಿ ಅವು ಏಪ ಮಲ್ಪಡು ಪಂಡ ಪೂಜೆ ಪ್ರಸಾದಗೆ ತೊಂದಾಯಿ ಬೊಕ್ಕ ಪಾತೆರಡು ಅಮ್ಮ ನಮಸ್ಕಾರ ನಮಸ್ಕಾರ ಆತೆ ಒಂಜಿ ತೆಲ್ಪುನ ಮಾತ್ರ. ಐದು ಬೊಕ್ಕ ಈ ಪೂಜೆ ಮತ್ತ ಶ್ರದ್ಧೆ ಮಲ್ತದೆ ಐದು ಬೊಕ್ಕ ಕತೆ ಮತ್ತ ಕೇಂದು ಈ ಪೂಜೆ ಮತ್ತ ಪ್ರಸಾದ ಮಲ್ತದೆ. ಈ ಪ್ರಸಾದನ ಪತ್ತೊಂದು ಇಲ್ಲಡೆ ಬರೋಡು, ಅವೇ ಪತ್ತೊಂದು ಇಲ್ಲಡೆ ಬರೋಡು. ಇಲ್ಲ ಪೋನಾಗ ಕಾರ್ದೆ ಕರಬಲ್ಲಿ ದೇವಸ್ಥಾನ ಪೋದು ಇಲ್ಲಡೆ ಪೋಯ್ ಪೋನಾಗ ಕಾರ್ ದೆಕ್ಕರ ಬಲ್ಲಿ ಕಾರ್ ದೆಕ್ಕನ ಐತ ಪುಣ್ಯ ಪೋಣು ಗಲೀಜಿಡ್ ಕಾರ್ ಪಾಟ್ರ ಬಲ್ಲಿ ಆ ಒಂಜಿ ತೋಡು ಬೊಕ್ಕ ಸೀದಾ ಅಲ್ಪ ಕಡೆ ದೇವರನ ಸನ್ನಿಧಾನ ದೀದು ಬಕ್ಕಿದ ಎಂಚಿನ ಕಾರ್ಯಕ್ರಮ ಇತ್ತಂದ್ರೆ ಬೊಕ್ಕ ಅಂಚೆನೆ ಈತು ಮತ ಮಲ್ತಂಡ ಅಟ್ಲೆ ಖಂಡಿತ ನೆತ್ತ ಫಲ ತಿಕ್ಕು ಒಂದು ಪಂಡು ಈಶ್ವರ ದೇವರು ಪಾರ್ವತಿ ದೇವರ ಪಂಪೇರು. ಇಂಚನೆ ಮತ ಆನಗ ಒಂದಿನ ಮಂಡ ಕುಂಡಿನ ಪಂಡದ ಒಂಜಿ ಊರ ಉಂಡು, ಕುಂಡಿನಪುರ ಪಂಡದ ಒಂಜಿ ಊರು ಉಂಡು. ಆ ಊರುಡು ಒಂಜಿ ಬ್ರಾಹ್ಮಣ ಸ್ತ್ರೀ ಚಾರುಮತಿ ಪಂಡದ ಅಲ್ನ ಪುದಾರ್ ಬ್ರಾಹ್ಮಣ ಸ್ತ್ರೀ ಅಂಚನೆ ಒಂಜಿ ಆ ಊರುಡು ಆ ಊರು ಪಂಡ ಭಾರೀ ಒಂಜಿ ಸಂತೋಷಡಿಪ್ಪನ ಊರು. ಓಲ್ ತುಂಡಲ ಬಂಗಾರ, ಓಲ್ ತುಂಡಲ ಪೂತ ಅಲಂಕಾರ, ಓಲ್ ತುಂಡಲ ಪುರ ಭಾರಿ ಒಂಜಿ ಎಂಚಿನ ಲೈಟಿಂಗ್ ಮತ್ತ ಪುದು ಭಾರಿ ಆ ರಾಜರ ಪಂಡ ಭಾರಿ ಅಡ್ಡೆ ಅರೆ ತೂತೇರಿ ಮತ್ತ ಮಜಕ್ಲೇನ್ ಮತ್ತ ಜನಕ್ಲೇನ್ ಮತ್ತ ಅಂಚಿನ ಒಂಜಿ ಊರು. ಆ ಊರುಡು ಈ ಪೊಂಜೋ ಪಾಪ ಆ ಬರಿ ಒಂಚೂರು ದರಿದ್ರ ಅವಸ್ಥೆ ಪಂಡ ಎಂಕ್ಲೆಗಿತ್ತೆ ಕಾರುಡು ಪೋಟ್ ಪಂಡ ಇಜ್ಜಿ ಬಾಡಿಗೆ ಕಾರು ಮಲ್ತೆ ಪೋಡು ದಾಲ ಒಂಜಿ ಬಂಗಾರ ಅಂಚಿನೇ ಬಂಗಾರ ಪಾಟ್ರ ಪಂಡ ದುಡ್ಡು ಇಜ್ಜಿ ಪಾಪ ನಾಲ್ ಬಗೆ ದಾಲ ತಿನ್ಪುಕ ಪಂಡ ಅಲ್ಪ ದಾಲ ಇಜ್ಜಿ ಪಾಪ ಭಾರಿ ಕಷ್ಟೋಡು. ಆಂಡಲ ಕನ್ನಡನ ಮಿತ್ತು ಭಾರಿ ಕನ್ನಡ ಆತೊಂಜಿ ಪ್ರೀತಿ ಆಚೊಂಜಿ ದೇವೆರ್ಲಕ್ಕ ಒಂಜಿ ಶ್ರದ್ಧೆ ದಾಯ ಪಂಡಾಗ ಆ ಪೊಣ್ಣನ ಮದ್ವೆ ಮಲ್ತ ಕೊರ್ನಾಗ ಯಾನ ಮಗಲೇನು ಪ್ರೀತಿಡು ತೂತೆ ಒರ್ಮ ತಿಂಗಳು ಬಂಜಿಡಿ ಯಾನು ಅಲ್ಲೇನು ತೂತೆ ಆಯ್ತು ಬೊಕ್ಕ ಅಲ್ಪ ಒಂದು ಬಾಗಿಲ್ದ ಚಿಕ್ಕಳು ಒಂದು ತಾಗುಂಡ ಮುಲ್ಪ ಮೇಜಿದ ಒಂದು ತಾಗುಂಡ ಪಂಡದ ಭಾರಿ ತೂದು ಆಯ್ತು ಬೊಕ್ಕ ಅಲ್ಲೇನು ಮತ್ತ ಪೆದ್ದದು ಆ ಒಂಜಿ ಬೇನೆ ತುಂಡ ಮಿನಿ ಭಾರಿ ಕಷ್ಟ ಆಯ್ತು ಬೊಕ್ಕ ಪೆದ್ದದು ಆಯಿ ಬೊಕ್ಕ ಆಯ್ತು ಬೊಕ್ಕ ಆ ಬಾಲಿನ ಏತು ಈತ್ ಮತ ಮಲ್ಲೆ ಮಲ್ತದೆ ಅಂಚನೆ ಎಂಕ್ ಉಣಸ್ಕುಲ್ರಲ್ಲ ಬುಡ್ತುಜಿ ಎಂಕ್ ಒಂಜಿ ಆ ಉಣಸು ಬುಡ್ನಾಗ ಕೆರೆ ಪಂಡದು ಮುಲ್ಪ ಅರ್ಧ ಬುಡ್ದು ಆಡೆ ಪೋಂಡು ಎಂಚಿನ ಮತ ಆಂಡ್ ಭಾರಿ ಕಷ್ಟ ಆವಡು ಮಲ್ಲೆ ಅಂಡಿ ಮಲ್ಲೆ ಬೊಕ್ಕ ಶಾಲೆ ಪೋದು ಬರ್ನಲ್ಲ ಇತ್ತೆ ಮಾಸ್ಟ್ರು ನಿಕ್ಕ ಕಲ್ತನ ಯಾವುಜಿ ನಿಕ್ಲ ಕಲ್ಪಾವಡು ಕಲ್ಪಾದಾಂಡು ಇಂದಾಂಡು ತಿಂದಾಡು ಎಂಚಿನ ಆಂಡಲ ಮದ್ಮೆ ಮಲ್ತಿ ಕೊರಿ ಮಲ್ಬೆ ಮಲ್ಪನಾಗ ಉದೇನು ಮಾತ ಪಂಡ್ರ ಉಂಡು ಅಂಚಂಚ ಈ ಮಗೆಲ ಇಂಚ ಮಲ್ತೂತೆ ಅಲ್ಲ ನೆಡ್ಡೆ ಮಲ್ತೋಡ್ ಮಗ ಅಂಚ ಇಂಚ ಪಂಡದು ಮತ ಪಣ್ಪೇರಿ ಪಣ್ಣಗ ಕಣ್ಣೆ ಪಂಡ ದೇವೇರಿ ಪತೇ ಪತಿ ದೈವ ಪರದೈವ ಅಂತ ಪಣ್ಪೇರಿ ಅಂಚನೆ ಆತ ಪ್ರೀತಿಡು ಆ ಚಾರುಮತಿ ತೂತೋಳು ಅವ್ವ ತಂದೆ ಇತ್ತ ಮಾಮಿಗ್ಲ ಅಂಚನೆ ಮಾ ಒಂದು ಅತ್ತೆ ಮಾವಂದಿರ ಅತ್ತೆ ಮಾ ಮಾಮಿ ತಮ್ಮಲೆ ಮಾ ತುಳು ಒಂಚೂರು ಬರ್ತಿದ್ವಿ ನಿಕ್ಲೆಗೋಸ್ಕರ ಮಾಡಿ ಅದೇ ಮಾಮಿ ತಮ್ಮಲೆ ಅಕ್ಲೆಗ್ಲ ಇತ್ತೆ ಮಾ ಮಾಮಿ ತಮ್ಮಲೆ ಉಲ್ಲೇಡ ಅಡೆ ಕೊರ್ಪುಜಿ ಕುರ್ಚಿ ಉಂಡಾ ಕುರ್ಚಿಲ ಟೇಬಲ್ ಉಂಡಾ ಅಲ್ಪ ಯಾನ್ ಮಗಲೆ ಕೊರ್ಪುಜಿ ಅಂಚೆ ನಮ್ಮ ಮೊಕ್ಕಲ ಮಕ್ಕ ಮಾಪುಜಾರ ಮಾಮಿ ತಮ್ಮಲೆ ಅಕ್ಲೆ ಆಕಲ್ನ ಮಗಕ್ಕೆ ಬರ್ಪುಜಿ ಅವು ಪೊಣ್ಣು ಈ ಜನ ಮಕ್ಕ ಮಗಲೆಗೆ ಅಂಚ ಪಣ್ಪುನ್ನ ಅಂಚ ಮತ್ತ ಪಂಡ್ರ ಬಲ್ಲಿ ಎಡ್ಡೆ ಪೂರ ಜನ ಹಿರಿಯಕ್ಲು ಮತ್ತೆ ಇಪ್ಪು ನಾಲ್ಪಕ್ಕೆ ಒಂಜಿ ಪೊಣ್ಣು ಅನ್ಕೊರಡು ಇತ್ತೆ ಬಾಲೆಗೆ ಸೂರು ಕೊಂಜಿ ರಡ್ಡ್ ಸರಿ ಕೆಮ್ಮು ಬತ್ತುಂಡು ಉಣಸ್ ಕೊರ್ನಾಗ ಎಂಚಿನ ಮಲ್ಪಡು ಇತ್ತದ ಪಣ್ಣು ಗೊತ್ತುಂಡವು ಉಳ್ಳೆ ಇಂಚ ಮಲ್ಪಡು ಒಂಚೂರು ಈ ಜನ ಇಡೀಗ ಫೂ ಫೂ ಮಲ್ಪಡು ಈ ಜನ ಒಂದು ಎಕ್ಕಂಡ ಪಿನಾರಿ ಪಣ್ಣದುಂಡು ಅವು ಮತ್ತೆ ಇಂಚ ಮಲ್ತದೆಲ್ಲ ಒಂದು ಮಲ್ಪಡು ಇದೆಲ್ಲ ಒಂದು ಸರಿ ಅಟ್ಲೆ ಫೋಡ್ಗೆ ಹಾಪುಣು ಇಂಚ ಮೈ ದೆತ್ತು ಬಿಡ್ಬೇರಿ ಅದಕ್ಕೆ ಒಂಜಿ ಒಂದು ಕಾವಲೆ ಉಂದುಂಡತೆ ದೋಸೆ ದೆಪ್ಪುನ ಅವೇನು ಬೆಚ್ಚ ಮಲ್ತದೆ ಒಂದು ಸರಿ ಐಕ್ ಕುಂಕುಮದ ನೀರು ಪಾಡ್ದು ಅವು ಅವು ಮಾತ ಉಂಡು ಇತ್ತ ಇತ್ತ ಪಣಜಿ ಅವು ಗೊತ್ತುಂಡವು ದಾಲ ಗೊತ್ತುಜ್ಜಿ ಮೇಜಿ ಉಲಾಯ ಕೊಣನಾಗ ಐಕೊಂಜಿ ಕುಂಕುಮದ ನೀರು ಪಾಡುಡು ಅವು ಗೊತ್ತುಂಡ ಇಜ್ಜಿ ಇಂಚ ಮಾತಾಪುಂಡು ಇಂಚ ಮಾತ ಹಿರಿಯಡ್ಲಿ ಇತ್ತಂಡ ಮಗ ಇಂಚ ಮಲ್ಪೊಡು ಮಗ ಅಂಚ ಮಲ್ಪೊಡು ಪೂರ ಪಣ್ಪೇರು ಇತ್ತೆ ಕುರ್ಚಿ ಆ ಪೊರ್ಣಿ ಕುರ್ಚಿ ಇತ್ತಂಡ ಪರ ಕುರ್ಚಿ ಇತ್ತಂಡ ಅಪ್ಪಯ್ಯನ ಮಗಲ ಕೊರ್ಪುಜಿ ಅಂದು ಆಚ ಮಾತಾಪುಂಡು ಆಂಡಲ ಈ ಮೇರೆಗೆ ತಮ್ಮಲೆಗ್ಲ ಮಾಮಿಗ್ಲ ಆತು ಶೋಕಡು ತೂಪೇರಾರು ಪ್ರೀತಿಡ್ ತೂಪೇರು ಅಂಚನೆ ಪೂರ ಜನಕ್ಲೆಗ್ಲ ಪ್ರೀತಿಡ್ ತೂದು ಅಂಚಿನ ಒಂಜಿ ಪೊಂಜವು ಪಾಪ ಇಂಜಿ ಇಲ್ಲಾಡಿ ಎಂಚಿನ ಉಂಡು ಎಂಚಿನ ಇಜ್ಜಂದಿಜ್ಜಿ ಕನ್ನಡೆಗಾವಡು ತಮ್ಮಲೆಗಾವಡು ಉಪದ್ರ ಕೊರ್ಪುಜಿ ಇತ್ತ ನಾವು ಬೆಚ್ಚ ಮಾಡ್ತ ದೀಪುಂಡು ಪ್ರೀತಿಡ್ತು ಎಡ್ಡೆ ಮಲ್ತು ದೀಪೇನ ಮತ್ತೆ ಎಡ್ಡೆ ಮಲ್ತು ತಿನ್ಪೇರು ಅಂಚನೆ ಇಪ್ಪುನ ಅಂಚನೆ ಆ ಪೊಂಜೋಗು ಕಷ್ಟ ಬರ್ರ ಆಲ್ ದೇವರು ತೂಪೇರು ಶ್ರವಣ ದೇವತೆಯರು ಪಂಡದುಂಡು ಶ್ರವಣ ದೇವತೆಯರು ಪಂಡದು ಎಂಕ್ಲು ಎಂಚಿನ ಒಂಜಿ ತಪ್ಪು ಮಲ್ತಂಡಲ್ಲ ಅವು ಅಕ್ಲೆ ಗೊತ್ತಾಪುಂಡು ಎಲ್ಲಂಜಿ ಎಂಕ್ಲು ಅಡೆ ಪೋನಾಗ ವಿಷ್ಣುಲೋಕ ಪೋನಾಗ ನಿಕ್ಲು ಇಂಚ ಮಲ್ದಾರೆ ಇಜ್ಜಿ ಅನ್ ಮಲ್ತಿಜಿ ಏರು ಇಮ್ಮೇಲೆ ದೇವ್ರು ಬರ್ತೀರಿ ಶ್ರವಣ ದೇವ್ರು ಅಂದು ಆರ ಅಂಚ ಮಲ್ತೀರಿ ಇಂಚ ಮಲ್ತೀರಿ ಅಂಚ ಮತ ಪಣ್ಪೇರು ಅಲ್ಪ ಅಂಚೆನೆ ಇನಿ ಎಂಚ ಪಂಡ ಆ ಪಾರ್ವ ಈ ವರಮಹಾಲಕ್ಷ್ಮಿ ಗೊತ್ತಾಂಡು ಎಡ್ಡೆ ಪೊಂಜೋ ಚಾರುಮತಿ ಆರಿಗೆ ಎಂಚಿನಾಡಲ ಮಲ್ತದ ಆರಿಗೆ ಎಡ್ಡೆ ಮಲ್ಪೊಡು ಎಡ್ಡೆ ಆಪಿಲ ಕಾವಡು ಪಂಡದು 6 ಇಂಚಿನ ಬಂಡ ಆರ್ನ ಕನಸು ಈ ಚಾರುಮತಿನ ಕನಸಿಗೆ ಬರ್ತೀರಿ ಅವು 8 ಗಂಟೆಗೆ 5 ಗಂಟೆ 5 ನಿಮಿಷಗೂ 4:30 ಆನಾಗ ಅಮ್ಮ ಬರ್ತದೆ ವರಮಹಾಲಕ್ಷ್ಮಿ ಚಾರುಮತಿ ಲಕ್ಕಲಮ್ಮ ಚಾರುಮತಿ ಲಕ್ಕಲ ಯಾನು ವರಮಹಾಲಕ್ಷ್ಮಿ ಬತ್ತಿದೆ ನಿಕ್ಕೆ ಎಂಚಿನ ಬೋಡ ಅವು ಕೇಂಡ್ಲ ಎಂಚಿನ ಬೋಡ ಈ ಕೇಂದ್ರ ನಾವು ಏನು ಕೊಟ್ಟೆ ಎಂಚಿನ ಬೋರ್ಡ್ ಅಂದ ಅದಾಗ ಅಲ್ಲಿಗೆ ಎಂಚಿನಪ್ಪ ಉಂಡು ಇಂಚ ತೂನಗ ತೂನಗ ಪಂಡ ಲಕ್ಕಜೇರಿ ಮನಸ್ಸಿಡೆ ನೆಟ್ಟೆ ನಿದ್ರೆಡೆ ಲಕ್ಕ ತೂನಗ ವರಮಹಾಲಕ್ಷ್ಮಿ ಉಂತುದೋಲು ಇದು ಬಂಗಾರ ಮಾತ ಪಾಡ್ದು ಭಾರೀ ಶೋಕುಡು ಉಂತಿದೆ ಭಾರಿ ಚಂದ ಭಾರಿ ತೂಕುದು ಅಲ್ಲಿಗೆ ಭಾರೀ ಸಂತೋಷ ಅಂಡೆ ಅಮ್ಮ ಪಂಟನು ಎಂಚಿನ ಕೇರೋಣಂದಲ ಮನಸ್ಸು ಬರ್ಪುಜಿ ಅಂಡ ಅಮ್ಮ ನಿನ್ನ ಒಂಜಿ ಶ್ರದ್ಧೆಡು ಪೂಜೆ ಮಲ್ಪನ ಜನ ಭಾಗ್ಯ ಕೊರ್ಲೆ ಎಕ್ಲೆಗ್ ಪೂರ ನಿನ್ನ ಸೇವೆ ಮಲ್ಪನ ಅನುಗ್ರಹ ಮಲ್ಪಲೆ ಅಮ್ಮ ಬೊಕ್ಕ ದಾಲ ಬರ್ಚಿ ಪೂರ ಕೊರ್ತಾರ್ಗೆ ಮೊದಲಡೆ ಉಂಡ ಒಂಜಿ ಚೂರು ಬಂಗಾರ ಉಂಡ ಕರಿಮಣಿ ಅತ್ತಂದೆ ಅವಲ ಬೊಲ್ಲಿದ ಕರಿಮಣಿ ಬೇತದಾಲ ಇಜ್ಜಿ ಪಾಪ ಭಾರಿ ಕಷ್ಟ ಒಂದ್ಸರಿ ಉಣಸ್ ಮಲ್ಪನ ಕಷ್ಟ ಆಂಡಲ ಅವು ಅಲ್ಲಿ ಎಂಚಿನ ಪಣ್ತಲೋ ನಿನ್ನ ಸೇವೆ ಮಲ್ಪನಂಚಿನ ಭಾಗ್ಯ ಕೊರ್ಲಮ್ಮ ಬೊಕ್ಕ ಇಲ್ಲಡು ಮಾತ ಸಂತೋಷ ಇಪ್ಪನಂಚಿನ ಮಲ್ಪಲೆ ಒರಿಯ ಗೊರಿಯ ಅನ್ಯೋನ್ಯದ ಪ್ರೀತಿ ಇಪ್ಪನಂಚಿನ ಮಲ್ಪಲೆ ಇಲ್ಲಾಡು ನಂದಗೋಕುಲಂಚಿನ ಮಲ್ಪಲೆ ಅಮ್ಮ ಅಂದ ಆಲ್ಡೆ ಪಣ್ಪೇರು ಅವಮ್ಮ నీకు పూర నీకు బోడాయిన పూర అని కొరపే నీకు ఎడ్డే ఆవాడు అంత పణుపోలు ఆయన బొక్క వరమహాలక్ష్మి పండుగ అవే యాను వరమహాలక్ష్మి ఐకి బోడాయిన ఎంచెంచ పూజ కూడా అంచెంచిన పూజದ వస్తువులు మాత పణుపోలు పంಡಾಗಿನ ಅಮ್ಮ ಯಾನು ಬರ್ಪೆ ಅಮ್ಮ ಪಣ್ಪೆಲು ಆ ಒಂದು ಅಲ್ಲಿ ಒಂಜಿ ನಮಸ್ಕಾರ ಮಲ್ಪೇರು ಲಕ್ಕದ ಇಂಚ ತೂನಾಗ ಜಪ್ ಕಾಪಣು ಅವ ಈ ಬೊಕ್ಕ ಟೈಮ್ ತೂಪೋಲು ಟೈಮ್ ತೂನಾಗ ಟೈಮ್ ಇಜ್ಜಿ ಮಂಡ ವಾಚ್ ಓಲುಂಡು ಬಟ್ ಇತ್ತೆ ತೂಪನ ಅಕ್ಲಿಗೆ ಇಂಚ ಬತ್ತಂದು ಅಂಚ ಬತ್ತಂದು ಅಲ್ಪ ಬೊಲ್ ಪೊಲ್ಪ ಒಂಜಿ ಕಣ್ ಒಂದು ಬರ್ಪುಂಡು ಕೇಸರಿ ಕೇಸರಿ ಅಂಚ ಸೂರ್ಯ ಉದಯ ನನಗೆ ಗೊತ್ತಾಪುಂಡು ಒಂದು 5 ಗಂಟೆ ಅವು 5 ಗಂಟೆ 5 ನಿಮಿಷದ ಎದುರಿಗೆ ಓಲ ಒಂಜಿ ಸ್ವಪ್ನ ಬುರುಂಡ ಕನಸು ಬುರುಂಡ ಅವು ಖಂಡಿತ ಸತ್ಯ ಆಪುಣಿಗೆ ಅಂಚನೆ ಆಲಿ ಅವೇ ಶ್ರದ್ಧೆ ಪ್ರೀತಿ ಮಲ್ತದೆ ಆಲ್ನ ನಿತ್ಯ ಕರ್ಮ ಎಂಚಿನ ಉಂಡು ಅವೇನು ಪೂರ ಮಲ್ತದಾಗಿನ ಆಲ್ ಒಂಜಿ ಮನದಾನಿ ಕಾಂಡೆ ಮಾಮಿಡ ಕನ್ನಡ ಮತ ಮತ ಒಂದು ನಡತನಂತ ವಿಷಯ ಪನ್ಪೋಲು ಪಂಡಾಗಿನ ಯಾಕಂದ್ರೆ ಒಂಜಿ ದೋಸ್ತಿ ಬೇರಿ ಒಂಜಿ ಒಂದು 10 15 ಜನ ಪೊಂಜೋಳು ಮತ ಮೋಲು ಚಾರುಮತಿ ಪಂಡ ಬಾಕಿದಕ್ಲೆ ಪೂರ ಸಂತೋಷ ಒಂಜಿ ಚಾಡಿ ಪಣ್ಪುಜೋಲು ಒಂಜಿ ದಾಲ ಅಂಚಿಂಚಿ ಮಲ್ಪುಜೋಲು ಭಾರಿ ಒಂಜಿ ಪ್ರೀತಿದ ಸಂತೋಷದ ಮತ ಇಪ್ಪುವಲು ಅಂಚನೆ ಅಲೆಗೆ ಆಲು ಪೋದು 4 ಜನ ಕುಲ್ನಾಗ ಈ ವಿಷಯ ಮತ ಪಣ್ಪೇರಿ ಪಣ್ಣದಾಗಿನ ಅಂದ ನಿಕ್ಕ ಅಂಚ ಕನಸು ಬರುಂಡ ಒಂದು ಸತ್ಯಾವರ ಆವು ಅಂಚ ಇಂಚ ಪಂಡದ ಒಂಜಿ ಪಾಪದ ಒಂಜಿ ಬಟ್ರಿ ತೆರಿ ಅಲ್ಪ ಕೇಣ ಒಂದು ಕರೆಕ್ಟ್ ಅಮ್ಮ ವರಮಹಾಲಕ್ಷ್ಮಿ ಪೂಜೆ ಪಂಡದು ಅಂಚ ಇಂಚ ಪಂಡ್ಪೇರಿ ಪಂಡದಾಗ ಮಲ್ಪುಗ ಅಂಚ ಇಂಚ ಪಂಡ ಎಂಕ್ ಇಂಚ ಇಂಚ ಕನಸು ಬರ್ತನ ಅಂದ ಅವು ಯಾನು ತೂಪೆ ಮಲ್ಪುವೆ ಅಂಚಾಯಿ ಬೊಕ್ಕ ಜನಕ್ಲೆ ಮಾತ ಭಾರಿ ಖುಷಿ ಆಂಡ್ ಆರ್ನ ಪುಣ್ಯವು ಅಲ್ಪ ಒಂದು ಬತ್ತಂಡು ಶ್ರಾವಣ ಮಾಸ ಬತ್ತಂಡು ಶ್ರಾವಣ ಮಾಸ ಬರ್ನಾಗ ಅಲ್ಲಿ ಭಾರಿ ಖುಷಿ ಆಪುಂಡು ಎಂಕ್ಲು ಪೂಜೆ ಮಲ್ಪುಗನ ಅಂದ್ ಪೂಜೆ ಮತ್ತ ಬಟ್ರೇನ್ ಮತ್ತ ಪಂಡದು ಪೂರಾ ಜನಕ್ಲಲ್ಲಿ ಎತ್ತದು ಭಾರಿ ಗೌಜಿ ಪೂಜೆ ಮಲ್ತೇರಿ ಪೂಜೆ ಮಲ್ತಾ ಈಗ ಅಮ್ಮಗೆ ಭಾರಿ ಸಂತೋಷ ಆಂಡ್ ನಿಕ್ಲೆ ಮನಸ್ಸು ಎಂಚಿನ ಉಂಡಾವೇನು ಪೂರ ಅಮ್ಮಡ ಪ್ರಾರ್ಥನೆ ಮಲ್ತೇರಿ ಆ ಪ್ರಾರ್ಥನೆ ಮಲ್ಪನಾಗ ಅಮ್ಮಗ್ಲ ಸಂತೋಷ ಆದ ಅಂಚನೆ ಅಲ್ಲಿ ಐಕ್ ಪಂಟ್ರಂಚನ ಪ್ರಸಾದ ದೇವೇರ್ನ ಪ್ರಸಾದ ಪತ್ತೊಂದು ದೇವೇರ್ನ ಕೋಣೆ ಹಿಡ್ದಿದ್ದು ಅಮ್ಮ ಯಾನ್ ಪೂಜೆ ಮಲ್ತು ಬರ್ತೆ ಎಂಕ್ಲೆಗೆ ಅನುಗ್ರಹ ಮಲ್ಪಲೆ ಅಂತ ಪರಡು ಇದೆ ಕುಂಕುಮ ಪಣತ್ ಕೋಪನ ಅವು ಒಂಜಿ ಒಂತೆ ದಿನ ಅಲ್ಪ ದೇವೇರ್ನ ಸಣ್ಣ ನಡ ದೀಪನ ಆಡಿ ಬೊಕ್ಕ ಇತ್ತದು ತಾರೆ ಒಂದು ತಾರೆ ಅಂದ ಮುದೆಲಿಗೆ ಪಾಡ್ನ ಒಂದು ಏರ್ಲ ಪಾಡುಜೇರಿ ಒಂದು ನಿಕ್ಲ ಅಂಚಾಮಲ್ ಪರಬಲ್ಲಿ ಒಂದು ಪ್ರಸಾದ ಕೊಣತದೆ ಅವು ಒಂತಂತೆ ಕೊನೋಡು ಪ್ರಸಾದ ಅವೊಂಜಿ ಕದ್ದಿಗೆ ದೀವೋಡು ಅವು ಖಾಲಿ ಆಪು ಮುಟ್ಟಲ ಒಂದು ಪಾಡೋಡು ನೆತ್ತ ಶಕ್ತಿ ತೂಲೆ ನಿಕ್ಲು ಮುಲ್ಪ ಎಂಚಿನಾಡಲ ಇತೋರ್ತು ಮುಟ್ಟಲ ಪೂರ ಜನ ಬತ್ತದ ದೇವರ ಪ್ರಾರ್ಥನೆ ಮಲ್ತೇರಿ ಪೂಜೆ ಮಲ್ತೇರಿ ಮಗರು ಬರೋ ವರ್ಣ ಬದ್ಮೆ ವರ್ಷಡು ಎನ್ನ ಮಗಳಿಗೆ ಮದ್ಮೆ ದೇವರ ಪ್ರಾರ್ಥನೆ ಮಲ್ತನ ಎಲ್ಲ ನಿಮ್ಮ ಮದ್ಮೆ ಅಂದು ಆ ಎನ್ನಡ ಎಂಕ್ ಇಂಚ ಎಂಕ್ ಉದ್ಯೋಗ ಇತ್ತಿಜಿ ಎಂಕ್ ಉದ್ಯೋಗ ಅಂಡು ಎಂಕ್ಲೆಗ್ ಸಂತತಿ ಇಜ್ಜಿದಿ ಎಂಕ್ಲೆಗ್ ಸಂತತಿ ಅಂಡು ಒಂದು ಮಾತ ಕೇಳಿನಾಗ ಎಂಚಿನ ಎನ್ನ ಬಾಲೆ ಮಂದ ಮಂದ ಲೆಕ್ಕ ಇತ್ತೇರಿ ಪಾಪ ಲೆಕ್ಕ ಇತ್ತೇರಿ ಇತ್ತೆ ಚುರ್ಕಾತೇರಿ ಪೂರ ಮಾತೇರಿ ಇಂದು ಮಾತ ಯಾಕಂದ್ರೆ ಎಂಕ್ ಕೇರಣದುರ್ಲೆ ಮುಲ್ಪ ಪೂಜಾನಾಗ ಎಂಚಿನ ಒಂಜಿ ಸಂತೋಷ ಎಂಚಿನ ಒಂಜಿ ಒಂದು ದಾಯೆಗೆ ಮುಲ್ಪ ಈ ಬಾಲಕೃಷ್ಣ ದೇವರೇರು ಈ ಜೋಕ್ಲೆಗ್ ಮಾತ ಅಕ್ಲೆಗ್ ಮನಸ್ಸಿಡು ಅವು ಸುಳ್ಳು ಮಾನೋಡು ಅವು ಮಲ್ಪಡು ಒಂದು ಮಲ್ಪಡು ಇತ್ಯಾದಿ ಜೋಕ್ಲು ಜೋರುಲ್ಲ ಅಂಡ ಅಕ್ಲೆಗೆ 5 ವರ್ಷ ಮುಟ್ಟ ಜಾತಕ ಮಲ್ಪರ ಬಲ್ಲಿ ಪಂತೀರಿ ಅಂಚನೆ ಅವು ದೇವರ ಲೆಕ್ಕಗೆ ಅಂಚನೆ ಆ ಬಾಲಕೃಷ್ಣ ದೇವೇರಿ ಆರು ಹುಷಾರುಲ್ಲೇರಿ ಅಂಚನೆ ಬಾಲಕೃಷ್ಣ ದೇವೇರ್ನ ಸನ್ನಿಧಾನಡು ಈ ವರಮಹಾಲಕ್ಷ್ಮಿ ಪೂಜೆ ಮಲ್ತದೆ ಒಂದು ಪ್ರಸಾದಗತನ್ನ ನೆತ್ತ ಫಲ ಎಂಚ ಇಪ್ಪು ಖಂಡಿತ ನಿಕ್ಲೆ ಅಭಿವೃದ್ಧಿ ಆಪುಂಡು ಅವೇ ರೀತಿ ನೀ ಸದ್ಯದ ಅವರ ಪೂಜೆ ಮಲ್ತಾರೆ ಅಂಚನೆ ವರಮಹಾಲಕ್ಷ್ಮಿ ಪೂಜೆ ಮಲ್ತದೆ ಅಂಚನೆ ಮೊಕ್ಲು ಮಲ್ತದ ಪೂಜೆನೆ ಅಕ್ಲೆಗ್ ಭಾರಿ ಖುಷಿ ಆದ 4 ಜನ ಅಂದ ಅಲ್ಪ ಪೂಜೆ ಮಲ್ತೇರಾ ಎಂಕ್ಲ ಒಂಜಿ ಮಲ್ಪುಗ ಅಲ್ಪ ಒಂಜಿ 4 ಜನ ಪೊಂಜಾವದ ಅಲ್ಪ ಪೂಜೆ ಮಲ್ತೇರಿ ಮುಲ್ಪ ಮಲ್ತೇರಿ ಇತ್ತು ಮಿತ್ತು ಬರ್ನಾಗ 4 ಗಂಟೆ ಪೂಜೆ ಅವನು ಉಂಟು ಮುಲ್ಪ ಅಂಚನೆ ನನ್ನ ಈ ಮೀಟ್ ಜನ ಒಳ್ಳೆ ಸೇರು ಜನ ತೋಜುಂಡು ಅಂಚನೆ ಭಾರಿ ಒಂಜಿ ಆರ್ ಪೂಜೆ ಮಾತ ಮಲ್ತದು ಅಂಚನೆ ಇಡೀ ಊರು ಗಾಂಡೆ ಇಡೀ ದೇಶ ಗಾಂಡೆ ಅಂಚನೆ ಇತ್ತೆ ಸಾಧಾರಣ ಮಟ್ಟಿಗೆ ಒಂಜೊಂಜಿ ಮಲಮಲ್ಲ ಉರುಡು ಪತ್ತ ಐವ ಕಡೆಟ್ಟು ಪೂಜಾ ಒಂದಿಪ್ಪುಂಡು ಅವೇ ರೀತಿಡು ಇನಿ ಶ್ರದ್ಧಾ ಶ್ರದ್ಧೆ ಹಿಡಿದವರ ಅನ್ನಿಕ್ ಮಾತ ಪೂಜೆ ಮಲ್ತಾರೆ ಮಲ್ತನಂತನ ಪೂಜೆನ ಆ ಅಮ್ಮ ಸಂತೋಷಡ್ ಗೆತ್ತ ನೋಡು ಅಂಚನೆ ಪೂರಾ ಜನ ಸೌಮಾಂಗಲ್ಯಕ್ಲ ಎಡ್ಡೆ ದೀರ್ಘ ಸುಮಂಗಲಿ ಪ್ರಾರ್ಥನೆ ಕೊರಡು ಅಂಚನೆ ನಿಕ್ಲ ಪತಿದೇವರಿಗ್ಲ ಎಡ್ಡೆ ದೀರ್ಘಾಯುಷ್ಯ ಐರಾರೋಗ್ಯ ಪ್ರಾರ್ಥನೆ ಕೊರಡು ಅಂಚನೆ ನಿಕ್ಲೆ ಭಜನೆ ಪೋನಾಗ ವರಮಹಾಲಕ್ಷ್ಮಿ ಪೋನಾಗ ಆ ಕನ್ನಡ ನಿಕ್ಲೆಗೆ ಜೋಕ್ಲಾವಡು ಕನ್ನಡ ಆವಡು ಉಪದ್ರವ ಮಲ್ಪರ ಬಲ್ಲಿ ಆವು ಈ ಪೂಜೆ ಮಲ್ತು ಬಲ ಅಂದು ಪನೋಡು ನಿಕ್ಲೆ ಭಜನೆ ಪೋನಾಗ ಉಪದ್ರವ ಮಲ್ಪರ ಬಲ್ಲಿ ದಾಯಕ್ ಭಜನೆ ಎಂಕೊಂಜಿ ಮುನಸ್ ಮಲ್ತ್ ಪಾಡ್ಲ ಎಂಕೊಂಜಿ ಕೈಪ ಮತ್ ಪಾಡ್ಲ ಇಂಚ ಮತ್ತ ಜೋರು ಮಲ್ಪೇರಿ ಗಡಾಟೆ ಮಲ್ಪೇರಿ ಅಂಚ ಮತ್ತ ನಿಕ್ಲೆ ಜೋರು ಮಲ್ಪರ ಬಲ್ಲಿ ನಿಕ್ಲು ಪೋಪನ ದೇವರನ ಪೂಜೆಗೆ ಅಂಚನೆ ವಾ ಒಂಜಿ ತೊಂದರೆ ಬರಂದ್ ಲೆಕ್ಕ ಜೋಕ್ಲೆ ಹಿಡ್ದಾವಡು ಅಮ್ಮೇರೆ ಹಿಡ್ದ ಜೋ ಕನ್ನಡ ಹಿಡ್ದಾವಡು ಹಿರಿಯಕ್ಲೆ ಆವಡ್ದು ನಿಕ್ಲೆ ತೊಂದರೆ ಬರ್ರ ಬಲ್ಲಿ ಆ ಮನಸ್ಸು ಒಂಜಿ ಒವ್ಲ ಪೂಜೆ ಮಲ್ಪನಾಗ ಒವ್ಲ ಕೆಲಸ ಮಲ್ಪನಾಗ ಆ ಕಿರಿಕಿರಿ ಬರಬಲ್ಲಿ ಆದಾಗ ಎಂಕ್ಲು ಪೂಜೆ ಮಲ್ತಂಡಲ್ಲ ಎಂಕ್ಲೆ ಮನಸ್ಸು ಓಲು ಓಲಿಪುಂಡು ಎಂಕ್ಲೆ ಮನಸ್ಸು ಅಂಚಿಂಚಿಪುಂಡು ಐಕೆ ಕಾಯೇನ ವಾಚಾ ಮನಸೇಂದ್ರಿಯೇರ್ವಾ ಬುದ್ಧ್ಯಾತ್ಮನಾವಾ ಪ್ರಕೃತೆ ಸ್ವಭಾವಾತ್ ಯಾಕಂದ್ರೆ ಪಂತ ನಿಕ್ಲು ಅಂಚೆ ಯಶ ಸ್ಮೃತ್ಯ ಚನಾಮುಕ್ತ್ಯ ತಪಸ್ಸನ್ ಸಂಧ್ಯಾ ಕ್ರಿಯಾದಿಷು ನ್ಯೂನಂ ಸಂಪೂರ್ಣತಾ ಯಾತಿ ಸದ್ಯೋ ವಂದೇ ತಮಚ್ಯುತಂ ಮಂತ್ರಹೀನಂ ಕ್ರಿಯಾಹೀನಂ ಭಕ್ತಿಹೀನಂ ಜನಾರ್ದನ ಯತ್ಪೂಜಿತಂ ಮಯಾ ದೇವ ಅಂಚ ಮತ ಪಂತಿರ ಎನ್ನೆಟ್ಟು ಉಂದೇನು ಮಾತ ಎಂಕ್ಲು ಇಂಚಿನ ಮಲ್ತೊಂಡಲ ಕ್ಷಮಾಪಣೆ ಕೊರ್ಲೆ ಎಂಕ್ಲು ಮನುಷ್ಯತ ಅಂಚಿಂಚಿ ಬಲ್ಪುಂಡು ಅವ ಅಂದ ಇಂಚಿನಲ ಬಲ್ತುಂಡಿತ್ತಲ ಎಂಕ್ ಕ್ಷಮಾಪಣೆ ಕೊರ್ಲೆ ಕುಲ್ಲಗ ಮನಸ್ಸುಡು ಸಂತೋಷಡು ಕುಲ್ಲೋಡು ಪ್ರೀತಿಡು ಪೂಜೆ ಮಲ್ಪಡು ಎಲ್ಲ ಮಲ್ಪರೆ ಉಂಡ ಒಂದು ಇಜ್ಜಿ ಎಲ್ಲ ಬೇರೆ ನನ್ನ ಬರ್ಪಿ ವರ್ಷ ಅಂದಾಗ ಮಲ್ಪುನಂಚಿನ ಪೂಜೆ ಮುಲ್ಪಂದತ್ತೆ ಪ್ರತಿ ಒಂಜಿ ಕಡೆಟ್ಲ ಭಕ್ತಿಡು ಶ್ರದ್ಧೆಡು ಪ್ರೀತಿಡು ಸೇವೆ ಮಲ್ತಂಡ ಖಂಡಿತ ದೇವ್ರ ನಿಕ್ಲ ಎಡ್ಡೆ ಮಲ್ಪೇರಿ ಎಡ್ಡೆ ಆರೋಗ್ಯ ಆಯುಷ್ಯ ಸುಖ ಸಮೃದ್ಧಿಯನ್ನು ಕೊಡ್ದು ಒಡ್ಡೆ ಸುರೂಕು ಆರೋಗ್ಯ. ಆರೋಗ್ಯ ಕೊರಡು ಅಂಚನೆ ಎಂಕ್ಲೆ ಬೋಡಾಯಿ ಲೆಕ್ಕ ಸಂಪತ್ತು ಕೊರಡು ಅಂಚನೆ ಇಲ್ಲಾಡು ಸುಖ ಸಂತೋಷ ತಿಕ್ಕೊಡು ಅಂಚನೆ ಪ್ರಾರ್ಥನೆ ಪುರ ನಿಕ್ಲೆ ಪ್ರಾರ್ಥನೆ ಅಷ್ಟು ಮಲ್ತು ಕೊರಡಿ ಸುಖ ಸಂತೋಷ ನಿಕ್ಲೆಗ್ ಮಾತ್ರ ಮುಲ್ಪೈತನ ಸಮಸ್ತ ಬಂಧು ಬಾಂಧವರಿಗೆ ಇಷ್ಟ ಮಿತ್ರ ಜನಕ್ಲೆಗ್ ಮಾತ್ರ ದೇವರ ಅನುಗ್ರಹ ಮಲ್ಪಾಡು ಪಂಡದು ದೇವರ ನಟ್ಟೊಂದು ಈ ಪೂಜೆಯನ್ನು ಕಥೆಯನ್ನು ಸಮರ್ಪಣೆ ಮಾಡ್ತೇವೆ. ಓಂ ಕಾಯೇನ ವಾಚಾ ಮನಸೇಂದ್ರಿಯರ್ವಾ ಬುದ್ಧ್ಯಾತ್ಮನಾ ವಾ ಪ್ರಕೃತೆ ಸ್ವಭಾವಾತ್ ಕರೋಮಿ ಯದ್ಯತ್ ಸಕಲಂ ಪರಸ್ಮೈ ನಾರಾಯಣಾಯ ಸಮರ್ಪಯೇತದ. ಮೆಚ್ಚಿ ಮುಡಿದ ತಾಯಿಯೇ ಅಚ್ಚ ಮಲ್ಲಿಗೆ ಹೂವ ಮೆಚ್ಚಿ ಮುಡಿದ ತಾಯಿಯೇ ನಿತ್ಯ ಯೌವನ ರೂಪೆ ಭ್ರಮರಾಂಬಿಗೆ ನಿತ್ಯ ಯೌವನ ರೂಪೆ ಭ್ರಮರಾಂಬಿಗೆ ರಾಂಬೆಗೆ ಮುತ್ತಿನಾರತಿ ಎತ್ತಿ ಭ್ರಾಮರಿಗೆ ಮುತ್ತಿನಾರತಿ ಎತ್ತಿ ಭ್ರಾಮರಿಗೆ ಮುತ್ತಿನಾರತಿ ಸತ್ಯಗೆ ನಿತ್ಯಗೆ ಮುತ್ತೈದೆ ದುರ್ಗೆಗೆ ಮುತ್ತಿನಾರತಿ ಎತ್ತಿ ಭ್ರಾಮರಿಗೆ ಮುತ್ತಿನಾರತಿ ನಡೆಸಿದ ತಾಯಿಗೆ ಪರಮ ಪಾವನ ರೂಪೆ ಭ್ರಮರಾಂಬೆಗೆ ಮುತ್ತಿನಾರತಿ ಎತ್ತಿ ಭ್ರಾಮರಿಗೆ ಮುತ್ತಿನಾರತಿ ಮುತ್ತೈದೆ ದುರ್ಗೆಗೆ ಸತ್ಯಗೆ ನಿತ್ಯಗೆ ಮುತ್ತೈದೆ ದುರ್ಗೆಗೆ ಮುತ್ತಿನಾರತಿ ಎತ್ತಿ ಭ್ರಾಮರಿಗೆ ಮುತ್ತಿನಾರತಿ ನಿತ್ಯ ಶುಭ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಜಯ ಮಂಗಳಂ ಜಯವಾಗಲಿ ನಿತ್ಯ ಶುಭವಾಗಲಿ ಜಗದಲ್ಲಿ ಆನಂದ ನೆಲೆಯಾಗಲಿ. ಕ್ಷತ್ರಿಯರ ಗೆಲಿದವನೇ ರಾಮಚಂದ್ರನೆಂಬ ದಶರಥ ಸುತನಿಗೆ ಸತ್ಯ Jaya Mangalam, Nitya Shubha Mangalam. Balakrishna ಮಂದಿರದ ಈ ಸರಿ 25ನೇ ವರ್ಷ ಕರಿನ 22 ವರ್ಷದಿಂಚ ಸಾರ್ವಜನಿಕವಾದ ವರಮಹಾಲಕ್ಷ್ಮಿ ಪೂಜೆನ ಆಚರಣೆ ಮಲ್ಪನ ಮುಖಾಂತರ ಬಾಲಕೃಷ್ಣ ಮಂದಿರದ ಮಹಿಳಾ ಸಮಿತಿ ಹಿಡಿದು ಯಶಸ್ವಿಯಾದ ಭಾರಿ ಭಕ್ತಿ ಪ್ರಧಾನವಾದ ಈ ಕಾರ್ಯಕ್ರಮದಲ್ಲಿ ನಿರಂತರವಾದ ಮಲ್ತೊಂದು ಬೈದೇರು. ಈ ಕಾರ್ಯಕ್ರಮಕ್ಕೆ ನಿಖಿಲ್ ಪೂರೆಲ್ಲ ಸಂಪೂರ್ಣವಾದ ಸಹಕಾರ ಕೊಡ್ತಾರೆ. ಅಂಚನೆ ಈ ಸಲ ಮಂದಿರದ 25ನೇ ವರ್ಷದ ಉತ್ಸವ ಎಲ್ಲದಿ ಆಗಸ್ಟ್ 18 ತಾರೀಕು ದಾನಿ ನಡಪುಂಡು. ಈ ಕಾರ್ಯಕ್ರಮ ಕರಿನ 2 ವರ್ಷ ನಂಗೆ ಕಾರ್ಯಕ್ರಮ ಮಲ್ಪರೆ ಆತಿಜಿ. 2 ವರ್ಷದ ಕೊರೋನಾದ ಕಾರಣಕ್ಕೋಸ್ಕರ ಕಾರ್ಯಕ್ರಮವನ್ನು ಅತ್ಯಂತ ವಿಜೃಂಭಣೆ ಮಲ್ಪರೆ ಆತಿಜಿ. ವಿಶೇಷವಾದ ಟ್ಯಾಬ್ಲ ಪುರ ಇಜ್ಜಾಂಡೆ ಕಾರ್ಯಕ್ರಮಲೇನೆ ಸಾಂಕೇತಿಕವಾದ ನಿಕ್ಲ ಮಾತೇನಲ್ಲ ಸಹಕಾರ 2 ವರ್ಷ ಒಂಜಿ ವರ್ಷ ಕಾರ್ಯಕ್ರಮನೇ ಮಲ್ತೀಜಿ, 5 ಪಕ್ಕದ ವರ್ಷ ಒಂಜಿ ಸಾಂಕೇತಿಕವಾದ ಕಾರ್ಯಕ್ರಮಲೇನೆ ಮಲ್ತದ. ಈ ಸಲ ನಿಕ್ಲು ವಿನ ನಿಕ್ಲು ಮಾತಿರ್ಲ ಒಂಚೂರು ಕೇನ್ಲೆ ಈ ಸಲದ ಕಾರ್ಯಕ್ರಮ ಬಲ್ಪುಗೆ ಎಂಚ ವರ್ಷಂ ಪ್ರತಿ ಕಾರ್ಯಕ್ರಮ ಪ್ರಾರಂಭ ಆಪುನ ಅಂಚನೆ ಕಾಂಡೆ ಬಲ್ಪುದ ಪೊರ್ತುಗು ವ್ಯಾಯಾಮ ಶಾಲೆ ಹಿಡಿದು ದೇವರನ್ನ ಅವನಿ ಮೆರವಣಿಗೆ ಮಲ್ತದೆ. 5 ಪಕ್ಕ ಮುಲ್ಪ ಪ್ರತಿಷ್ಠಾ ಪೂಜೆ ಆದ ಭಜನಾ ಕಾರ್ಯಕ್ರಮ ಪೂರ ನಿತ್ಯ ನಿರಂತರ ಎಂಚ ಒಪ್ಪುನ ಅಂಚನೆ ಒಪ್ಪುನು. ಈ ಸರಿ 3 ಗಂಟೆಗೆ ಇಡೀ ಊರದ 25 ವರ್ಷ ಏರ್ಪೂರ ಸಂಘ ಸಂಸ್ಥೆಗಳಿಗೆ ಸಹಕಾರ ಕೊಡ್ತೀರಾ. ಟ್ಯಾಬ್ಲೋ ಮಲ್ಪುನ ಮುಖಾಂತರ, ಓಕುಲಿ ಕಂಬ ಮಲ್ಪುನ ಪಾಟ್ನ ಮುಖಾಂತರ, ಬ್ಯಾನರ್ ಅದನ್ನ ಬೇರೆ ಬೇರೆ ರೀತಿಯ ಸಾರ್ವಜನಿಕವಾದ ಈ ಉತ್ಸವನ ಅತ್ಯಂತ ಯಶಸ್ವಿಯಾದ 25ನೇ ವರ್ಷ ಮಟ್ಟ ಮಲ್ಪುನೆಗೆ ಸಹಕಾರ ಕೊಡ್ತೀರ. ಅಗ್ಲೆ ಮಾತ್ರೆಗಳ ಅಭಿನಂದನಾ ಕಾರ್ಯಕ್ರಮ 3 ಗಂಟೆಗೆ ಸರಿಯಾದ ನಡಪುನು, ಮಧ್ಯಾಹ್ನ 3 ಗಂಟೆಗೆ ಸರಿಯಾದ ಬದಾನೆ ಉಪ್ಪುನಿ ಯಾಪಲ ನಮ್ಮ ಮೆರವಣಿಗೆ ಬಯ್ಯಾನಗ ರಾತ್ರಿಗೆ 8 ಗಂಟೆ 10 ಗಂಟೆ 10 ಗಂಟೆ ಕರೀದನೆಲ್ಲ ಉಂಟು ನಮ್ಮ ಮೆರವಣಿಗೆ ಮುಲ್ಪಾಡ್ದು ಬಿದಾರ್ದನ. ಈ ಸರಿ ಮಾತರ್ನಲ್ಲ ನಿಕ್ಲ ಗಮನ ಕನಪನು ಬಯ್ಯಾಗೆ ಕರೆಕ್ಟ್ 4 ಗಂಟೆಗೆ ಮೆರವಣಿಗೆ ಬಿದಾಡ್ಲು. ಕರೆಕ್ಟ್ 4 ಗಂಟೆಗೆ ಸರಿಯಾದ ನಮ್ಮ ಮೂಜಿಘಟ್ಟದ ಮೈದಾನ ಹಿಡಿದು ಮೆರವಣಿಗೆಯನ್ನು ಪ್ರಾರಂಭ ಮಲ್ಪುನೊಂದು ಪನಿಯರ ನಿಕ್ಲೆಗೆ ಇಚ್ಛಿಸುವೆ. ತಬಣ್ಣ ನಿಕ್ಲು ಮಾತಿರ್ಲ ಸಹಕಾರ ಮಲ್ಪಲೆ 8 ಗಂಟೆಗೆ ಆಪುನೊಂದು ಬಂದ ಯೋಚನೆ ಎರಡಲ್ಲ ಬರ್ಸಿ 4 ಗಂಟೆಗೆ ಸರಿಯಾದ ಮೆರವಣಿಗೆಯನ್ನು ಪ್ರಾರಂಭ ಮಲ್ಪುನು. 4 ಗಂಟೆಗೆ ಮೆರವಣಿಗೆ ಪ್ರಾರಂಭ ಅನಗ ಎದುರುಡು ಓಕುಲಿದ ಬಾರಿ ಮಲ್ಲ ತಂಡೊಪ್ಪುಂಡು. ಐದೊಟ್ಟಿಗೆ 25 ಭಜನಾ ತಂಡೊಪ್ಪುಂಡು. ಒಂಜಿ ತಂಡಡು ಹೆಚ್ಚು ಕಡಿಮೆ 12 ಮಿತ್ ಭಜಕಿರುಪೇರು 25 ತಂಡಲೊಪ್ಪುಂಡು. ಹೆಚ್ಚು ಕಡಿಮೆ 500-600 ಜನ ಐಟ್ ಅವೇ ಉದ್ದದ ಮೆರವಣಿಗೆ ಒಪ್ಪುಂಡು. ಐನು ಪೂರ ವ್ಯವಸ್ಥಿತವಾದ ಸಹಕಾರ ಮಲ್ದದು ಸರಿಯಾದ ಅಧಿಕಡೆ ಕೊನಪನೆಗೆ ನಿಗ್ಲು ಮಾತಿರ್ಲ ನಮ್ಮ ಊರ್ದ ಪುಂಜನೊಕ್ಲು ನಿಗ್ಲು ಮಾತಿರ್ಲ ಸಹಕಾರ ಮಲ್ಪೊಡೊಂದು ಈ ಸಂದರ್ಭ ನಿಗ್ಲ ವಿನಂತಿ ಮಲ್ಪುಂಡು. ಬಾರಿ ಮಲ್ಲ ಸಂಕಡಿ ಈ ಕಾರ್ಯಕ್ರಮಕ್ಕೆ ಈ ಸರಿ ನಮ್ಮ 25ನೇ ವರ್ಷ ಏನಿದೆ ಕಾರ್ಯಕ್ರಮ ಏನಿದೆ ಹತ್ರ ಬರ್ಪೇರು. ಐತ ಬೆರಿಕ್ ಹೆಚ್ಚು ಕಡಿಮೆ ಪ್ರಾರಂಭ ಏನ ರಡ್ಡು ಟ್ಯಾಬ್ಲೋ ಒಪ್ಪುನಾಗ ಮಾತಾಡಲ್ಲ ಬಂದಿತ್ತ ರಡ್ಡು ಟ್ಯಾಬ್ಲೋ ಅಂಡ್ ಈ ಸರಿ ಮಲ್ಪುನನೇ ಬರ್ಚಿ ಟ್ಯಾಬ್ಲೋನೇ ಬರ್ಚಿ 25 ಭಜನಾ ತಂಡಡೆ ನಮ್ಮ ಕಾರ್ಯಕ್ರಮ ಮಲ್ಪುಗ ಊರದ ಮಾತ ಸಂಘ ಸಂಸ್ಥೆದಕ್ಕಲು ಇನಿತ ಇನ್ನ ಭಜನಾ ತಂಡ ಒಪ್ಪುಂಡು ಬಾರಿ ಮಲ್ಲ ಸಂಖ್ಯೆಡ್ ಭಜನೆದ ಒಂದು ಉದ್ದನೆ ಬಾರಿ ಮಲ್ಲಪ್ಪುಂಡು. ಹೆಚ್ಚು ಕಡಿಮೆ ನಮ್ಮ ಮೂಜಿಗಟ್ಟಡ ಭಜನದ ನಮ್ಮ ಮಂದಿರದ ಮುಲ್ಪಾಡ್ದ ಸ್ಟಾರ್ಟ್ ಆಂಡ ಶಾಲೆದಡೆ ಮುಟ್ಟ ಭಜನಾ ತಂಡದ ವ್ಯವಸ್ಥೆ ಉಪ್ಪುಂಡು. ಐನು ಪೂರ ಬಾರಿ ಎಡ್ಡ ರೀತಿಡೆ ನಿಭಾಯಿಸಿನ ಕೆಲಸ ನಿಕ್ಲು ಊರದ ಮಹಿಳಾ ಸಮಿತಿದಾಗಲೇ ಪೂರ ಎಲ್ಲ ನಿಕ್ಲು ನಿಭಾ ಮಲ್ಪೊಡೊಂದು ನಿಕ್ಲ ವಿನಂತಿ ಮಲ್ತೊಂದು ಆ ದಿನ ಎಲ್ಲಂಜ ಐತಾದಾನಿ ಬೈಯಾಗ ನೇಕ್ ಸಂಬಂಧಪಟ್ಟದ 5 ಗಂಟೆ ಸಭೆಲೆ ಇದನ್ನೇ ಆ ಸಭೆಕ್ಲ ನಿಕ್ಲು ಮಾತೆಲ್ಲ ಬರೋಡು. ರಡ್ಡು ಟ್ಯಾಬ್ಲ ಮಲ್ಪ ಅಂತಂತನ ಸಂಘ ಸಂಸ್ಥೆದಾಗಲು ಇನಿ ಪತ್ತೆರ್ದಲ ಮಿತ್ ಟ್ಯಾಬ್ಲ ಮಲ್ಪ ಅಂತಂತನ ಲೆಕ್ಕಡ ಪಿದಾಡ್ದೇರಿ ಪೂರ ರೀತಿದ ವ್ಯವಸ್ಥೆಲು ತಯಾರಿಲಿ ಮಲ್ತೊಂದುಲ್ಲೇರು. ನಾನು ಊರದ ಸಂಘ ಸಂಸ್ಥೆದಾಗ್ಲಿಗೆ ಮಾತೆರೆಗಳ ಈ ಸಂದರ್ಭದ ಅಭಿನಂದನೆ ಸಲ್ಲಿಸವೆ. ದಯಮಣ್ಣ ನಮ್ಮ ಊರದ 25ನೇ ವರ್ಷ ಇಂಚೊಪ್ಪೋಡ ಅಂಚನೆ ಮಲ್ಪನೆ ಕೊಂಚ ಸರ್ವ ಪ್ರಯತ್ನಲ ಸಂಘ ಸಂಸ್ಥೆದಾಗ್ಲು ಮಲ್ತದೇರು. ಪ್ರಾರಂಭ ಕೆಲವರಿಗೆ ಮನಸ್ಸಿಗೆ ಆದುಪ್ಪು ಬೇರೆ ಟ್ಯಾಬ್ಲ ಬೊರ್ಚಿ ಬಂಡೇರು ಅಂಡ ಟ್ಯಾಬ್ಲ ಬೊರ್ಚಿ ಬಂಡೇಟಿ ಇನಿ 10 ಮಿತ್ ಟ್ಯಾಬ್ಲ ಆಪುನ ನಮ್ಮ ಮಾತೆಲ್ಲ ಸಂತೋಷಡ ಇತ್ತು ಭಾಗವಹಿಸಿನ ಸಂದರ್ಭ ಬರ್ತದೆ. ಇನಿ ಬಾರಿ ಉತ್ಸಾಹದ ಮಾತೆಲ್ಲ ಮಲ್ತೊಂದುಲ್ಲೇರು. ಹೆಚ್ಚು ಕಡಿಮೆ 10 ಟ್ಯಾಬ್ಲ ಬಂಡ ಬಾರಿ ಮಲ್ಲ ಪ್ರಮಾಣದ ನಮ್ಮ ಮೆರವಣಿಗೆ ಒಪ್ಪುಂಡು. ಐದೊಟ್ಟಿಗೆ ದೇವರನ ಮೆರವಣಿಗೆಲ್ಲ 25ನೇ ವರ್ಷದ ಈ ಕಾರ್ಯಕ್ರಮ ಯಶಸ್ವಿಯಾದ ಮಲ್ಪೊಡುಂದಾಂಡ ನಿಕ್ಲು ಮಾತೆಲ್ಲ ಸಂಪೂರ್ಣವಾದ ಈ ಕಾರ್ಯಕ್ರಮಕ್ಕೆ ಸಹಕಾರ ಕೊರಡು ಈ ಸಂದರ್ಭದ ಪನೊಂದು 25ನೇ ವರ್ಷದ ಉತ್ಸವನ ಅತ್ಯಂತ ಯಶಸ್ವಿ ಮಲ್ಪುನ ಜವಾಬ್ದಾರಿ ನಿಕ್ಲ ಮಾತೆರ್ನಲ ಪನೊಂದು ಎಲ್ಲಂಜಿ ಆದಿತ್ಯವಾರದಾನಿ ಫೋಟೋ ಮುದ್ದು ಕೃಷ್ಣ ಅದೇ 14 ತಾರೀಕಿಗೆ ಮುದ್ದು ಕೃಷ್ಣ ಬಕ್ಕ ಮುದ್ದು ಕೃಷ್ಣ ನೇತ ಮುದ್ದು ಕೃಷ್ಣ ವೇಷ ಸ್ಪರ್ಧೆ ಮಲ್ಪುಜಿ. ನಂಗೆ ದಯಪಂಡ 3 ಗಂಟೆಗೆ ವೇಷ ಸ್ಪರ್ಧೆ ಮಲ್ಪರೆಗೆ ಸಾಧ್ಯ ಆಪುಜಿ. ಕರಿನ 2 ವರ್ಷದಿಂದ ಮುದ್ದು ಕೃಷ್ಣ ವೇಷ ಪಾಡ್ದು ಆಯ್ತಾ ಆನ್ಲೈನ್ ಫೋಟೋ ನಿಕಲು ಕಡಪಡ್ದು ಐಟು ಎಂಕ್ಲು ಪ್ರಶಸ್ತಿ ಕೊರ್ಪುನಂಚಿನ ಕೆಲಸ ಕರಿನ 2 ವರ್ಷ ಮಲ್ತದಿತ್ತ. ಈ ಸರಿಲ 14 ತಾರೀಕಿಗೆ ಆ ಕಾರ್ಯಕ್ರಮ ನಡಪುನು. ಐಕ್ಲ ನಿಕ್ಲು ಮಾತೆಲ್ಲ ಸಹಕಾರ ಕೊರ್ಲೇನ್ ಪನೊಂದು ಬಾರಿ ಮಲ್ಲ ಸಂಖ್ಯೆ ಓಕುಲಿ ಪಾಡುವ ಹೆಚ್ಚು ಕಡಿಮೆ 25-30 ಸಂಘಟನೆ ಸಂಘ ಸಂಸ್ಥೆದಾಗ್ಲು ಓಕುಲಿ ಪೂರ ಪಾಡುವೇರು. ಐನು ಪೂರ ತುಯ್ಯರ್ಲ ಐನು ಸರಿಯಾದ ರೀತಿಯ ವ್ಯವಸ್ಥಿತವಾದ ಮಲ್ಪರೆ ನಿಕ್ಲು ಮಾತೆಲ್ಲ ಸಹಕಾರ ಕೊರ್ಲೇನ್ ಈ ಸಂದರ್ಭ ಯಾನು ವಿನಂತಿ ಮಲ್ತೊಂದು. ಒಂದು ಏನಾದರೂ ಒಂದು ಹೇಳೋದಾಗಲಿ, ಒಂದು ಅರೇಂಜ್ಮೆಂಟ್ ಮಾಡೋದಾಗಲಿ ಎಲ್ಲ ಮುಂದಾಳತ್ವದಿಂದ ಮಾಡ್ತಾ ಅಂತ ಹೇಳುವಾಗ ಇವತ್ತು ಅವರು ಸಿಗಲಿಲ್ಲ ಅಂತ ಹೇಳಿ ಅಂತ ಹೇಳುವಾಗ ಇವತ್ತಿನ ದಿವಸ ಶ್ರದ್ಧೆಯಿಂದ ಪ್ರಾರ್ಥನಾ ಪರವಾಗಿ ಪೂಜೆಗೆಲ್ಲ ಕಾರ್ಯಕ್ರಮ ಪ್ರಾರ್ಥನೆಯಿಂದ ಇಲ್ಲಿವರೆಗೂ ಮುಂದಾಳುತ್ತ ತೆಗೆದುಕೊಂಡು ಈ ಕಾರ್ಯಕ್ರಮ ಭಾರಿ ವೈಭವದಿಂದ ನಡೆಸಿದ್ದಾರೆ. ಭಟ್ರು ಮಾತ್ರ ಅವ್ರಿಗೆ ಒಳ್ಳೆಯದಾಗಲಿ ಅಂತೇಳಿ ಮನಸ್ಸಿನಲ್ಲಿ ನಾನು ಪ್ರಾರ್ಥನೆ ಮಾಡಿದ್ದೇನೆ. ಅದಲ್ಲದೆ ತಾವುಗಳೆಲ್ಲ ಇದ್ದು ಪೂಜೆಯನ್ನು ಉಪವಾಸ ಮಾಡಿ ವ್ರತಾಚರಣೆ ಮಾಡಿ ತಾವು ಬಂದು ನನ್ನ ಹತ್ರ ಹೇಳಿ ನಿಮಗೆ ಅಲ್ಲಿ ಡೈರೆಕ್ಟ್ ಹೇಳಲಿಕ್ಕೆ ಆಗೋದಿಲ್ಲ. ಒಂದು ಭಟ್ರು ಮಧ್ಯದಲ್ಲಿ ಒಂದು ವಯರ್ ಬೇಕು. ಇಲ್ಲಿ ಬೆಳೆ ನೀವು ಸ್ವಿಚ್ ಆಗೋದು ವಯರ್, ನಾನು ಭಟ್ರು ಇಲ್ಲಿ ಜಿಗ್ಗ ಆಗೋದು ಎಲ್ಲ ಎದುರಿರೋದು ಆ ಅಮ್ಮ ಅಂತ ಹೇಳುವಾಗ ಮಧ್ಯದಲ್ಲಿ ಭಟ್ರು ಭಟ್ರಿಗೆ ಎಲ್ಲ ನಿಮ್ಮ ತಾವುಗಳೆಲ್ಲ ಬಂದು ನಮ್ಮ ಸತೀಶ್ ಒಂದು ಮಂತ್ರಿ ಪದವಿ ಸಿಗಬೇಕು, ನನಗೊಂದು ಅಲ್ವಾ ಹೇಳುವ ಹೇಳಿದ್ದು ಅಲ್ವಾ? ಹಾಂ, ಇದಂದರೆ ಅದು ಭಾರತೀಯ ಜನತಾ ಪಕ್ಷದಲ್ಲಿ ಇದ್ದು ತುಂಬ ಕೆಲಸ ಎಲ್ಲ ಮಾಡಿಕೊಂಡು ಎಲ್ಲ ಕಷ್ಟದಲ್ಲಿದ್ದರೂ ಸಹ ಮಂತ್ರಿಗಳಿಗೆ ಇನ್ನೊಬ್ಬರಿಗೆಲ್ಲ ಹೇಳಿಕೊಂಡು ಎಲ್ಲ ಕೆಲಸ ಸುಲಲಿತವಾಗಿ ಮಾಡಿದ್ದಾರೆ. ಅವರಿಗೋಸ್ಕರ ಅಲ್ಲ, ಇದಂದರೆ ಎಂಥದಾಗಲೂ ನಮಗೆ ಮನುಷ್ಯ ಜನ್ಮ ಸಿಗೋದು ಭಾರಿ ಕಮ್ಮಿ. ಅದು ಮನುಷ್ಯ 72 ಲಕ್ಷ 84 ಲಕ್ಷ ಜೀವಿಯಲ್ಲಿ ಮನುಷ್ಯ ಜನ್ಮ ಭಾರಿ ವಿರಳವಾಗಿ ಸಿಗುವುದು. ಅದು ಸಿಕ್ಕ ದಿನ ದೇವರು ಯಾಕೆ ಕೊಟ್ಟಿದ್ದಾರೆ? ಆ ಅವರ ಜವಾಬ್ದಾರಿ ಕೊಟ್ಟು ಒಳ್ಳೆ ರೀತಿಯಿಂದ ನೀನು ಹೋಗಿ ಕೆಲಸ ಮಾಡಿ ಬಾ, ಒಳ್ಳೊಳ್ಳೆ ಕೆಲಸ ಮಾಡು, ಪುನರಪಿ ನಿಮಗೆ ಸಿಗ್ತದಂತ ಗೊತ್ತಿಲ್ಲ. ಈ ಕೆಲಸ ಮಾಡಿದ್ರಿಂದ ಮನುಷ್ಯನಿಗೆ ಖಂಡಿತ ಮನುಷ್ಯ ಜನ ಸಿಗ್ತದೆ, ಒಳ್ಳೆಯ ಸ್ಥಾನಮಾನ ಗೌರವ ಇರುವಂಥ ಸಿಗ್ತದೆ ಅಂತ ಹೇಳ್ತಾರೆ. ಅದೇ ರೀತಿಯಲ್ಲಿ ಅವರು ಅದನ್ನು ಬಿಡದೆ ಪ್ರೀತಿಯಿಂದ ಈ ಕೆಲಸ ಮಾಡಿದ್ದಾರೆ ಅಂತ ಹೇಳುವ ತಾವುಗಳು ಬಂದು ಈ ದೇವರಲ್ಲಿ ಪ್ರಸಾದ ಬೇಡಿಕೊಂಡು ಅವರಿಗೆ ಪ್ರಸಾದ ಕೊಡಬೇಕಂತ ಹೇಳ್ತಾರೆ. ಆದ್ದರಿಂದ ಅವರ ದೇವರ ಅನುಗ್ರಹದಿಂದ ಇದೆಲ್ಲ ನೀವು ಹೇಳಿದ್ದು, ನಾನು ದೇವರ ಹತ್ರ ಹೇಳಿದ್ದು, ದೇವರೋಗಿ ಆ ಯಾರು ಅವರಿಗೆ ಒಂದು ಜವಾಬ್ದಾರಿ ಕೊಡಲಿಕ್ಕಿದ್ದಾರೆ, ಯಾವುದು ಈ ಮಂತ್ರಿ ಪದವಿ ಕೊಡಲಿಕ್ಕೆ ಸಾಧ್ಯ ಉಂಟು, ಅವರಿಗೆಲ್ಲ ತಲೆ ಮೇಲೆ ಕುತ್ಕೊಂಡು ಇದೆಲ್ಲ ಇಲ್ಲೆಲ್ಲ ಜನರೆಲ್ಲ ಅವರು ಮಂತ್ರಿ ಆಗಬೇಕು, ಅವರಿಗೆ ಸಚಿವ ಸ್ಥಾನ ಸಿಗಬೇಕು, ಅವರಿಗೆ ಓಟ್ನಲ್ಲಿ ಇಲ್ಲಿಗೆ ಸೀಟ್ ಸಿಗಬೇಕು ಅಂತ ಹೇಳಿಸ್ಕೊಳ್ಳುವಾಗೆ ಅಮ್ಮ ಮಾಡಬೇಕು. ಆದಷ್ಟು ಅಂಥ ಕೆಲಸ ಜನವೇ ಇಲ್ಲ ಇದು ಅಂತ ಹೇಳುವಾಗ ಆ ದೇವರ ಅನುಗ್ರಹದಿಂದ ಒಳ್ಳೆಯ ಒಂದು ಸೀಟ್ ಸಿಕ್ಕಿ ಅದರಲ್ಲಿ ನಾವು ತಾವುಗಳೆಲ್ಲ ಇಲ್ಲಿ ಮಾತಾಡೋದಲ್ಲ, ಒಂದು ಒತ್ತು ಬೇಕು ಅವರಿಗೆ, ಓಕೆ ಅವರಿಗೆ ದೇವರ ಸ್ಥಾನದಿಂದ ಅವರಿಗೆ ಆ ಓಟ್ನಲ್ಲಿ ವಿನ್ ಆಗಿ ತದನಂತರ ಅವರಿಗೆ ವಿಜಯಪ್ರದ ಆಗಿ ಮುಂದಕ್ಕೆ ಮೇಲೆ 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 ಹೋಗಿ ಆ ಮಂತ್ರಿ ಪದವಿ ಸಿಗುವಂತೆ ಆಗಬೇಕು. ಅವರಿಂದ ಇಲ್ಲಿ ಸೇವೆಗಳು ಇನ್ನೂ ಸಹ ಅಮ್ಮ ಆಗಾಗ ಅಮ್ಮ ಸೀಗೆ ಕುತ್ಕೊಳ್ತಾರೆ, ಅವನ್ನೆಲ್ಲ ಇನ್ನೂ ಸಹ ಭಾರಿ ಚಂದ ಆಗ್ತಾಳೆ ಅವರು ಮಂತ್ರಿ ಬಸ್. ನೋಡಿ ಅವ್ರಿಗೆ ಹೇಳಿದೆ ನಾನು, ಅದು ಹೇಳುವಾಗ ಗಂಟೆ ಹೊಡಿ ಅಂತ. ಇದು ಖಂಡಿತ ಆಗ್ತದೆ. ತಾವುಗಳು ಶ್ರದ್ಧೆಯಿಂದ ಇರಿ, ಇನ್ನೂ ಸಹ ಹೆಚ್ಚೆಚ್ಚು ಕೆಲಸ ಮಾಡಿ ಆ ದೇವರ ಪೂರ್ಣಾನುಗ್ರಹದಿಂದ ನೀವು ಅವರೆಲ್ಲ ಜನಸು ಹೇಳಿದ ಹಾಗೆ ದೇವರು ಅನುಗ್ರಹಿಸಲಿ, ಒಳ್ಳೆಯ ಆರೋಗ್ಯ ಸುಖ ಸಂತೋಷ ಸಿಗಲಿ ಅಂತೇಳಿ ದೇವರಲ್ಲಿ ಪ್ರಾರ್ಥನೆ ಮಾಡಿಕೊಂಡು ಒಳ್ಳೆಯದಾಗಲಿ ಅಂತೇಳಿ ಪ್ರಸಾದ ಕೊಡ್ತಾರೆ ಸ್ವಾಮಿ.